ನೇರವಾಗಿ ಸೇರು ನನ್ನೊಡಲನ್ನು ಹಿತವಾಗಿ. ಏರ್ ಫಸ್ಟ್ ಸೌಂಡ್ ನೆಲ್ಲದಿಲ್ಲ ಬಿಡ್ಸಿ. ಹೂವಾದರೆ ನಾನು ಹೇಳು ಹೆಂಗೆ ತೋಜೊಂದಿಜ್ಜಿ ನಾವು ಬಡವರ ಮಕ್ಕಳು. ಹಾಯ್ ಬಡವರ ಮಕ್ಕಳು, ಲೈಕ್ ದನ್, ಥ್ಯಾಂಕ್ ಯು. ಇರ್ನ ಬಿಗ್ ಬಾಸ್ ಬುರ್ದ ಬಂದಾಂಡ್ ಇಜ್ಜಿ ಬಿಗ್ ಬಾಸ್ ಬೊಕ್ಕ ಒರ್ಮರೇಕ್. ಯಾಕೆ ನಿಮ್ಮ ಮುಖದಲ್ಲಿ ನಗು? ಯಾವಾಗಲೂ ನಗು ಬೇಕಲ್ವಾ? ಎಷ್ಟು ಕಷ್ಟ ಆಗಲಿ ಸುಖ ಆಗಲಿ, ಕಷ್ಟದಲ್ಲಿದ್ದರೂ ನಗಬೇಕು, ಸುಖದಲ್ಲಿದ್ದರೂ ನಗಬೇಕು. ಎಲ್ಲದಕ್ಕೂ ಒಂದೇ ಉತ್ತರ, ನಗು. ಮತ್ತೆ ಕೂಬೇಕಾ? ನಗಬಾರ್ದು. ಒಳ್ಳೆ ಕತೆ ಮಾರ ನೀವು. ಎಂಥ ಕತೆ? ನಗಬೇಕು ರೀ, ಆಯ್ತಾ? ಇನ್ನು ಮೇಲೆ ನೀವು ಕೂಡ ಹಾಗೆ ನಗ್ತಾ ಇರಿ. ನನಗೆ ಇಲ್ಲಿ ಶೆಕೆ ಆಗ್ತಾ ಉಂಟು. ಎಂಥ ಅವಸ್ಥೆ ಮಾರ ನಮ್ಮದು. ಯಾಕೆ ಮಾರ ಹೀಗೆ? ಇಲ್ಲಿ ಒಂದು ಗಾಳಿ ಬೇಕಲ್ಲ ನನಗೆ. ಯಾರು ಇಲ್ಲ, ಬರಲಿಲ್ಲಲ್ಲ. ಯಾರಿದ್ದಾರೆ? ಹಾಯ್ ಲೈಕ್ ಕೊರಿಯನಾ? ಕುರು ಅಲ್ಲ ಅಂದಯ. ಬಿಗ್ ಬಾಸ್ ಬಂದ. ಬಿಗ್ ಬಾಸ್ ಬ್ಯಾನ್ ಆಂಡ್ ಮಾರೆ ಕೀಪರ್ ದಾದೆ ಅಂದ ಶೋಭಾ ಅಂದಯ ವನಿತಾ. ಬಿಗ್ ಬಾಸ್ ಬ್ಯಾನ್ ಆಂಡ ಆಂಡೆ ವನಸ್ಸು ಇಜ್ಜಿಯ ನನ್ನ ಆವಡ ಆತೆ ವನಸ್ಸು ಆವಡ ಅದು ಅಂದ ವನಿತಾ. ಬಿಗ್ ಬಾಸ್ ಬ್ಯಾನ್ ಆಂಡ ಏರಿಗೆ ಮತ್ತೆ ಬಿಗ್ ಬಾಸ್ ಇಷ್ಟ ಇದ್ದಿಲ್ಲ. ಯಾಕಲು ಬ್ಯಾನೆ ಮನ್ಪೂಡಿ ಎಂಗ್ಲೇ ಬರೋ ಇಷ್ಟ ಉಂಡು. ಎಂಗ್ಲೇ ರಕ್ಷಿತ ಒಂಜಿ ಗೆಂದದ ಬರೋಡು ಬಂದು ಭಾರಿ ಆಸೆ ಉಂಡು. ಯಾಂತೂಪು ಜಯಂತೂಪೆ ಯಾನು ಹೊರಮರಡ್ಡೆ ಪಿಚ್ಚು ದಾಯ ಬಂಡ ರಕ್ಷಿತ ಬರೋಡು ನಮ್ಮ ಕುಡ್ಲಾದೇಟು ಭರ್ಜರಿ ಬರೋಡಾಲ್ ಆತ ವನಿತಾ. ಯೂಟ್ಯೂಬ್ ಸರ್ಚ್ ಮಲ್ಪಿ ಗೊತ್ತಾಪುಂಡು ಇಜ್ಜಿಯಾ. ಹಾಯ್ BRJ ಕೋಟಿಯನ್. ಹಾಯ್ ಬೊಸತ್ತು ಲೈಕ್ ಕೊರ್ಲಿ. ನಾನು ಲೈಕ್ 14 ಜನ ಇಡುಳ್ಳೇರು. ಪ್ಲೀಸ್ ಒಂಚು ತಿರ್ತು ಬತ್ತ ಪಾತೆ ಇರಲಿ. 1 ಗಂಟೆ ಮುಟ್ಟ ಮಾತ್ರ. ನಾವು ಬಡವ್ರ ಮಕ್ಕಳು. ಸೂಪರ್, ಥ್ಯಾಂಕ್ ಯು. ನಿಮ್ಮದು ಕಮೆಂಟ್ ನೋಡಿದೆ ಆಯ್ತಾ? ಸೂಪರ್ ಥ್ಯಾಂಕ್ ಯು. ಬಡವರ ಮಕ್ಕಳು ಅಂತ ಹೇಳಿದ್ರ, ನಿಮ್ಮ ಹೆಸರಂತ ಹೇಳಿಲ್ಲ ನನಗೆ ನೀವು. ಇದೀಗ ಓಲಾ ಗೊತ್ತಾಪ್ಜಿ ಪಂಡ ಇಜ್ಜನೆ ಅರೆಗೆ ಇಜ್ಜನೆ ಅರೆಗೆ. ರಕ್ಷಿತ ಬರೋಡು ಅಂದು ತುಲ ವನಿತಲ ಪನೊಂದುಲ್ಲ. ರಕ್ಷಿತ ಬರೋಡು ಒಂದು ದಾಲೆಜ್ಜಿ ದಾದಿಗೆ ದಾಲೆಜ್ಜಿ ರಕ್ಷಿತ ಬರೋಡು. ನವೇನೆ ಪ್ರೇಮ್ ಮನ್ಪೆ ದೇವರ ನಟ್ವೆ ಇನಿ ಟಾಸ್ಕ್ ಮಲ್ಪೇರು ನನ್ನ ಶೂಟ್ ಮಲ್ಪೇರು ಇಜ್ಜಿಗೆ ಇಜ್ಜಿಯ ಪೊಕ್ಕಡೆವು. ಪ್ರದೀಪ್ ಸಿ ಊಟ ಆಯ್ತಾ? ಊಟ ಆಗಲಿಲ್ಲ, ಇನ್ನಾಗಬೇಕು. ನಿಮ್ದಾಯ್ತಾ ಪ್ರದೀಪ್ ಅವರೇ? ಹೊಸತು ಬರೋದಾದರೆ ನನ್ನ ಚಾನಲ್ಗೆ ಒಂದು ಕನೆಕ್ಟ್ ಆಗಿ ಆಯ್ತಾ? ಎಂತ ಸೆಕೆ ಮಾರ ನನಗೆ ಇಲ್ಲಿ ಕುತ್ಕೊಳ್ಳಿಕ್ಕೆ ಆಗೋದಿಲ್ಲ. AC ಹೊರಗಿನದ್ದು ವಾತಾವರಣ ಒರಿಜಿನಲ್. ಆಯಿತು, ನಿಮ್ದು ಆಯ್ತಾ ಊಟ? ಮತ್ತೆ ಹೇಗಿದ್ದೀರಾ? ಎಲ್ಲಿ ಅವರು ನೀವು? ಚಾನಲ್ ಇದ್ರೆ ಹೇಳಿ. ಚಾನಲ್ ಇದ್ದವ್ರು ಬಂದರೆ ಹೇಳಿ ಆಯ್ತಾ ನನಗೆ ಚಾನಲ್ ಉಂಟಾ ಅಂತ ಹೇಳಿ. ಪೊಕ್ಕಡೆ ಮಾರೆ ಮರಲಿ ನ್ಯೂಸ್ ತಗೊಳ್ಳಿ ಪೊಕ್ಕಡೆ ಮನ್ಪುನಿಯಾ ಈ ಟೆನ್ಷನ್ ಮನ್ಪುಡ್ಚಿ ಬರ್ಪೋಲಾಲ್
ದಾಯ ಬಂಡ ಅಕ್ಲಿಗೆ ಒಂಚೂರು ಚೊರ ಆತದ ತೂತೆಯಾನೆ ಕಡು ಅಳೆಗೆ ದಾದನ ಕಾರ್ಟೂನ್ ಪೂರ ಪಂತೇರು ಅವು ಇನಿ ಉಂಡು ದೆಪ್ಪರೆ. ಕಾಡೂರು ಚಿಕ್ಕಮಂಗಳೂರು ಡಿಸ್ಟಿಕ್. ಹೌದಾ, ನಿಮ್ಮ ಚಿಕ್ಕಮಂಗ್ಳೂರಾ? ಕೊಪ್ಪ ಸೈಡು ಕಾಡೂರು. ಅದು ಎಲ್ಲಿ ಆಯ್ತು ಕಾಡೂರು? ಚಿಕ್ಕಮಂಗ್ಳೂರವರಾ? ಥ್ಯಾಂಕ್ಸ್ ಆಯ್ತಾ. ಹೆಂಗೆ ಟೆನ್ಷನ್ ಇಜ್ಜಿ ಎಂದು ಪುಜ್ಜಿ ವಿದೌಟ್ ಕಂಟೆಂಟ್ ಶೋ ಅಂದ ಹೆಂಗದಪ್ಪ. ಓಕೆ ಪ್ರದೀಪ್, ಮತ್ತೆ ವಿಶೇಷ ಎಲ್ಲ ನಿಮ್ಮದು ಆ ಕಡೆ ಹೇಗೆ ಉಂಟು? ಮಳೆ ಬರ್ತಾ ಉಂಟಾ? ನಮ್ಮ ಹಾಗೆ ಇಲ್ಲಿ ಥರ ಸೆಕೆ ಉಂಟಾ? ದಾದ ಕಜಿಪ್ಪು ದಾಲ್ ಹೆಜ್ಜೆ ಕೊಡ ಕಾಂಡ ಬೀನ್ಸ್ ಉಪ್ಪರಿ ಬಂತೆ, ಟೊಮೆಟೊ ಸಾರುಂಡು ತೆತ್ತಿತ್ತು ಆತೆ ഞാൻ ದಾಳದಿನ ಬುಜ್ಜಿ. ಸವಿತಾ ಪೂಜಾರಿ ಹಾಯ್ ಅಕ್ಕ, ವನಸಾಂಡಿ ದಾದೆ ಕಜಿಪ್ಪು ಬೀನ್ಸ್ ಉಪ್ಪು ಕರಿ ಟೊಮೆಟೊ ಸಾರು ತೆತ್ತಿ ಉಂಡು ಅవి ಕಟ್ಟಿವಿ ಅನ್ನ. ಏಪ ಹಾಸ್ಪಿಟಲ್ ಪೋಯಾರ ಎಲ್ಲ ಪೋಯಾರತ್ತಿದ್ದೆ ಶೋಭಾನ್ ಹೋದು ತೊಚ್ಪದ್ದು ಪಾತೆರ್ದು ಒಂಜು ವಾರ ಪಿರದೀಪ ಪಂಡು ತೂಕ ದಾದ ಬಂದು ಪೇರು ಪಂಡದು ಇಂಕ್ ಬೆಂಡೆ ಸಾರು ನಿಕ್ಕ ತರಕಾರಿ ಆತ ನಿಕ್ಕ ಕಬಾಬು ಚಿಕನ್ ಸುಕ್ಕ ತಿಂಡ್ರೆಜ್ಜ ಅದ ಡ್ಯಾನ್. ಪ್ರದೀಪ್ ಸೀನೋ ಎಂತನೋ ಮಾತಾಡಿ, ಇಲ್ಲಿ ಜನ ಇದ್ದಾರೆ ಆಯ್ತಾ, ಒಳ್ಳೆಯವರು. ಕನ್ನಡ ತುಳು ಬರ್ತದಾ? ಇಲ್ಲಲ್ಲ. ಅಮ್ಮ ಇಂಚ ಉಳ್ಳೇರು ವನಿತಾ ಅಮ್ಮ ಹುಷಾರು ಉಳ್ಳೇರು ಅಂಡ ಬಂಡೆ ತಗೊಂಡು ಇನ್ಫೆಕ್ಷನ್ ಆತನು. ಶೋಭಾ ಕಡ್ಪುಡ್ದೆ ಆಚೆ ಎಲ್ಲ ಪಾರಿರ್ತೀನಿ ಹಾಸ್ಪಿಟಲ್ಗೆ ಪಂಡ ಆಯ್ತು ಹಾಸ್ಪಿಟಲ್ ಪೋಂಡ ಎಲ್ಲ. ಗುರುವಾರ ಮಗಲ್ನ ಬರ್ತಡೆ ಅಂಚೆ ಪೋಂಡ ಮುಳಿಯರ್ಲಿ ಹೆಜ್ಜೇರು ಐಕ್ ಅಕ್ಕನ ಜೋಕ್ಲಿ ಪೂರ ಬರ್ಪೇರಿಗೆ ಅಂಚ ಐಕಂದತ್ತು ಪಂಡ ಒಂತ ಪ್ರಾಬ್ಲಮ್ ಉಂಡು ಹೌದನ ಎಲೆಂಚ ಗೋಬಿ ಮಂಚೂರಿ ಇತ್ತು. ಗೋಬಿ ಮಂಚೂರಿ ನಿಜವಾದ ತಿಂಡ್ರೆ ಬಲ್ಲಿ ದಯ ಬಂದು ಐಟ್ ಕೋರಿದ ಪೂರ ಎಣ್ಣೆ ಪಾಡ್ವೇರು ಸೆಲೆಬ್ರೇಷನ್ ಉಂಡ ಇಜ್ಜಿಯ ಅಲ್ಲ. ಎನ್ನ ಅಕ್ಕನ ಜೋಕುಲು ಪೂರ ಬರ್ಪೇರು. ಅಕ್ಕ ಏತು ಜೋಕುಲು ರಡ್ಡು ಬಲ ಗೋಲನಕುಲು ರಡ್ಡುಲ್ಲ ವೆಜ್ ಹೋಟೆಲ್ ಇರ್ದು ಅಂದ ಅಂಚಾಂಡ ತಿನ್ನೋಲಿ ದಯ ಪಂಡ ಈ ಇಂಚಿ ಕಂತನುಂಡತ ಗೋಬಿ ಮಂಚೂರಿ ಅವು ಎಡ್ಡೆ ಅಪ್ಪಜಿ ಬೊಕೊಂಜನ ಮೆಗ್ದಿನ ಉಂಡು ಒಂಜಿ ಅವು ಸೇರ್ದು ಮೂಜಿ. ಜೆ.ಕೆ. ಭಟ್ ತುಳು ಲಾಗ್ಸ್ ದನಿಕ್ಲೆ ನಮಸ್ಕಾರ ಎಂಚೊಲ್ಲಾರು ಯಾನು ಹುಷಾರುಲೆ ಈರೆಂಚೊಲ್ಲಾರು ಒನಸಾಂಡೆ ಅಜ್ಜಿಡ ಕೋಪ ಈರು ಕೋಡಪುರ ಬೈಜ್ಜರತೆ ಎಂಕುಲ್ ಕಾತು ಪೋಯಿ ಬೊಕ ಬುಲ್ತಂದೆ ಕುಲ್ದಿನಿ ಅನ್ನೇಟೆ ಶೋಭಾ ಕೋರಿ ಬೋಡ ಆಲಿತ ಬುಲ್ಪಲ್ಲ ವನಿತಾ ಶೋಭಾ ಬುಲಿಪಲ್ಲಿತ್ತ ಕೋರಿ ಸುದ್ದಿದೆ ಶೋಭಕ್ಕ ನಮಸ್ತೆ ಬಂದಲ್ಲ ಜೆ.ಕೆ. ಭಟ್ರೆ ಸೊಲ್ಮೇಲು ಅವು ಇಂಚಿನೇ ಇರ್ಲಿತಿರ್ಲ ಅಜ್ಜಿ ಈರು ಇಂಚೇನೆ ಈತ್ ಆಯ್ ಮಗ ಬಂದ್ ಬರ್ಬೋಪರ್ ಬಕ ಈರ್ನ ಸುದ್ದಿ ಅಜ್ಜಿ ದಾಯಿ ಗಂಜ ಅಂಜಿ ಬರ್ತದೆ ಎಡ್ಡಿ ಪಾಲೆ ಮುಲು ಜೆ.ಕೆ. ಭಟ್ರುಲ್ಲೇರು ಅಡ ಪಾತಿರ್ಲಿ ಎಂಚೊಲ್ಲಾರಿಕೆ ಎಂದೇರು ಸೋಬಗ ಬೈಗೆ ಬರ್ಪಿನಿ ಸೋಬಗ ನಿರ್ಪುನು. ಅಜ್ಜಿ ಕುಲೆ ಡ್ಯಾನ್ಸ್ ಸೂಪರ್ ಉಂಡು. ಓಲು ಅಜ್ಜಿನ ಕುಲೆ ಡ್ಯಾನ್ಸ್ ಅಜ್ಜಿನೇ ಗುರ್ತುಂಡ ಜೆ.ಕೆ. ಭಟ್ ಅಜ್ಜಿ ಗುರ್ತುಂಡ ಮಾರ ಎಂಗ್ಲೆಗೆ ಒಂಚೂರು ಕ್ಲೂ ಕೂರ್ಲೆ ಜೆ.ಕೆ. ಅಜ್ಜಿನ ಅದು ಬಾರಿ ಎಂಕಲ್ಲ ನಾಡ್ದು ಪತ್ತರ ಆ ಪೂಜೆ ಬರೋದಿಲ್ಲೇರು ಅಜ್ಜಿ ಚಾಲೆಂಜ್ ಬಾರ್ದಿರು ಸೋಬಾಡ ಏನಡಬುರ ಐಕ್ ಒಂಚೂರು ಕ್ಲೂ ಕೂರ್ಲೆ ವಿಡಿಯೋ ತುಯ್ಯ ಓ ಅಂದ ಕೋರಿಗೆ ಬುಲಿಪಾಲ್ ಶೋಭಾ ಅಲ್ಲಿ ಜೆ.ಕೆ. ಭಟ್ ಸಾಂಬಾರು ಉಂಡಾರಿಡ ಅಲ್ಲಿಗೆ ಒಂಚೂರು ಕೊರ್ಲೆ ಅಲ್ಲಿ ತರಕಾರಿಗೆ ಕೋರಿಜ್ಜಿಗೆ ಯಾನ್ ಪಂತೆ ಮಾತಾಡಲ್ಲ ಅಲ್ಲಿಗೆ ಕೋರಿಗೆ ಅಜ್ಜಿ ಬೊಕ್ಕ ಕಬಾಬ್ ಮಾತಿತ್ತಾನೆ ಏರ್ಲ ಪನೊಡ್ಚಿ ಅಲ್ಲಿ ಬಾಯಿ ನೀರೇ ಬುಲಿಪೋಲ ವಿಡಿಯೋ ತುಯ್ಯ ಓ ಅಜ್ಜಿ ಬಿಜ್ಜಿ ಆರು ಒಂಜಿ ಮೆಸೇಜ್ ಪಾಡ್ದು ಪೋಪನ್ ಮಾರ್ರೆ ಅಜ್ಜಿ ಶಕ್ ಪದಿಮುಜಿಕ್ ನಾಲ್ಕು ಸುಕ್ಕ ಮಲ್ಪ ಸಾರಿ ಗಮ್ಮತ್ತು ತಿನ್ನು ಬುಲ್ಪುಂದಾಯ ಅಲ್ಲಿಗೆ ಕೋರಿ ಮೀನು ತಿಂದ್ರೆ ಅಜ್ಜಿ ಜೆ.ಕೆ. ಭಟ್ರೆ ಮೀನು ಪೂರ ತಿಂದ್ರೆ ಅಜ್ಜಿ ಅಲ್ಲಿಗೆ ಅಲ್ಲಿಗೆ ಕಾಲು ತಿನ್ಪುಂದ ತರಕಾರಿ ಇತ್ತು ಅಲ್ಲಿಗೆ ಅಲ್ಲಂಜಿ ಒಡೆ ತಿರುಪತಿ ರಂಡಿಗೆ ಅಂಚ ಅಲ್ಲಿಗೆ ದಾಲ್ ಅಜ್ಜಿಗೆ ಪಾಪ ಮಾರ್ರೆ ಯಾನ್ ಏಕೆ ವ್ಯಾಪಾರ ಬುನ್ಗೇನ್ ಪೂಜಿ ಸೋಬಾ ಕಬಾಬ್ ಬೋಡ ಅಲತುಲ ವನಿತನ ಸುರಾನ ಆಲಂಚೆನೆ ಏರಿಲ್ಲ ಬತ್ತ ಅಂಚೆನೆ ಬರ್ಪುಂಡು ಇತ್ತ ವೆಜ್ ಆತ ಅಂಚ ಅಲೆಕ ಆ ತಿನ್ಪುಜ ಅಲ್ಲಿ ಕಕ್ಕೆರೆನೆ ಬರ್ಪುಂಡು ಅಲ್ಲಿ ವೆಜ್ ತಿನ್ನಾಗ
ಅವಂಚೆನಿ ಎಂಕ್ಲಿಗ್ಲ ತಿನ್ನ ತಿನ್ನಗ ಶೋಭನಲ ಕನ್ನಡ ಪದ್ಯ ಪದ್ಯ ಪನವಲ್ ಕಾಯಿ ಕಾಯಿ ನುಗ್ಗೆಕಾಯಿ ಮಹಿಮೆಗೆ ದಾಯಿಗೆ ದಾದೆ ಕಜ್ಜಿ ವನ ಸಾತಿಜ್ಜಿ ನನ ಅವಡು ವನ ಸಾತಿಜ್ಜಿ ಯಾ ಮುನ್ಪುಜಿ ತೆತ್ತಿ ಉಂಡು ಸಾರುಂಡು ಬೀನ್ಸ್ ಉಪ್ಕಾಯಿ ಉಂಡು ಹಿಂಗೆ ಬರ್ಚಿ ದಾದೆ ಜೇಕೆ ಬರ್ ತೆಲಿಪುನ ಮುಲ್ತುಲೆ ಅಜ್ಜಿ ಶೋಭನಲ ಕನ್ನಲ್ನ ಪದ್ಯ ಉಂಡುಗೆ ಕಾಯಿ ಕಾಯಿ ನುಗ್ಗೆಕಾಯಿ ಮೈಮೆಗೆ ರಾತ್ರಿ ಪೂರ ನಿದ್ದೆ ಇಲ್ಲ ಕಣ್ಣಿಗೆ ಆ ಪರಬುಗು ದಾಯಿಗು ಸುಟ್ಟು ಕಮ್ಮಿಯ ತಾದ ಸುಟ್ಟು ಕಮ್ಮಿ ಸುತ್ತು ಕಮ್ಮಿ ಅವು ರವಿಚಂದ್ರನ ಪದ್ಯ ಅಂದು ಜೇಕೆ ಬಿಟ್ರೆ ರವಿಚಂದ್ರನ ಪದ್ಯ ಐರ್ ಪಲ್ಲೆ ಅಜ್ಜಿ ಪಲ್ಲೆ ಪೂರ ಪದ್ಯ ಅನ್ ಪನ್ಪ ಇರಿದಾನೆ ನೆನಪತ್ತಿನ ಅಜ್ಜಿ ಇರ ಪಾತಿರ್ ಜಲ್ಗೆ ಶೋಭಾ ಅಜ್ಜಿ ಆರ್ ಒಂತೆ ಬರ್ಪುನ್ ಬೊಕ ಪೋಪುನ್ ಬಲಿಪುನೆ ಅಜ್ಜಿ ಕೋಡ ತಪಲ ಬತ್ತಿತ್ತೆ ಸಚಿನ್ ಸುಮಾರು ಹೊತ್ತು ಪಾತಿರ್ದು ಪೂತೆ ಅಜ್ಜಿ ರವಿಚಂದ್ರನ್ಗೆ ಬೈಗೆ ಜೋಕ್ಲಿಗೆ ರಜೆ ದುಂಬು ಬೋಡು ಅಂದಂದು ಬೇಕು ಕೊಡು ಜೋಕ್ಲಿಗೆ ರಜೆ ಅಜ್ಜಿ ಅಜ್ಜೇರಿ ಎಂಚವಲ್ಲಿ ಅಜ್ಜೇರಿ ಪೋತೇರಿ ದುಂಬೆ ಉಪ್ಪು ನೋಡಿ ಇತ್ತೇನ ಪನ್ಪು ಕೂಡ ಅಜ್ಜಿ ಬಲ್ಪುಂಡು ಎಮೋಷನಲ್ ಆಪುಂಡು ಅಜ್ಜಿ ಅಡೆಗೆ ನೆನಪಂತನ ಅಜ್ಜಿಗೆ ನನ್ನ ಬರ್ಪುಜಿ ಐಕೊಂತ ಕಮ್ಮಿ ಐಕೊಂತ ಸುತ್ತು ಕಮ್ಮಿಗೆ ಶೋಭಾ ವನಿತಾ ಅಜ್ಜಿ ಅಜ್ಜಿಗೆ ಆದ ನಾನು ನೆನಪತ್ತನ ಅಂದೈಕೆ ಶೋಭಗೆ ಬಂಡಿನಿ ಕಾಯಿ ಕಾಯಿಂದು ಎಡ್ಡೆ ಮಗ ವನಿತಾ ಎಂಚವುಲ್ಲ ಮಗ ದಾದೆಕ ಅಜ್ಜಿ ಇಡೀ ಶೋಭಂದುಂಡು ಆಪುಜಿ ಜೋಕ್ಲಿಗೆ ರಜೆ ದುಂಬು ಬಂದು ಓನ್ಲಿ ಗೌರ್ಮೆಂಟ್ ಸ್ಕೂಲ್ ದಾದ ಎಲ್ಲ ರಜೆ ತಿನಿ ರಜೆ ಇತ್ತೀನಿ ಅಜ್ಜಿ 90 ಇರ್ಬೋಯಾ ಅಲ್ಲೇ ಅಜ್ಜಿ ಜೇಕೆ ಬಟ್ರ್ ನೊಟ್ಟು ಪೋಪಾರ ಇರು 90 ಪಾಡ್ರ ತೂಲೆ ಬಟ್ರಲ್ಲೇ ತಂದಿರು ಅರೆಗೆ ಒಂದು 60 ಕೊರ್ಲೆ ಪಾಪ ಮಗರು ಇರಾರು ಅಜ್ಜಿ ಪೋಲೆ ಒಂಚೂರು ಆರ್ ಬರ್ಪಿರತ್ತೆ ಎಪಿ ಬರ್ತರ ಒಟ್ಟಿಗೆ ಪೋಲೆವೆ ಜೇಕೆ ಬಟ್ರೆ ಇರ್ಲ ಎಪಿಲ ಒಟ್ಟಿಗೆ ಪೋಲೆ ಅಜ್ಜಿ ಎನ್ನ ಡಿಪಿಗೆ ದಾದಾಂಡಲ ಪನ್ಪುಂಡು ಇತ್ತೆ ತುಲಿ ಐಕೆ ಪಂಡಿನತ ಅನುದಾನಿತ ಬೊಕ್ಕ ಗವರ್ಮೆಂಟ್ ಸ್ಕೂಲು ಅಲ್ಲಿ ಇಂಗ್ಲೀಷ್ ಮೀಡಿಯಂ ಸ್ಕೂಲ್ ಟೀಚರ್ ಶೋಭಾ ಅಂದು ಇಂಗ್ಲೀಷ್ ಮೀಡಿಯಂ ರಜೆ ಇಜ್ಜಿ ಅಂದಲೆ ರಜೆ ಇಜ್ಜ ಅಲೆಗೆ ಈ ಸರ್ತಿ ಫುಲ್ಲು ಸ್ಕೂಲೇ ಆತ ಶೋಭಾ ಕವಿತಾ ಒಲ್ಲಾಲು ಇನಿ ಬರುವಲ್ಲ ಇನಿ ಅಂತ ಶರುಲ್ಲಾಲು ಪಾತಿರ್ದೆ ಕಡೆ ಅಂದೆ ಅಲ್ಲಿ ಟೀಚರ್ ಇಂಗ್ಲೀಷ್ ಮೀಡಿಯಮ್ದ 8ನೇ ಕ್ಲಾಸ್ ತಯ್ಯ ಶೋಭಾ 7 5 ಶೋಭಾ ಅವು ಏರು ಮಗ DPD ಹೀರೋಯಿನ್ ಎಂಕಲ್ಲ ಶೋಭಾನೆ ಹೀರೋಯಿನ್ ಎಂಚ ಪಿಕ್ಚರ್ ಸೇರುಲಿ ಅಲ್ಲಿಗೆ ತಪಲ ಬೈಜೈತೆ ಸಚಿನ್ ಬಲ ಸಚ್ಚು ಹೀರೋಯಿನ್ ಅಜ್ಜವು ಪ್ರೈಮರಿ ಸ್ಕೂಲ ಕಾಂತಾರ ತೂತ ಇಜ್ಜೆ ಜೇಕೆ ಬಟ್ರೆ ತೂಡಿಯೇ ಬಾರಿ ಎಡ್ಡೊಂಡಿಗೆ ಇರ್ತು ಯಾರಾಗ ಬಟ್ರೆ ಅವು ಮಲ್ಪಲ ಅವು ಮಂಜುಳಗೆ ಶೋಭಾತ್ತಿಗೆ ಇರ್ದಿಯಾರ ಫಿಲ್ಮ್ ತಿಯಾರ ಎಡ್ಡೊಂಡು ಬಂದ್ಪೇರಪ್ಪ ಹೆಂಗೆ ತೂತಿಜ್ಜಿಯೇ ತೂಡಿಯೇ ಶೋಭಾ ಹೀರೋಯಿನ್ ಉಚ್ಚ ವೆಂಕಟೇಶ್ ಹೀರೋ ಎಡ್ಡರ್ ಶೋಭಾ ಗೋಡ ಇಜ್ಜಿ ಅಂತೂ ತೂಜಾರದ ಈಗ ಅವ್ರು ತುಲೆ ಅಜ್ಜಿನ ಕಮೆಂಟ್ ತುಲೆ ಶೋಭಾ ಹೀರೋಯಿನ್ಗೆ ಉಚ್ಚ ವೆಂಕಟ್ ಹೀರೋಗೆ ಅವ್ರು ರಚಿತಾರಾಮ್ಗೆ ಅವು ಇತ್ತೆ ತಪಲೆ ಬರ್ತಾನೆ ಬನ್ಪೆ ಅವು ಶೋಭಾ ಕರದ ಯಡಿಯೂರಪ್ಪ ಬರ್ಪೆ ಯಡಿಯೂರಪ್ಪ ಒಳ್ಳೆಯರು ಆ ಉಚ್ಚ ವೆಂಕಟ್ ಹಿರೇಗಾಂಡು ಹೀರೋ
ಇಜ್ಜಿಂಡ ದೊಡ್ಡನ್ನೇ ಅವು ಇದೆ ಆ ದೊಡ್ಡನೇ ಸೈತೀರಿಯಾ ದೊಡ್ಡನೇ ಸೈತೀರ ಆರಿಜ್ಜೇರಿ ವನಿತಕ್ಕ ಮೆಲ್ಲ ರಕ್ಷಿತಾ ಬಲಿಪಾಲ್ ಅವ್ರ ಆಲ್ ರಕ್ಷಿತರಾಮ್ ಬನ್ಯಾಳು ರಕ್ಷಿತಾರಾಮ್ ಮತ್ತು ರಚಿತಾ ಪಿಕ್ಚರ್ದಾಲ್ ದೊಡ್ಡ ದೊಡ್ಡ ನುಳ್ಳಿರಾ ನಿಜ್ಜೇರಿ ನಿಮಗೆ ಏರ್ ಸೈತೀನಿ ಮಾರ್ರೆ ಏರ ದೊಡ್ಡರ ಉಳ್ಳರಿಗೆ ಮಾರ್ರೆ ಯಾನ್ ದಾದಂಡಿಸ ಅವರ ಯೂಟ್ಯೂಬ್ ಒಟ್ಟಾರೆ ಪಾಡ್ನು ಅಪ್ಪ ದೇವರ ಇದ್ದ ದೊಡ್ಡರ ಬರ್ತದೆ ಹಿಂಗೆ ಹಾಕುವೇರ ಉಳ್ಳೇರ ಅಂಚನ ಸೈದಿನ ಆರತ್ತು ಅಂಬೆಯ ದೊಡ್ಡನತ್ತು ಎನ್ನ ಕುದರೇಂಜಿನ ತೋರದ ಕುಡೋರಿ ರಕ್ಷಿತ ಪೋದು ಬಿಗ್ ಬಾಸ್ ಬಂದಾಂಡು ಮಗ ಅಂದ ಮೀರು ಪಂಪಿನ ಅಂದ ಅಜ್ಜಿ ಬಿಗ್ ಬಾಸ್ ಬಂದ ಈ ಪೊಂಜವು ಕಿರ್ಪುರಿ ದುಂಬೆ ಹತ್ತು ಕೇಳಕ್ಕಾಗ್ತದೆ ಪೊಕ್ಕಡೆಗೆ ನೀರು ಅಮ್ಮ ಹೆಂಗೆ ಕಂಚನೆ ಆತನ ಮಾತ ಸೈತಿರ ತಾರ್ಲ ಪೊಯ್ಯಿರ ಬಂದಿನಿ ಇಲ್ಲೇರ ಪಡ್ ಬದುಕಡ್ ನಾನು 3 ವರ್ಷ ಅಜ್ಜಿ ಬಿಗ್ ಬಾಸ್ ಬಂದು ಪೋಂಡ ಮಕ್ಕಳಿಗೆ ಗೊತ್ತೇ ಅಪ್ಪುಜಿ ಅಂದ ಈ ತೂಕ ಅಜ್ಜಿ ಇರ್ನ ಅಕ್ಕ ಮಲ್ಲಮ್ಮ ಪಲ್ಲಿ ಪೋತಿರತ್ತೆ ದಾದಮ್ಮನ ಪಾರು ಬಂದ ಒಡ್ ಪೊಕ್ಕಡ ದಾಯಿಗೆ ಜೇಗೆ ಬಿಟ್ರೆ ಬಂದ ಪುನಿ ಬುರ್ಚಿ ಒಂಜಿ ಬೋರ್ ಆಪುನೆ ಕಾಪುನು ದಾಯ ಪಂಡ ಅಲ್ಲಿ ನನ್ನ ಗೊಬ್ಬೋಡು ಅಲ್ಲ ಗೇಮ್ ತೂಡು ಆಯ್ತು ಗೇಮ್ ತೂಕ ಅಂದಲ್ಲ ಬಂದ ಓಡು ಜೈ ಈ ಪೋಯ ಸೋಬ ಆಪುಜಿ ವನಿತ ಆಪುಜತ ಆಪುಜಿ ಜೈ ಕಾಸು ಕೊರ್ತು ಜೇರಿಗೆ ಏರಿ ಕಾಸು ಕೊರ್ತು ಜೇರು ಎಂಕು ಕೊರ್ಪು ಜೇರು ಎಂಕು ಮೂಡಿ ಬಿಗ್ ಬಾಸ್ ಬೋರ್ ಆಪುಂಡು ಅಲೆ ಗೋಪಾಲ್ ಕೃಷ್ಣ ಬತ್ತೇರು ಜೇಕೆ ಬತ್ತೇರು ಪುಡಂಜಿ ಜೇಕೆ ಬತ್ತೇರು ಜೇಕೆ ಇರ್ಕೋಡ ಬೈಜರತಿ AP ಬತ್ತೀರು ಎಂಕೇನೊಂದು ಇತ್ತೇರು ಆ ಜನ ಲೈಕ್ ಎನ್ನನೆ ಒಂದ್ ಐಟ್ ಐನೆಪ್ಪುನು ಪಲಿ ಬತ್ತಲು ಇನ್ನು ಇಲ್ಲಾಗ ಚಟ್ನಿ ಮಂತೊಂದು ಉಳ್ಳಲು ಮೂಲು ಹೆಡ್ ಬಾರಿ ಪಾನೊಂದು ಇತ್ತಾರದ ಎನ್ನ ಮಲ್ಲಮ್ಮ ಎಲ್ಲ ಮಲ್ಲಮ್ಮ ಇತ್ತ ಬತ್ತದ ಎಲ್ಲಿ ಮನೆಯಲ್ಲ ಗುಲ್ದೇರು ಹುಷಾರುಂಡು ಮಾರಜ್ಜಿ ಗವರ್ನಮೆಂಟ್ಗೂ ಕಾಸು ಕೊಡ್ತು ಜೇರಿಗೆ ಅಂದ ಕಾಸು ಕೊಟ್ಟು ಗೌರ್ಮೆಂಟ್ ತಪ್ಪಲ ಅಂದೆ ಬಿಗ್ ಬಾಸ್ ಬತ್ತದು ಚಟ್ನಿಯಾ ಅಂದು AP ಅನ್ನೆ ಉಳ್ಳೇರ ಅಕ್ಕು ಇಂದೇ ಕೋಡೆ ಬತ್ತಿತ್ತೀರಿ AP ಇರಂಕೆ ಏಂಡಿರು ಜೇಕೆ ಹೋಗ್ಲಿರು ಮಾರ ಆ ಬಂಡ ಆರಿ ಮುರಾಣಿ ಬೈದಿರಿ ಬೈಜಾರ ಇನಿ ಬರ್ಪೇರವಿ ಮಹಾನಗರ ಪಾಲಿಕೆಗೆ ದಾದೆ ಕಜೋದೇಕ ಕೊರ್ಪುನ ಗೋಪಾಲ್ ಕೃಷ್ಣ ಸೂಪರ್ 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 ಥ್ಯಾಂಕ್ ಯು ದಾದೆ ಗೊತ್ತನೆ ಗೋಪಾಲ್ ಜೇಕೆ ಈರ್ನಂಜ ಇಂದೆ ಮುಲ್ ಜೇಕೆ ಬೆಟ್ರು ಆರಂಜಿ ಗೋಪಾಲ್ ಕೃಷ್ಣ ರಡ್ಲೆ ಜೇಕೆ ಆತನು ತಿರ್ಲಿ ಬೆಟ್ರೆ ಸೇಮ್ ಟು ಯು ಮಲ್ಲಮ್ಮಗೂ ಮಟನ್ ಬೊಕ್ಕ ಲೆಮನ್ ಟೀಯಾ ಕೊರ್ಲೆ ತಿರ್ಲು ಸೂಪರ್ ಥ್ಯಾಂಕ್ ಯು ಜೇಕೆ ಮರದ ಇಲ್ಲಾರ್ದು ಬತ್ತಿಲಕ್ಕ ಬೇಜಾಡುಲ್ಲ ಮಗ ಏರ್ಸೈತಿರ್ ಬಂಡು ದೈಕ್ ಇಲ್ಲ ಗಂಜಿಲ ಚಟ್ನಿಲ ಮನ್ಪುನ ಊರುಲು ಇಲ್ಲದ ತಿಂದಲ್ದು ಇಲ್ಲದ ಶೋ ದಾದೆಯ ಇಲ್ಲದ ಶೋ ಪಾಪ ಅಜ್ಜಿ ಮಲ್ಲಮ್ಮಗೊಂತ ಕೊರ್ಲೆ ಜ್ಯೂಸು ಶೋಭಾ ತಿರ್ಲಿಗೆ ಜೇಕೆ ಬ್ಯಾಟ್ರಿ போகும் ಗುಡ್ ನೈಟ್ ಬಂಡದು ನೀ AP ಬಲೆಗಿರ್ನ ಫ್ರೆಂಡ್ ಬೇಜರ್ ಜೇಕೆ ಅತ್ತಿಯ ಜೇಕೆ ಬ್ಯಾಟ್ರಿ ಇರತ್ತವೆ ಗೋಪಾಲ್ ಕೃಷ್ಣ ಇರುತ್ತೆ ಆರ್ ಜೇಕೆವೆ ಸೋಬಗ್ ಬೈ ಪುಟ್ಟು ಏರ್ ಬಂದಿನಿ ಅಂದ ಹಿಂಗ ಅರ್ಥ ಅಜ್ಜಿ ಅಲಂಚೇರಿ ಬಿಂಗಿರಿ
ಅಲ್ಲಿಗೆ ಮಂಡೆತ್ತೆ ಕೋರಿದ ಎನ್ನುಂಡು ಅಲ್ಲಿ ಕೋರಿದ ವಿಷಯ ಪನೊಚ್ಚಿಗೆ ಏರ್ಲ ಅಲ್ಲಿಗೆ ಆಸೆ ಅಪ್ಪನಿಗೆ ಬುಲ್ಪಲ ಉನ್ನೋಡು ಅಂದೆ ಒನಸ್ ಮನ್ಪರ ಪೋಲೇಜಿಗೆ ಬಟ್ರೆ ಒನಸ್ ಮನ್ಪ್ಲೆ ಬಂಜಿ ಕಾಲಿ ಪರ ಬಿಡೊಡ್ಚಿ ಪೊಟ್ಟುಗಾದೆ ಈ ಪರಬುನ ತಪಲೇಶ್ ವೇರ್ ಆರ್ ಯು ಆರು ಭಟ್ರು ಯಾನು ಪೂಜಾರಿ ಇರು ಆರು ಜೇಕೆ ಭಟ್ ಇರು ಜೇಕೆ ಪೂಜಾರಿ ಅಜ್ಜಿ ಏಸಪ್ಪ ಹಿಡಿದು ಇಜ್ಜಿ ಓಲುಂಡು ಕಮ್ಮಿದ ಬರ್ನಂಚನೆ ಆಪಿನ ಮಗ ಶೋಭಾಗ ಯಾಪಲ್ಲ ಬರ್ತಾನೆ ಅಂಚನೆ ಬರ್ಪನ ಅಜ್ಜಿ ಕಮ್ಮಿದ ಬರ್ತೀನಿ ಎಂದು ಅದು ಶೋಭಾ ಈ ಕಮ್ಮಿದ ಬರ್ತೀನಾ ಇಜ್ಜಿ ಇಜ್ಜಿ ಅಲ್ಲ ಕಣ್ಣೇನು ಜಾಸ್ತಿ ರೇಟ್ ತಕನಪ್ಪಿನ ಅಂಚಾಲ ಜಾಸ್ತಿ ತಾನೆ ಪರ್ಪಿನ ಕಮ್ಮಿದ ಪರ್ದು ಗೊತ್ತು ಇಜ್ಜಿಗೆ ಅಲ್ಲಿಗೆ ಜೇಕೆ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಜೇಕೆ ಕಮ್ಮಿದ ಪರಬುನ ಅಮ್ಮೆ ಬರ್ತೀನ ಓ ದೇವರ ಅಲೆ ಅಜ್ಜಿ ಇನ್ನು ಅಮ್ಮೇರು ಬರ್ತೀನಾಗೆ ಕಮ್ಮಿದ ಅಲ್ಲ ಜೇಕೆ ಕಂತ ಕೊರಿಯರು ಒಂಜಿ 2 3 4 5 ಜನಕ್ಕೋ ಐಟ್ 6 ಜನ ಒಲ್ಲೇರು ಒಂಜಿ ಕಮ್ಮಿ ಆಡಿರು ಕೊರ್ನ ಅಂಚನೆ ಯಾನ್ ಬರ್ಬಿಜ ನಿಕ್ಲಿ ಪರನ್ನಿ ಜಾಸ್ತಿ ದ ಬೋರ್ಡ್ ಅಜ್ಜಿ ಅಲೆ ಅಜ್ಜಿ ವನಿತನಡೆ ಪೋಲೆ ಜಾಸ್ತಿ ದೊಂಡಿಗೆ ನಾಳೆ ಜೈತರ ಕಂತೀತಾಲ್ ಗೋಪಾಲ ಕೃಷ್ಣ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಸೂಪರ್ ಸಪೋರ್ಟು ಥ್ಯಾಂಕ್ ಯು ಅಲ್ಲ ಒಂಜಿ ಬತ್ತನ ಆಜಿ ಸರಿಯಾಂಡು ವನಿತಾ ಈ ಬಂಗಾರ ಮಗ ಭಯಂಕರ ತುಯನಾ ಪರಬು ಅಮ್ಮೆರಿಗೆ ಕೂತುಂಡು ಸೂಪರ್ ಸೂಪರ್ ಅಲ್ಲೇ ಜೇಕೆ ಹಿರೇ ಬೋಡೆ ಕಮ್ಮಿದ ಬೋಡೆ ಜಾಸ್ತಿದ ಬೋಡೆ ಹಿರಿಗೆ ಪಲ್ಲೆಗೆ ಹಿರಿಗೆ ಬರ್ಚಿ ಹಿರಿಗೆ ಏಪಿ ಫಾರಿನರ್ದು ಕಂತು ಕೊರ್ಪೀರ್ ಅಂಚಾರ ಒಯ್ಕಲ್ ಹೆಜ್ಜೇರು ಆ ರೀತಿ ಮಣಿಪುನ ಹೆಜ್ಜೆ ಜೇಕೆ ಈರು ಪಾತಿರ್ ಜರತ್ ಇತ್ತೆ ದಾಯ ಪಂಡ ಜೇಕೆ ಮೇರು ಏಪಿ ಬರ್ಪುನ ಮುಟ್ಟ ಕಾಪುಲೇವೆ ಹಿರಿಗೆ ಆರು ಎಡ್ಡೆ ಮಾಲ್ ಕಂತು ಕೊರ್ಪೀರ್ ಆಫರ್ ಉಂಡಾರೆ ಅದೇ ಥ್ಯಾಂಕ್ ಯು ಮಲ್ಲಮ್ಮನ ಈರು ಎತ್ತೊಂದು ಬರ್ತೀರ ಅಜ್ಜಿ ಪಿಕ್ಬಿಡು ಬರ್ತೀನಿಯಾ ಪಿಕಬಿಡು ಬರ್ತೀನಿಯಾ ಸೋಬ ತರಕಾರಿ ತಿಂದದ್ದು ಪರ್ರೆ ಬಲ್ಲಿ ಮಗ ಅಲ್ಲಿಗೆಲ್ಲ ದೇವಸ್ಥಾನ ಬಾಯರುಂಡು ಅಜ್ಜಿ ಒಡಿಗೆ ತಿರುಪತಿ ಬಾಯರುಂಡಿಗೆ ಅಲ್ಲಿಗೆ ಅಂಚ ಇತ್ತ ಕೋರಿಪುರ ತಿನ್ಪು ಜಾಲ್ ಎಲ್ಲಂಜಿ ಎಲ್ಲಂಜಿ ಬತ್ತಿ ಬೊಕ್ಕಾಗೆ ಅಲ್ಲಿ ಮಲ್ಲ ಒಂಜಿ ಬಿಸಲೆಡು ಅಂಚನೆ ಸುಕ್ಕ ಮಂತದ್ಗೆ ಬಟ್ಟಲ್ಲಿ ಲಿಕ್ಕೆ ಒನ್ನಸಬಾರ್ದು ಕೋರಿ ತಿನ್ಪುನ್ಗೆ ಅಲ್ಲಿ ಕೋಡೆ ಇತ್ತೇರಲ್ಲ ಇವ್ರು ಅಂದಂದು ಕೋಡೆ ಬತ್ತಿತ್ತೇರು ಬಯ್ಯನ ಏನಂಗೆ ಕೇಂಡಿರಿ ಈರೇನು ಆರು ಓಲೆ ಜೇಕೆ ನಮಸ್ತೆ ಬಂಡೇರು ಜೇಕೆ ಬೈಜಿ ಬಂಡ ತರಕಾರಿ ತಿಂದದೇ ಅಲೆ ಬರ್ರಿ ಬರಬು ಗೋಪಾಲ್ ಕೃಷ್ಣ ಥ್ಯಾಂಕ್ ಯು ಸಪೋರ್ಟ್ ಫುಲ್ ಸಪೋರ್ಟ್ ಥ್ಯಾಂಕ್ ಯು ಗೋಪಾಲ್ ಕೃಷ್ಣ ಮಸ್ತ್ ಥ್ಯಾಂಕ್ಸ್ ಇರೋದು ವರಸಾಂಡೆ ಜೇಕಿರ್ನ ಬಟ್ರ್ ಬೇರು ಜೇಕೆ ಬಟ್ರ್ ಬೇರು ಜೇಕೆಲ ವರಸಾಂಡ ಕೊಡೆ ಸಾಧಾರಣ ಜನ ಬತ್ತಿತ್ತೀರಿ ಥ್ಯಾಂಕ್ ಯು ಲೈಕ್ ದನ್ಗೆ ಥ್ಯಾಂಕ್ ಯು ವನಸಾಂಡ ಇದು ಮೇರೆ ಬರ್ಪೇರಿ ಮಾರೆ ಪುನೆ ಲೇಟ್ ಮಾರೆ ಈ ಏಪಿ ಅಂದಿಗೆ ಅಲ್ಲ ಪೋಯಾಳ ಶೋಭಾ ತೂಲ ಶೋಭಾಗ ರಜೆ ತಿಕ್ಕಿದು ಜಾಲಿ ಆಗ್ತಿಲ್ಲ ಡೈಲಿ ನುಡುಗಿದಿರಂದಿಲ್ಲ ಅಜ್ಜಿನ ಮಂಡೆ ನುಗ್ಗೆ ಬತ್ತದ ಮಂಡೆ ದೀಪಾವಳಿ ಇರ್ನ ಶೋಭಾ ಮೀನ್ ಫ್ರೈ ಬೋಡ ಪರಬ ತುಂಡ ಅಪ್ಪ ಜೈಕ್ ಪರಬಗ ಶೋಭಾ ತುಂಡ ಅಪ್ಪ ಜೈಕ್ ₹2 ಫೇರ್ ಸಾಂಗ್ ರಿಕ್ವೆಸ್ಟ್ ಒಂದು ಬರೋದುಂಡು ಶೋಭಾ ಅದು ಅದನ್ನು ಗೊತ್ತಿಜ್ಜಿ ₹2 ಮೀನು ಬೋರ್ಡಾಗೆ ನಿಕ್ ವನಿತಗೇನಿ 4 ತಾರೀಕು ಅಲ್ಲಿ ಬರ್ಪು ತಿಂಗಳು ಕೊರಿಯ ಮೀನಾಲಿಗೆ ಅಲ್ಲಿ ತಿನ್ಪು ಜರದ ಮೀನು ಶೋಭಾ ಬಂಗೋಡೆ ತಿನ್ಪನ ಬೂದೆ ತಿನ್ಪನ ಫ್ರೈ ಬೊಚ್ಚೆ ಈ ಚಿಲ್ಲಿ ಚಿಲ್ಲಿ ಮೇಲೆ ಅಜ್ಜಿಡಕ್ಕೇನು ಒಂಚೂರು ಚಿಲ್ಲಿ ಕೊಡ ಅರ್ಧ ಚಟ್ನಿಗೆ ಅದೊಂದು ಚಟ್ನಿಗೆ ಅಜ್ಜಿ ಒಂಚೂರು ಚಟ್ನಿ ಕೊರ್ಲಿ ಕುಡುತ್ತಾನ
ವನಿತ ದಾನೆ ಮಗ ಅಪರೂಪ ಆ ದಿನೋಲ ಬರ್ಪಾರ್ ಈರೆ ಅಪರೂಪ ಈರೆ ಇಜ್ಜರ್ ಸಚಿನ್ ಬತ್ತಿತ್ತೆ ಕೋಡೆ ಇರೆಂಕೆ ಉಂಟು ದಾನೆ ಬಲ್ತಿನ ಅಜ್ಜಿಂದು ಅಜ್ಜಿಗೆ ಮಲ್ಲಮ್ಮ ಬರ್ಪನ ಪುರ್ಸೋತಿಜ್ಜೈಕ್ ಆ ಬರಬುಗು ದಾನೆ ಇತ್ತೆ ಇತ್ತೆ ಮರ್ಲು ಜೋರುಂಡು ಗೋಂಗುದ ಸ್ಟಾಕ್ ಉಂಡ ಅಂದ್ ಅಂದೆ ಅಜ್ಜಿ ನಿಕ್ಕದಾನೆ ಮಗ ಕುಡಿದ ನೆನಪಾಯಿನ್ ಅಜ್ಜಿ ಚಟ್ನಿ ಬಂಡಾರತೆ ಮಲ್ಲಮ್ಮ ಬದ ಚಟ್ನಿ ತಿನ್ಪಾಲಂದ ಐಕೆ ಅನ್ಕೇನಿ ಕುಡಿತ ಚಟ್ನಿಯ ಪಂಡದು ಕುಡಿತ ಚಟ್ನಿ ಅಂಡ್ ಎಡ್ಡೆ ಆಪುಂಡು ಐಕ್ ಅಂದ್ ಕಿಶೋರ್ ಇಜ್ಜಿ ನಾನಿ ರೋಲೆಕ್ಸ್ಲ ಇಜ್ಜಿ ರೋಲೆಕ್ಸ್ ಬರ್ಮಾಯಿಗೆ ಕೈ ಕರ್ಬೇನಗೆ ಎಕ್ಸ್ಟ್ರಾ ಆತನಿಗೆ ಬೈಕ್ ಆ್ಯಂಡ್ ಕಾರ್ ಬೊಕ ಕಿಶೋರ್ ದುಂಬೆ ಬರ್ಪೆ ಇನಿ ಬೈಜ್ಜಿ ಮಂಗಿ ಬಾತದ ಐಡು ಉಂತೊತ್ತು ಉಪೇನ ಕುಡು ತಿಂಡಿ ಎಡ್ಡೈತೆ ಅಜ್ಜಿ ಸಂಪತೆ ಐಕ್ ತಿರುಪು ಮಲ್ಲ ಮಲ್ಲ ಮೀನು ಫ್ರೈ ಬೋಡ ಶೋಭಾ ಮೀನು ಚಿತ್ರ ಬಾಡ ಅಲ್ಲಿ ಬರ್ಪು ಜಾಲ ಈ ಬರ ಹೋಗಿ ಎದುರು ತಿಕ್ಕೊಡು ಈ ಬರ ಬೆದುರು ತಿಕ್ಕೊಡು ಮೀನಿ ಸೋಬೊಂಡದ ಭತ್ತದ ಬಗ್ಗ ದೀಪಲ ಅಜ್ಜಿ ಕವಿತಾ ನೆಪ್ಪಿಯ ಶೋಭಾ ಅಚ್ಚುವಲ್ಲ ವನಿತಕ್ಕ 13 ಬರಡು ಬೊಕ್ಕ ಅಂಜಲ್ ಫ್ರೈ ಮನ್ಪೆ ಈ ಅಂಜಲ್ ಫ್ರೈ ಮನ್ಪೆ ಆ ಮುರುಮೀನ್ ಫ್ರೈ ಮನ್ಪೆ ಮುರುಮೀನ್ ಫ್ರೈ ಮನ್ಪೆ ಗೋಂಕುದ ನಿನ್ನ ಅಮ್ಮೆ ಬರ್ಪುರಿ ಮಗ ಶೋಭಾ ನಿನ್ನ ಅಮ್ಮೆ ಎನ್ನ ಪಲೈ ಅರೆಗೆ ಎನ್ನ ಅಮ್ಮ ಮೇಗಿದಿ ಅನ್ನ ಪಲಿ ಮೆಗ್ಗೆ ಉರುಡಿ ತಿರಗಲು ಪೂರ ಬರಬುನಗಲು ಅರ್ನ ಪಲಿ ಮೆಗ್ಗೆರೆಗಲು ನಿನ್ನ ಅಮ್ಮೆ ಅಮ್ಮೇರು ತಲೆಗೆ ವಾ ದಮ್ಮನೆದನ ಅಜ್ಜಿ ನೆರ್ಪುನೆ ಸೋಬಾಗು ಅಜ್ಜುಗೆ ಅಜ್ಜಿ ಸೋ ಆ ಕವಿತಲ್ ನೆಪ್ಪಲೆ ಅಚ್ಚುನು ಮದಿಮಲೆಯಲ್ಲಿ ನೆಪ್ಪಲೆ ಮದಿಮಲ್ ಬೈಜಲ್ ಇಜುನು ಬೇಗ ಬರ್ಪಲೆ ಅನ್ ಬತ್ತೆ ಬರೋದು ಪಂತೆ ಅನ್ ಬರಂಡೆ ಬಲ ಬಂಡದು ಶೋಭತ್ತು ಏನ ಗೋಂಕುದ ನಿನ್ನ ಅಮ್ಮೆ ಬರ್ತಿಂಗೆ ಎದುರು ತಿಕ್ಕಲೆ ಅಜ್ಜಿ ಹಾಲುಂಡತೆ ಹುಲಿ ಕಡೆ ಒಂದುಲ್ಲ ಅಲ್ಲಿತ್ತೆ ಕವಿತಗ ಬೈಗೆ ಬೈಜರ ಬೈಜರ ಹೆಲ್ಮೆಟ್ ಬೈಜೇರಿ ಬೈಜೇರ್ ಅಚ್ಚು ಕೇರೊಂದುಲ್ಲನಾ ಮುಲ್ತುಲ ಅಜ್ಜಿ ಕವಿತಗ ಬೈಗೆ ಅಜ್ಜಿ ಬನ್ನಿ ಎಡ್ಡ ಇತ್ತ ಬರ್ಪಾಲ್ ಅಜ್ಜಿ ಇತ್ತ ತಿತ್ತು ಮಿತ್ತು ಬಂತು ಮಾಡುವಳು ಬೈಜೇರಿ ಗೋಪಾಲನ ಆರು ಬರುವೇರಿತ್ತೆ ಆ ಪರಬು ಸಜಿಪದ ಅಕ್ಕ ಪರಬು ಸಜಿಪದ ಅಕ್ಕ ಏರ್ನ ಅಕ್ಕಯ್ಯ ಗುರ್ತಂಡ ಅಂಜನ ಅಜ್ಜಿಯೇನಾ ಅಜ್ಜಿ ಹತ್ತು ಮಾತ್ರ ಅಜ್ಜಿ ನಿದ್ರೆ ಬರ್ಪುಜ ಅಜ್ಜಿ ನಾಟಿ ಅಜ್ಜವು ಬಂಟ್ವಾಳ ಅಜ್ಜಿ ಅಜ್ಜಿ ನಾಟಿ ಅಜ್ಜವು ಅಲ್ಲ ನಮ್ಮೆರ್ನ ನಮ್ಮೆರ್ನ ಅಕ್ಕಗೆ ಸೋಬಾಗ ನೆರ್ಪುನೇ ಬರ್ತದೆ ನಾರೇ ಅಜ್ಜಿ ಅಲ್ಲಿ ಇರ್ನ ಇರುತ್ತ ಕನ್ನದೇ ಇದಲ್ಲ ಸೋಬಾ ಅಂದ ಅಲ್ಲಿ ಕನ್ನದೇ ಇದಲ್ಲ ಇರುತ್ತಾ ಇರುತ್ತ ಕನ್ನದೇ ಇದಲ್ಲ ಅಲ್ಲಿ ಅಂದೆ ಅಜ್ಜಿ ಅಜ್ಜಿಯ ಅಜ್ಜಿರ ಏರೇ ಗೊತ್ತು ಅಜ್ಜಿಯ ಅಜ್ಜರ ಏರಿಗಳು ಗೊತ್ತಿಜ್ಜಿತ್ತ ಸೀಕ್ರೆಟ್ ಉಂಡು ಹೆಂಗ್ ಗೊತ್ತುಂಡು ಏರ್ ಬಂಡದ ಹಣೆ ಅಮ್ಮ ಅನ್ಪುಜಿ ಎಂಕಲ ಕವಿತಾಗಲ ಗೊತ್ತುಂಡು ಏರ್ ಬಂಡದು ಅತ್ತೆ ಅಜ್ಜಿ ಎಂಡ ಮೂರನೇ ಬಂತಾಡಿ ಯಾನ್ ಏರು ಎಂದು ಬಂಡದು ಸೀಕ್ರೆಟ್ ಅಲ್ಲ ಕವಿತನ ಮದ್ಮೆ ಬರ್ಪೇರಿಗೆ ತೂಕ
ಇಂಕ್ಲ ಆ ಸೋಬಾಗಲ ಗೊತ್ತುಂಡು. ಏರು ಮಗ ಯಾನು ಯಾವನ್ ಪಜಿ ಸೀಕ್ರೆಟ್ ಉಂಡೋ ಅಜ್ಜಿ. ಅಜ್ಜಿ ಬರೀ ಹುಷಾರು, ಅಜ್ಜಿ ಭಾರಿ ಹುಷಾರುಂಡು. ಒಂದು ಅಜ್ಜೆರೆ ಆದಿಪ್ಪೋಡು ಅಜ್ಜೆರೆ ಅಜ್ಜಿ ವಾನಜ್ಜಿ ಆಂಜವಜ್ಜಿ ಅಜ್ಜಿಗೆ ಗೊತ್ತಿಜ್ಜಿಗೆ ಎಂಕೆ ಗೊತ್ತಿಜ್ಜಿ ಅಂದರೆಗೆ ಗೊತ್ತಿಜ್ಜಿ ಪಾಪಾರು ಇದು ದಾಡಲು ಶೋಭ ಇರುತ್ತ ಕನ್ನುಕೊಂತಲ್ಲ ಹೆಂಗಜ್ಜಿ ಪುಚ್ಚಂಡ ಅವು ಪನು ಅರೆಗೆ ಅಜ್ಜಿಗೆ ಪನು ಒಂಚೂರು ಅಜ್ಜಿಗೇನು ಲಭ್ಯವಿದ್ದದ ಪುಚ್ಚ ಲಭ್ಯ ಉಂಟಾ ಅದನ್ನು ಪನಂದಿತ್ತ ಪನಿಗೆ ಅಜ್ಜಿಗೇನು ಮಂಗು ಅಪ್ಪೆ ಬಕ ಜೋಕುಲು ಫ್ರೀಗೆ ಅಜ್ಜಿಗಿರಿಗೆ ಅಪ್ಪೆ ಬೋಡ ಜೋಕುಲು ಬೋಡ ಪುಚ್ಚದ ಉಚಿತ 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 ಪುಚ್ಚಿದ ಹಾಲಕ್ಕೆ ಅಲ್ಲಿ ನಮ್ಮಲ್ಲಿ ಬೆಕ್ಕಿನ ಮರಿ ಲಭ್ಯವಿದೆ, ಬೇಕಾದವರು ಸಂಪರ್ಕಿಸಿ ಮರಿಕೊಂಡರೆ ಬೆಕ್ಕಿನ ಅಪ್ಪೆ ಮಂಗು ಕೂಡ ಕೊಡುತ್ತೇವೆ. ಅಜ್ಜಿರೇ ಬೋಡೆ ಪುಚ್ಚ ಬೋಡ ಶೋಭನ್ ಇಲ್ಲ ಅಲ್ಲುಂಡು ಸಂಪರ್ಕಿಸಿಗೆ ಎಂತ ಸಂಪರ್ಕನು ಯಾ ಶೋಭಾ ಎಂಚ ಸಂಪರ್ಕಿಸಿನ ಎಂಚ ಸಂಪರ್ಕಿಸಿ ನಂಬರು ಬೇಡ ನಮಗೆ ಬೇಡವಾ? ನಿಮಗುಂಟಾ? ಅಜ್ಜಿ ಸುಕ್ಕ ಮಲ್ಪು ಅಜ್ಜಿ ಸುಕ್ಕ ಮಲ್ಪಡಿ ಹೋಯ್ತ ಕೋರಿದಾನ ಈ ತಿನ್ಪುಜದ ಈ ತಿಂತದ ಬೊಗದಾದ ಮಂಕುನಿ 5 ರೀತಿ ನಾಲ್ಕು ಕೆಳಗೆ ಬಂದು ಸಪೋರ್ಟ್ ಮಾಡಿ. ನಿಮ್ಮ ಬಗ್ಗೆ ಎಂತ ಮಾತಾಡೋದಿಲ್ಲ, ಬನ್ನಿ ಮಾತಾಡಿ ಸಪೋರ್ಟ್ ಮಾಡಿ. ಹಾಲು ರಜೆಟ್ ಪುಚ್ಚಿನ ಕಂಡದು ಪುಚ್ಚದ ಬೇರೆ ಸುಲು ಮಂದಲ ಮಗ ಶೋಭಾ ಈ ಪುಚ್ಚದ ಬೇರೆ ಸುಲು ಮಂತಂದಿಲ್ಲಾಗೆ ಕಾಸು ಗತ್ತಜ್ಜಿ ಫ್ರೀ ಕಾಲ್ ಕೊರ್ಪುನಿ ಕಣ್ಣು ನೀರು ನಮ್ಮಿ ಅತ್ತ ಫ್ರೀಕ್ ಕೊರ್ಪುನಿ ಕಾಸು ಗತ್ತು ಪೂರ ಕೊರ್ಪಲ್ಲ ಅಪ್ಪ ಅಮ್ಮೆ ಮಗೆ ಜೋಕುಲಿ ಪೂರ ಕೊರ್ಪಲ್ಲ ಪುಚ್ಚದ ಅಮ್ಮನ ಅತ್ತತ್ತು ಅಮ್ಮ ಪುಚ್ಚದ ಕಂಡನಿ ಪುಚ್ಚದ 2-4 ಜೋಕುಲು ಅದೇ ಇದೇ ಬೋಡ ಬಲ್ಲೆ ಅತ್ತೆ ಶೋಭಾ 6 ಇಲ್ಲ ಬಾಕಿಗೆ ಒಂದು ಬಿಡು ಬಂಟು ಅಲ್ಲಿ ಗೊತ್ತುಂಡತ ಕೊನು ಅಜ್ಜಿಗೆ ಅಪ್ಪ ರುಚಿ ಗೊತ್ತು ಫುಲ್ ಯಾವ ದಾದನ್ ಗೊತ್ತಿಲ್ಲ ಫೋನ್ ಕಣ್ಣೇ ಕೊಡು ಭಯಂಕರ ಇರ್ತೀನಿ. ಇನ್ನು ದಾನಿ ಏರ್ಲ ಇಜ್ಜಿರು ಮಾತ ಬೆಚ್ಚಡುಲ್ಲೇರ ಬಿಗ್ ಬಾಸ್ ಫೋನ್ ಬಂಡದು ಅಂಚ ಬಿಗ್ ಬಾಸ್ ಪಾಯರ್ ಇಜ್ಜಿ ಆತ ಖರ್ಚು ಮಂತದ ಅಂದ ಪುಚ್ಚದ ಕಿನ್ನಿನ ಪುಟ್ಟ ನಕ್ಲೆಲ್ಲ ಕೊರ್ಪಲ್ ಅನ್ ಕೊರ್ಪಲಿ ಪೂರ ಕೊರ್ಪಲ್ ಹಚ್ಚಾಲು ಬಿಗ್ ಬಾಸ್ ಉಂಡು ಅಂದು ಉಂಡು ಆಗ್ಲೇ ಮಕ್ಕಳೆಯ ಆಗ್ಲೇ ಮಾರ್ಲಿ ಶೋಭಾಗ ನಂಜಿ ಅಲ್ಲಿ ಬಿಗ್ ಬಾಸ್ ಉಬ್ಜಾಲ ತೈಕಿ ಅತ್ತೆ ಅಜ್ಜಿ ಪುಚ್ಚೆ ಬೋಡ ಅವ್ರು ದೂಲ ಶೋಭ ವನಿತಾ ಪುಚ್ಚದಕ್ಕೆ ಹಿಂದಿನ ಪುಟ್ಟ ಎದಾಕ್ಲೆಲ್ಲ ಬರ್ಪಾಲ್ಗೆ ಇನಿ ಟೆಲಿಕಾಸ್ಟ್ ಉಂಡು
ಇಲ್ಲದ ಬುಕ್ಕ ಇಜ್ಜಿ ಇಡ ಒಂದುದೇ ನ್ಯೂಸ್ ತುಲೆ ತೂಕ ತೂಕ ಅಂದ ನಿಜ ದಾಯಗ್ ಗಲಾಟೆಗತ್ತ ಅಂದ್ ಗ್ಯಾಲ ಬಂಡೆ ಬಜ್ಜಿ ಎಲ್ಲ ಶೋಭನ ಇಲ್ಲ ಅಲ್ಲಿ ಉಂಡು ಬಿಗ್ ಬಾಸ್ ಈ ರಾಡೆಗೆ ಪೋಲಿ ರೇ ಮುಟ್ಟ ಬಂಟುವಲ್ಲದ ಅಲ್ಲ ಬಿಗ್ ಬಾಸ್ ಉಳ್ಳೇ ಇಲ್ಲಾಡು ಅಜ್ಜಿ ಇರ್ಪೋಣ ಎಂಚೋ ಬಿಗ್ ಬಾಸ್ಗೆ ನ್ಯೂಸಲ್ಲಿ ಬರೋದು ನಮಗೆ ಬಕ್ಕ ತಾತದ್ನೇ ಇರ್ತೀರಿ ಬೇ ಸಾರು ಶುರು ಮನ್ಪೇರು ಏತ್ ಖರ್ಚು ಮಾಡ್ದಪ್ಪೇರು ಇದನ್ನ ಬಂಟ್ವಾಳ ಎತ್ತ ಬುಕ್ಕು ಅಲ್ಪ ಬಕ್ಕೋಲು ಅಂದು ಇನ್ನು ಬಂಟ್ವಾಳಡು ಇದು ಆನಿ ಬಂದಿತ್ತಾರೆ ಬಂಟ್ವಾಳ ಬಂತು ಉಪ್ಪಿನಂಗಡಿಯಾ ಬಡವರ ಮಕ್ಕಳು ಪೋಯಿನಾ ಏಪಲ್ಲರಿ ಕಾಸಿಗೆ ಏನೊಂದು ಬರಂತೆ 1,000 ಕೊರ್ಲಿ 2,000 ಕೊರ್ಲಿ ಆಯಲ ಇಜ್ಜಿ ಗೀತ ಇಜ್ಜಲ್ ಗೀತ ಇಜ್ಜಲ್ ದಾದರ ಡೌಟೆ ಇಂಕ ಗೀತ ಒಡೆಪೋತು ನನಗೆ ಗೊತ್ತಿಜ್ಜಿ ಬಿಗ್ ಬಾಸ್ ಅಶ್ವಿನ ಬದಲು ಶೋಭಾ ಇಪ್ಪೋಡಿತ್ತು ಹಾಲಿತ್ತನ ಸರಿ ಗೊಬ್ಬುದು ಅಲ್ ಪಾಪ ಶೋಭಾ ಅದ ಶೋಭಾ ಹಾಲು ಗೊಬ್ಬುದು ಅಲ್ ತೊಂದರೆ ಇತ್ತಿಜಿ ಶೋಭಾ ಪೋಯವ ಬರ್ಪಿನ ವರ್ಷ ಯಾನ ಇಲ್ಲ ಬಿಗ್ ಬಾಸ್ ನಮ್ಮ ಪೋಂಡ ಪೆಟ್ಟ ಅಪ್ಪಜಿ ಸಮಾಧಾನ ಅಂಬಗ ಅಜ್ಜಿ ಇರ್ಲ ಬಲೆ ಒಟ್ಟಿ ಬೈ ಏ ಕಣ್ಣು ಕೊರುದಾನೆ ಬಿಗ್ ಬಾಸ್ ಅಶ್ವಿನ ಬದಲು ಶೋಭಾ ಪೂವ ಯಾಲ ಬರ್ದು ಒಟ್ಟಿಗೆ ಬೈ ಪೂರ ಮಂಡೆ ವೆಚ್ಚ ನಾನು ನಿಯರ್ಲಿ MP ಶೆಟ್ಟಿ ದೂರ ದೂರ ಟಾಟಗ್ ಮರ್ದು ಬಿಗ್ ಬಾಸ್ ಒಬ್ಬಿ ಎಂಗ್ಲ ಬಿಗ್ ಬಾಸ್ ಒಬ್ಬಿನಿ MP ಶೆಟ್ಟಿ ದಾನಿ ಅಪೂರ್ಪ ಸುಗ್ಗಿ ಇಜ್ಜಿ ಹೊರ ಬತ್ತಿನಾರು ಶೋಭಗ ಒಂದು ಹೌದು ಮಗ ಆತ ಮಲ್ಲ ಜೀವ ಬತ್ತೊಂದು ಅಲ್ಲಿಗ ಒಂದು ಅಲ್ಲಿ ಓಲಿ ಮಲ್ಲ ಜೀವ ಎಕ್ಕಡದ ಕೊಲ್ಲಳ ಅಲ್ಲಿ ನೀ MP ಶೆಟ್ಟಿ ಹೆಂಗ್ ಲೈಕ್ ಕೊರ್ಲೆ ಲೈಕ್ ಫುಲ್ ಬಿಸಿ ಏರು ಎಂಕ ಯಾ ಬಿಸಿ ಇಜ್ಜಿ ಆನುಲ್ಲ ಈರೆ ವೈಜಾರ್ ಒಂದು ಲೈಕ್ ಕೊರ್ಲೆ ಎಂಗಲ್ ಬಿಸಿ ಇಜ್ಜ ವಾ ಅಶ್ವಿನಿ ಬಿಗ್ ಬಾಸ್ ಅಶ್ವಿನಿ ಇಲ್ಲ ಅಲ್ಲಿಯ ಮಲ್ಲ ಜೀವದಲ್ಲಿ ತೋರದಲ್ಲ ಐಕ ಅಜ್ಜಿ ಬರ್ತೀನಿ ಅಶ್ವಿನಿ ಬಗತ್ ಪೋಂಡ ಈ ಮಲ್ಲ ಜೀವ ಬರ್ಚಿಗೆ ಐಕೆ ಯಾರು ಸಪ್ಪುರಪ್ಪು ಎಕ್ಕಡದ್ರಕ್ಕ MP ಒನಸಂಡೆ ಯಾನು ಒಂತೆ ಬಚ್ಚಿರೆ ಪೂಲು ತಿಂದು ಬರ್ಪೆ ಮಗ ಕೂಲಿಂಡ ಈಗ ಇಜ್ಜಿ ಆವೋಡು ಇನ್ನ ಎನ್ನ ಆತಿಜ್ಜಿ ನನ್ನ ಆವೋಡು ಯಾನಲ್ಲಿ ಏಟುಂಡು ಮೇಡ ದಾದೆಯ ಬೈದಲ ಇಜ್ಜಿ ನನ್ನ ಆವಡು ಇಂಕ್ ಲೇಟು ಅಂತೆ ಶೋಭನ್ ಗೆಬ್ಬು ಗೆಬ್ಬಾದು ಕಲರ್ಫುಲ್ ತೋಜು ಐಕಿ ಇಂಚನೆ ಪರ್ ಸ್ಟುಡಿಯೋಡುಗುಲ್ಲ ಕೈ ಜಾಯನ ಕಿಶೋರ್ ಬತ್ತೆ ಭಾರತಿ ಅಕ್ಕಗ್ ನಮಸ್ತೆ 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 ಕಿಶೋರ್ ಬಲ ಲೈಕ್ ಕೊಡವ ಪ್ಲೀಸ್ ಒಂದು ಲೈಕ್ ಕೊಡ
iya parabuk marlu karena gue nanca sobaka ಯಾನು ಟಿಕೆಟಾ ತಿಲಕ ಓಲಿ ತಿಲಕ ಆಪನು ದೇವರೇ ವಾಟರ್ ದೋಸೆ ಬೆಲೆ ಬೆಲೆ ದೇವರೇ ವಾಟರ್ ದೋಸೆ ಹತ್ತಿ ನೀರು ದೋಸೆ ವನಿತಾ ಸೂಪರ್ ಥ್ಯಾಂಕ್ ಯು ನೀರು ದೋಸೆಗೆ ವಾಟರ್ ದೋಸೆಗೆ ಈ ಪರಬಗು ಎಂಡ ದಾನೆ ಬಗೆ ಗೊತ್ತಿಜ್ಜಿಯ ಭಾರಿ ಬಗೆ ಉಂಡು ನಮಕ್ಲ ದಾದೆ ಸ್ಟೇಜ್ ದಾದ ಸ್ಟೇಜ್ ನಿಕ್ ನಾಟಕದ ಸ್ಟೇಜ್ ನಿಕ್ ದಾದ ನಾಟಕದ ಸ್ಟೇಜ್ ದಾದ ಉಂಡು ಅವಿರಕ್ಕ ಉಲ್ಲದೆ ಪನ್ಪುನಿ ಎಂಕ್ ಓಟು ಬರುವ ಬರ್ಪು ಯಾ ಪಾಡುವೆ ವನಿತಲ ಪಾಡುವಲ್ಲ ಅಥವಾ ವನಿತಾ ಕಿಶೋರ್ ಓಟು ಪಾಡೋಣ ಸೋಬಾಗ ಊರ್ಲೇರು ನಿರಂಜನ್ ಹೀಗೆ ದೇವರೇ ಓಲಾರ ದೇವರೇ ಇದು ಅಚ್ಚು ಶೋಭಾ ಅಚ್ಚು ಬೈಜಲು ಶೋಭಾ ಮಾತ್ರ ಇಪ್ಪುನಿ ಕಿಶೋರ್ ಸೂಕು ಲೈಕುರಿಯನ ಬನ್ನಿಗೆ ಯಾಬಾಡ್ವ ಅಂದಲ್ಲ ಅವನಿತ ಓಟ್ ಪಾಡುವಲ್ಗೆ ಯಾನ ಪಾಡುವ ಕಿಶೋರ್ ಓಟ್ ಪಾಡುವನ ಶೋಭಾಗ ಓಟ್ ಪಾಡುವನ ಯಾನ ಅಂಜವೆ ಕೊರ್ನಿ ದಾದ ಕೊರ್ನಿ ಯಾನು ಒಂಜೆ ಕೊರ್ನಿಗೆ ದಾದ ಒಂಜೆ ಕೊರ್ನಿ ನಿಕ್ ಓಟು ಪಾಡ್ರೆ ಬನ್ನಿ ಶೋಭಾ ಓಟು ಕುಂತು ಲೈಕ್ ಆ ಅಜ್ಜಿಗೂ ಸುತ್ತ ಕಮ್ಮಿ ಗೊತ್ತಿಜ್ಜೆ ಎಂಕ್ ಬೊಕ್ಕ ನಮ್ಮನ್ಗೇನು ಪಾಯದು ಈಗೇನು ಪೂಜೆ ಬಂಡದು ಓಟು ಪಾಡು ಜನ ಎಂಕ್ ಪಾಡೋಣ ಓಟು ಯಾ ಪಾಪ ಎಂಕ್ ಪಾಡುವ ಕಿಶೋರು ಲೈಕ್ ಒಂಜಿ ಕೊರಿಯೆ ಬಂಡಿನಿ ಈ ಬೊಕ್ಕ ಅರ್ಧಂಬರ್ಧ ಬಾರೆಂಡ ಓಡೇಗು ಐಕೆ ಬಂದಿನಿ ಶಾಲೆ ಪೋಡು ಶಾಲೆ ಕಲ್ಪನಾಗ ಕುಕ್ಕುದ ಮರದಡ್ ಕುಲೊಂದು ಗೋಂಕುದ ಮರದಡಿಕ್ ಗೋಂಕು ಬೆಜ್ಜರ ಪೋಪುನತ್ತು ಗೊತ್ತಾನತ ಶಾಲೆ ಕಲ್ಪನಾಗ ಕಲ್ಪೋಡು ಇತ್ತೆ ಅಂಚ ಜಿಂಚೆ ಅರ್ಧಂಬರ್ಧ ಬರೆಪಿನಿ ಅದ ಶೋಭಾ ಕಲ್ಪರ ಮನಸ್ಸುಂದ ಶೋಭಾಡ ಕಲ್ಪು ಎಂಗ ಟೀ ಶರ್ಟ್ ಕಲ್ಪು ಯಾನ್ ಪೋಪುಜಿ ಬಿಗ್ ಬಾಸ್ 4 ದಿನ ಅಟ್ಟು ಪಿರೋಲ ಇಲ್ಲ ಇಜ್ಜಿಯ ಈ ಪೋಂಡ ಒಂಜಿ 100 ಬರುವ ಎಂಕುಲುಲ್ಲದ ನೀನ ಲಾಸ್ಟ್ಗೆ ತುಯರ ಯಾನು ವನಿತಾ ಅಚ್ಚು ಬರ ಬರ್ಪ ಅವಾ నీకు డైలాగ్ మాత్రం ఎంగల్ పందు కొరప క్యాష్ అవా దై వేప కొరప అవు కొరప క్యాష్ ఇచ్చిన అకౌంట్ ఉండు అకౌంట్ ఇంకా బాడిಗೆ ಬಾಡಿಗೆ ಬಾಡಂಡ ಕ್ಯಾಶ್ ಅನ್ನು ಅವಂಚ ಅತಿ ಶನಿವಾರ ಡೈಲಿ ಮಧ್ಯಾಹ್ನ ರಜೆ ಅಂಚ ಮಧ್ಯಾಹ್ನದ ಪಕ್ಕ ರಜೆನ ಬರೆಪಿನ ತೂಲ ಲಾಸ್ಟ್ ಪಂಡ ಏಪ ಲಾಸ್ಟ್ ಪಂಡ 100 ಆವಡು ಅಪ್ಪಗ ನಿಕ್ಲೆಗ್ ಓಟ್ಗೆ ಉಂತಡ್ಚು ಬಿಗ್ ಬಾಸ್ಗೆ ಪೋಲೆ ಅವೇ ಯಾನ್ಲ ಶೋಭಲ ಪೋಪಿನಟ್ಟುಲ್ಲ ಈ ಸರ್ತಿ ಬಿಗ್ ಬಾಸ್ ಯಾನ್ಲ ಶೋಭಲ ಪೋಪ ಓಟ್ ಪಾಡು ಏರಿಗೆ ಹೆಂಗೆ ಪಾಡ ಶೋಭ ಓಕೆ ಓಕೆ ಅದಗನ ಯಾ ಅದಗೈ ಅಂದ ಕಾಲಡು
ಇಟ್ಟದತ್ತು ಅಂದ ಕಾಲ ಬೋಪನಿ ಅಪ್ಪೋ ಪುರಂದರ ಮನಸಂಡಿ ಭಾರಿ ಅಪೂರ್ಪ ಮಲ್ಲ ಬ್ಯಾಗ್ಲ ಪತೊನ್ನೆ ಇಜ್ಜಿ ಇಜ್ಜಿ ಬ್ಯಾಗ್ ಬೊಕ್ಕನೊಪ್ಪು ನಿಂಕುಲು ಸೌಖ್ಯ ಪುರಂದರ ಸೆರ್ವ ಸೆರ್ವಗಾರ ಸೆವೆರ್ಗ ಒಲ್ಪ ಓ ಒಲ್ಪದ ಆದಾಗ ಅಂದ ಕಾಲಯ ಇಂದ ಕಾಲತ್ತು ಸೌಖ್ಯ ಪುರಂದರ ಒಂದು ಲೈಕ್ ಕೊರ್ಲೇವೆ ಈರೆಂಚೊಲ್ಲರು ಪೋನಾಗ ಬೋಡಾವಿ ಪೋನಾಗ ಕುಂಟುಕೊನಪ್ಪ ಎಂಕವು ಲಾಸ್ಟ್ ಚೀಲ ಬತ್ತಂದು ಈ ಬಲ ಕನ್ನ ಚಾ ಉಂಡ ಕನ್ನ ಚಾತಾರು ಬೈಜೇರು ನನ್ನ ಬರಡು ಉಂಟು ಅಂತ ಪೊರ್ತು ಉಂಟು ಏಪಿ ಬರ್ತೇರು ಕನ್ನ ಚಾತಾರು ಬೇರ್ಲೆ ಹೆಜ್ಜೆ ಗುಡ್ ನೈಟ್ ಬೇರ್ಲೆ ಹೆಜ್ಜೆ ಕನ್ನ ಚಾರಿತ್ತ ಬರ್ಪೇರು ಪುರಂದರ ಇಂಚೋಲ್ಲರು ಲೈಕ್ ಕೊರಿಯಾರ್ ಆಯ್ ಸಚಿನ್ ಬತ್ತು ಬನ್ಪೆ ಮುಲ್ಪಲ ನಟ್ಟು ನೀ ಅಮ್ಮಕುಲು ಉಂಡು ನಟ್ಟಿನ ತೆಡ್ಡೆ ಅದೇ ಏತು ನಟ್ಟು ಆ ತೆಡ್ಡೆ ಲಕ್ಕ ತಿಂಡ್ರೆ ಬಲ್ಲಿ ಸಚಿನ ಲಕ್ಕ ತಿನ್ಪು ನಂಚ ಬೈಚಿ ಮಗೆ ದೂರಡುಲ್ಲಿ ಅಚ್ಚಿದಾನೆ ಇಜ್ಜಾಲು ಅಚ್ಚು ಕುಚ್ಚುಜ್ಜಿ ಅಚ್ಚು ಕುಚ್ಚುಜ್ಜಿ ಡ್ರೆಸ್ ಪತ್ತೊಂದು ಪೋಲೆ ತಿರೊಂದು ಎಕ್ಸ್ಟ್ರಾ ಒಲ್ಲ ಬ್ಯಾಗ್ ಬೋಡವು ಅವು ಕಾಸುಗತ ಬೊಕ್ಕತಾವು ತೂಕ ಶೋಭಕ್ಕ ಇರ್ಲ ಶೋಭ ತಿಳ್ಕೊಂಡಿಲ್ಲ ಅಜ್ಜಿ ಉಳ್ಳೇರತೆ ಅಜ್ಜಿ ಬರ್ಪುಜರಿಗೆ ಅಜ್ಜಿನ ಅತ್ತು ಯಾನೊಂಜಿ ಏನುನು ಒಂಜಿ ವೇಳೆ ಎಂಕುಲು ಪೋಂಡ ಅಜ್ಜಿ ಬಿನಿ ಬತ್ತಂಡ ಶೋಭ ದೆತ್ತು ದಕ್ಕಾಯಲ್ಲ ಅಜ್ಜಿನ ದುಂಬೆ ಪಾಗೆ ಅಜ್ಜಿನ ಬಿಡ್ರನೆ ಬಿಡಲ್ಲ ಅಲ್ಪ ಪಗೆಲ್ ಪೂರ ದೆಪ್ಪಲ್ಲ ಅಜ್ಜಿರ ಸುರುಕು ರಡ್ ರಡ್ ವನಸ್ಸು ಮಲ್ತು ಪಿದಾಡ್ಲೆ ಇಚ್ಚಿ ವನಸ್ಸು ಮಂತದೆ ಬಿದಾಡ್ನು ಎಂಕುಲು ಗಮ್ಮತ್ತು ಮತ್ತು ಪಾರ್ಟಿ ಬರ ಮಂತದೆ ಬಿದಾಡ್ನು ಎನ್ನ ಕಂಡನಿ ಬುಡುವೆರ ಬಿಗ್ ಬಾಸ್ ಬಾಯರ ದಾನೆ ಬಿಡಂದ ಯಾ ಬಂತ ಬಿಗ್ ಬಾಸ್ ಪೋರ ಬುಡುವೆರು ದಯ ಬಂಡ ಬನ್ನಗ ಕಾಸು ಕಾಣಪತ್ತ ಮಲ್ಲ ಶಾಪ್ ಪಾಡೋಲಿ ಈ ಶಾಪ್ ಪಾಡು ಯಾಲ ಶಾಪ್ ಪಾಡು ಯಾನ ಅಂಗಡಿ ಬಾಡ ಮಲ್ಲ ಕಿಶೋರ್ ಬೇಲೆ ಬಲವ ಅದೆಲ್ಲ ಕಟ್ಟೊಂದು ಬೋಲೆಗೆ ಕೆತ್ತೊಂದು ಬೋಲೆ ಬಂತೆ ಕಟ್ಟ ಲೆತ್ತೊಂದು ಬೋಲೆ ಬಂದೆ ಕೆತ್ತೊಂದಿಗೆ ಆಮ್ಲೆಟ್ ದನಗೆ ದಾದ ಆಮ್ಲೆಟ್ ಗಾಡಿ ಆಮ್ಲೆಟ್ ದತ್ತು ನಾನು ಹೋಟೆಲ್ ಬಾಡ್ನು ಚಾ ತಿಂಡಿ ವನಸ್ಸು ಗಂಜಿ ಆಮ್ಲೆಟ್ ಸುಕ್ಕ ಮೀನು ಫ್ರೈ ಟವ್ವ ಈ ಬರ್ಪತ್ತ ಬೇಲೆಗೆ ನಿನ್ನ ಮಾತ್ರ ಲೆಪ್ ಇರೇನು ಯಾನ್ ಲೆಪ್ಪುನು ನೀನನ್ನು ಮಾತ್ರ ಬೇಲೆಗು ಬೇಲೆ ಒಚ್ಚರ ಬೋಡು ಕವಿ ಬೈಚಲು ಕ್ಯಾಶ್ ಉಂತಾರೆ ಬಿಡುವೆ ಕ್ಯಾಶ್ ಆನೆ ಕ್ಯಾಶ್ ಆನೆ ಅಂತು ಯಾ ನಂಬುಜಿನಿ ನಾನು ಗೋವಿನ ಬಾಡ ಪೋಂಡ ಕಾಸು ಲೆಕ್ಕದ ಪರ್ಯಾನೆ ಇಲ್ಲ ಕಾಲು ಈ ಟೇಬಲ್ వచ్చాడు ఈ సర్వ్ అంటారు అవా భారతి వాడా నేను భారతి మళ్ళా ఎవరు చెప్పు శోభ వైటర్ పోయి సరే అందే శోభ వైటర్ ಈ ಟೇಬಲ್ ಸರ್ವ್ ಮನ್ಪಾರ ಬಿಜೆಪಿ ಇದು ಬಾರ್ ಮನ್ಪ್ಲೆ ಐಕೆ ನಿಖಿಲ್ ಮಾತ ಬರೋಡತ್ತೆ ಆನ್ ಬಾರೆ ಮನ್ಪೆ ಅನ್ನು ಅನ್ನೆಲ್ಲ ಬರ್ಪೇರು ಆರು ಉಳ್ಳೇರು ಅವ್ರು ಏಪಿ ಆರು ಬರ್ಪೇರು ಜೆ ಕೆ ಬರ್ಪೇರು ಬೊಕ್ಕ ಈರು ಬರ್ಪಾರು ಕಿಶೋರ್ ಬರ್ಪೆ ವನಿತಾ ಇದಾದ ಮನ್ಪ ಶೋಭಾ ವೈಟರ್ ಇದಾದ ಮನ್ಪ ಅಡಿಗೆ ಮೀನ್ಕಾಯಿ ಪೋನಾ ಈರು ಬರ್ಪು ಜರ ಮಲ್ಲೆಜ್ಜಿ ಸೋವಕ್ಕರ ಇಲ್ಲ ತಬಲ ಟೇಬಲ್ ಪಾಡ್ನಿಯಾ ತಬಲ ಬರೆಪ ಟೇಬಲ್ ಸರಿ ಬೆಸ್ಟ್ ಬೊಚ್ಚಿ
ಹೋಟೆಲ್ ಎನ್ನಾಗೆ ಬಾರಿ ಎನ್ನಾಗೆ ಯಾನ್ ಟೇಬಲ್ వచ్చాడా ವನಿತ ಬರ್ಪ ಮೀನು ಫ್ರೈ ಮನ್ಪ ಎಡ್ಡೆ ಮನ್ಪದ ಈ ಮೀನು ಫ್ರೈ ಮನ್ಪು ಕಿಶೋರ್ ಅರ್ಥದೆಲ್ಲ వచ్చుದು ಟೇಬಲ್ ಒರೆಸುವೆ ಶೋಭಾ ವೈಟ್ ವನಿತಕ್ಕ ಬಾಜರ ದೆಕ್ಕೆರೆ ಬೆಸ್ಟ್ ಬರ್ಚಿ ಈ ಸರ್ತಿ ಉಲ್ಟಾ ಆಂಜೋಕುಲ್ ಬಾಜನ್ ದೆಕ್ಕೊಡು ಈ ಪ್ಲೇಟ್ ದೆಪ್ಪರೆ ಯಾಂದನಿಗೆ ನನ್ನ ಪ್ಲೇಟ್ ದೆಕ್ಕವನ ಅಂಚಜ್ಜಿ ಸಂಬಳ ಬೋಡ್ ನಂಗೆ 100 ರೂಪಾಯಿ ಜಾಸ್ತಿ ಕೊರ್ಪೆ ಮಾರೆ ಟೆನ್ಷನ್ ಅನ್ಪಡ್ಚಿ ಉಂತು ಸಚಿನ್ ಬಾಡುವ ಸಚಿನ್ ಅರ್ಥ వచ్చారే ಅಪ್ಪುಂಡು ಈ ಟೇಬಲ್ ಒರೆಸು ಶೋಭಾ ವೈಟ್ ಪರ್ದು ಜೊತೆಡ ನೈಟ್ ಕಾಲ್ ಬರ್ತದ ಗೋವಿಂದಾವು ಏರು ಕಿಶೋರ್ ಪರ್ರಜ್ಜಿ ಆಯ್ ಬರ್ನ ಮುಂಕೂಸಂದು ಅರ್ಥ ಬಾಡುಜ ಬೇಲೆ ಟೈಮ್ ಬರ್ಂಡ ದೇ ದೇ ఈరు చెప్పులందా పర్దు ఈరు పర్పు జరతే అవు బాజన కిషోర్ దెక్కోడు హైకే బన్ని అను అలే బత్తేరతే గుడ్ నైట్ గే బా దాదే ఇరు జనాక్ గుడ్ నైట్ ಅಂಚೆ ಇಜ್ಜಿ ಅವ ಯಾನ್ ನಿಕ್ಲೆ ನಂಬುದಿ ಅನ್ ಮಲ್ಲ ಬಾರ ಮನ್ಪುನಿ ಅಂಚ ಮನ್ಪರಿಜ್ಜಿ ಕೈ ಕೊರ್ರೆಜ್ಜವ ಅನ್ನ ಪೂಜಾರಿ ಬತ್ತೇರು ಆರು ಏಪಿ ದಾದೆ ಗೊತ್ತು ಅನ್ನ ಪೂಜಾರಿ ಈರು ದಾದೆ ಹೋಟೆಲ್ ದಾದೆ ಅಪಾರ್ ಎಸ್ಗೆ ಎಮರ್ಜೆನ್ಸಿ ಕಾಲ್ ಬತ್ತುಂಡತೆ ಓಲುಂಡು ಎಮರ್ಜೆನ್ಸಿ ಕಾಲ್ ಬರ್ಪುಂಡತೆ ಎಮರ್ಜೆನ್ಸಿ ಕಾಲ್ ಬತ್ತನ ಈಗ ಸ್ವಿಚ್ ಆಫ್ ಅಂದಿಲಿ ಕಾಣೆ ಬಂಡಾನೆ ಇಂಕ ನೈಟ್ ಡ್ಯೂಟಿ ಇತ್ತು ನೀರೇನು ಯಾನ್ ಬರೀಕ್ ಪಾಡು ತೋಟದ ಬರೀಟ್ ಬುಡ್ಪು ಜಾನ್ ಅಲ್ಪ ಜಗಲಿ ಮನ್ಪೆ ಪರ್ತಿನಾಗ್ಲೆ ಜಪ್ಪಾರ ಈ ಕಿಶೋರ್ ಅಪ್ಜಿ ಆಯ್ ನಡ್ನಾಡು ಒಂಚೂರು ಬೂಚಿಟ್ಟು ಬರ್ದು ಫುಲ್ ಟೈಟ್ ಆನ ಹೋಟೆಲ್ದ ಬಾರಾವ್ ದಿ ಯಾನ್ ಫಂಡಿನ ಅವೇನಿ ಹೋಟೆಲ್ ಪಾಡೆ ಬಣ್ಣ ಹತ್ತು ದಿಂಗಿದು ಬೇರೆಗ ಬಾರೆ ಮನ್ಪುನಿ ಯಾನ್ ಜನ ಅಂಡು ಫಿಕ್ಸ್ ಅಂಡು ಕುವೈಟ್ದ ಮಾಲ್ ಬರ್ಪುಂಡು ಈರು ಮಾಲ್ ಹೆಂಗೆ ಕುವೈಟ್ರ ಕಂತು ಕೊರ್ಲೇವೆ ಜನ ಜಾಸ್ತಿ ಆಪುಂಡು ಕನ್ನಚ ಬತ್ತೀರು ಕನ್ನಚ ಒಂಜಿ ಜೀವ ಓಡತ್ತ ಕಾಲ್ ದಿತ್ತು ಅದಿ ಈ ಟೆನ್ಷನ್ ಮನ್ಪುಡ್ಚಿ ಈರು ಟೆನ್ಷನ್ ಮನ್ಪುಚ್ಚಿ ಯಾನ್ ಈರೇನು ಜೀವ ಹೊರಿಪಾವ ಯಾನ್ ಶೋಭ ಹಿಮೇರು ಓದಿನಾಗ ಬೋಲ್ಪಾಪ ಮಲ್ಲೆಜ್ಜಿ ಕಾಣಬಿಟ್ಟ ಕುಲ್ಲಿ ಅಲ್ಲ ಕವಿತಾ ಬತ್ತಲ್ಗೆ ಬತ್ತೆ ಅಶೋಕು ಎಂ ಜಿ ಎಸ್ ಹಾಯ್ ಎಂಚ ಉಲ್ಲರಕ್ಕ ಯಾನ್ ಸೌಖ್ಯ ಈರೆಂಚ ಉಲ್ಲರು ಅಶೋಕ್ ಎಂ ಜಿ ಎಸ್ ಪೊಸತ್ತದೆ ನೀವು ಬತ್ತಿನ ಥ್ಯಾಂಕ್ಸ್ ಅವೇ ಲೈವ್ ಜಾಯಿನ್ ಆಯ್ನೈಕು ಒಂದು ಲೈಕ್ ಕೊರ್ಲಿ ಅನ್ನ ಲೈಕ್ ಶೋಭಾ ಮೇಡಮ್ ಮೇಡಮ್ ಸತ್ಯ ಬಂಡರ್ ಶೋಭಕ್ಕ ಅಂಚಿನ ದಾದ ಬಂಡಲ್ಲ ಅಲ್ಲ ಶೋಭಾ ಅಚ್ಚು ಯಾನ ಮಲ್ಲ ಐತೆ ಬಾರ್ಬಾರ್ದೆ ಕಿಶೋರ್ ಮತ್ತು ಅಲೆ ತೂಲೆ ಯಾನ್ ಜೇಕೆ ಇರ ಫಂಡ್ ಐತೆ ಯಾನ್ ಬರ್ಪೇರು ಬಂಡದ್ದು ಪಾಪ ಮಾರ ಅದು ಎಕ್ಕರ್ದಿಂಚಿ ಬುಲ್ತು ನಿತ್ತೀರು ಏರು ಜೇಕೆ ಎ ಬಿ ಬೈಜೇರ ಬಂಡದು ಅನ್ನ ಬರ್ತೇರು ಯಾನ್ ಪೊಸತ್ ಈರು ಪೊಸತ್ತದೆ ಅಂಚ ನೀರು ಬೇಲೆಗಿಜ್ಜಿ ಪೊಸತ್ ಬತ್ತಿನತ್ತೀರು ಬರ್ಪಿನವರ ಜಾಯಿನ್ ಪುಲ್ಯ ಪುಣ್ಯ ಯಾನ್ ಬುಕ್ಕ ಬರ್ಪೆ ಈ ಬೊಕ್ಕ ಬಲ್ಲ ಅಕ್ಕ ಯಾನ್ ಆಂಬುಲೆನ್ಸ್ಡು ಉಪ್ಪುನತೆ ಅಂಚ ಬನ್ನಿ ಓ ಅಂದತೆ ಈರು ಆಂಬುಲೆನ್ಸ್ ಉಪ್ಪುನತೆ ಈರೊಂದು ಕೆಲಸ ಅಂಪ್ಲೆ ಬರಿಟೆ ದೀಲೆ ಆಂಬುಲೆನ್ಸ್ ಬೋಡವು ಬಾರ್ದ ಬರಿಟೆ ದೀಂಡ ದಯಪಡಲ್ಲ ಇಂಚಿನಾಕಲು ಕಿಶೋರ್ನ ಅಂಚಿನಾಕಲು ಉಳ್ಳೇರು ಬಾರ್ದ ಸುದ್ದಿ ಪಾತಿರ್ನಾಗ ಬೇಗ ಬತ್ತೇರು ಕವಿತಕ್ಕ ಹಾಲು ಸರ್ ಹಾಲು ಮೊಲ ಕ್ವಾಟ್ರೆ ಬರ್ಪಲ್ ಕವಿ ಜೆ ಕೆ ಅನ್ನ ನಮಸ್ಕಾರ ಎ ಪಿ ಅನ್ನ ನಮಸ್ಕಾರ ಮುಗ್ದಿಲ್ಲ ಜೆ ಕೆ ಎಲ್ಲ ಎ ಪಿ ಇಲ್ಲ ಕರೆಕ್ಟ್ ಉನ್ನೋದ್ಲೇಗೆ ಓಡಿ ಪೋಪುನಿಯೇ ಓಡೆ ಪೋಪಿರ ಅಮ್ಮಡೆ ನನ್ನ ಮಾತೆರ್ಲ ಬರ್ಪೇರು ಬಾರ್ ಮಲ್ಪರತ ಅಂಚ ಮಾತ ಬತ್ತೇರು ಅಂದ ಐಕ್ಯ ಮಲ್ಪುನಿ ನಾನು ಶೋಭಾ ಮೇಡಮ್ ದಾದ ಮಲ್ದಾರು ಅದಾಲ ಮಂದಿ ಜಾಲ್ ಬೆಂಡೆ ಇರು ಮಸ್ತ್ ಕಾಮಿಡಿ ಉಳ್ಳಾರು ಜಾದಾದಿ ಕಾಮಿಡಿ ಶೋಭಾ ಪೂಜಾರಿ ಆಯ್ಗೆ ಒಂದು ಆರೆ ಇಲ್ಲದ ಅನ್ನ ಪೂಜಾರಿ ಮಾಲುಂಡೆ ಎಲ್ಲಂಜಿ ಬಾರು ಓಪನ್ ಅಂಬ್ರ ಲೆಪ್ಪೇರೇನು ಅವೇ ಇರಡನೆ ಪುನಃ ಬರ್ಚಿ ಏರಲ್ಲ ಪುನಃ ಬರ್ಚಿ ಬಾರೆ ಪುನಃ ಬರ್ಚಿ ನಮ್ಮ ಅಂಚಿನೆ
ಅತ್ತಿಯ ಬುಚ್ಚಿ ಏರಲ್ಲ ಕೊನೆ ಪುನಃ ಮಾರ್ರೆ ಕುಪ್ಪಿ ಮಾತ ಕೊನೆಯರೆ ಬರ್ತದ ನಾನು ಗಾಡಿ ಬರಲಿ ಗಾಡಿ ಬರಲಿ ಪೋಯ ಆತೆ ಪೋಯ ಚೆಕ್ ಬೆಂಡೆ ಈರು ತಿನ್ನಿ ಸೋಬ ಮೇಡಮ್ ಬಂದರು ನಮ್ಮ ಅಣ್ಣ ಬಂದರು ಎಂಗ್ಲಿ ವೆಜ್ ಅಂಚ ವನಿತಾ ಮೇಡಮ್ ದಾದ ಉಂಡ ಈ ಜನ ಬರ್ಪಿನ ದಾಲ ಉಂಡಕ್ಕೆ ಇನ್ನು ಮಾರ್ರೆ ಅಡೆ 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 ಕೊರದು ಬತ್ತುಂಡ ಆಂಡು ಅಶೋಕಣ್ಣನ ಓಡಿಗು ಓ ಇರೆಗ್ ವೆಜ್ ಸೋ ಮೇಡಮ್ ಅಂದು ಕೋಡೆರೆ ಗೊತ್ತಿಜ್ಜ ವೆಜ್ಜಿಂದು ಮಸ್ತುಂಡು ಬನಸು ದಾದೆ ಬೋನಸ್ ಬೋಡಾ ಬನ್ಸ ಅಮ್ಮ ಬನಸಂದು ಬಾರ್ದಾರ್ ವನಸ ಎ ಪಿ ಅನ್ನ ಎಕ್ಕಡು ಮೂರನಿ ವಾ ಪುಚ್ಚ ಇತ್ತದನ್ನ ದಾದಿ ಒನಸ್ ಮಲ್ತಾರ ದಾದ ಕಜ್ಜಿ ಪಿಂಕ್ ಬೀನ್ಸ್ ಉಪ್ಪು ಕರಿ ಟೊಮೆಟೊ ಸಾರು ಬುಕ್ಕದಾದ ಬಕ ತೆತ್ತಿ ದಾನೆ ಶೋಭಾ ಡಿ ಪಿ ಪಾಡ್ತೀನಿ ಬಕ ಏರಿಗ ಬಕ ಡಿ ಪಿ ದಿದ್ದು ಮನ್ಮದಗಳು ಬಾರೋ ಅಪ್ಪನ ಆಪಿನಿ ಫುಲ್ ಫ್ರೀ ಮಾಲ್ ಇಜ್ಜಿ ಎಂ ಪಿ ಇರ್ಕೊರೋಡೆ ಇಂಕ ಕಾಸು ಬಾರಿಟಿ ಕುಲ್ದು ಆ ಕಂಡುಡ ದಾತಿ ಕಂಡುಡುಂಡು ಬಾರು ಕಂಡುಡುಂಡ ಬಾರು ಉಪ್ಪಡು ಪುಚ್ಚೆನ ತಿನ್ನದ ದಾಲ ಉಂಡ ತಿನ್ನದ ದಾಲ ಹೆಜ್ಜೆ ನಮ್ಮಲ್ಲಿ ಬೆಕ್ಕಿನ ಮರಿ ಲಭ್ಯವಿದೆ ಬೇಕಾದವರು ಸಂಪರ್ಕಿಸಿ ಮರಿಕೊಂಡರೆ ಬೆಕ್ಕಿನ ಅಪ್ಪೆ ಮಂಗು ಕೂಡ ಕೊಡುತ್ತೇವೆ ಅವು ಕಿಶೋರು ಕೊರು ನನ್ನ ಕೊರಿಯರು ಸುರು ಮಲ್ಪೇರು ಕವಿ ಬ್ಲೂ ಇಜ್ಜಿನ ದೀಪಿ ಝೂಮ್ ಆಪುಂಡು ಆಪುಜಿಯ ಇಜ್ಜೆ ಆಪುಂಡಿಯ ಮನ್ಪೇರೆ ಅಂದಿಯ ಇರಿನ ಬೆಕ್ಕಿನ ಮರಿ ಈ ಸಲ ದೀಪುಜಿಯನ್ನು ಹಾಲ್ಕೊಳೋದು ಮಾರುವಲ್ಲ ಪರಿಸರದ ಹಾಲು ಉಂಡ ಕನ್ನ ಚಾ ಉಂಡು ಬರ್ಪರ ಓ ಅಂಚ ಅಶೋಕ್ ದಾದಿ ಕೋರಿ ಮಲ್ಪುಲೆ ಇತ್ತೆ ಕಮ್ಮಿ ಉಂಡು ಬೊರ್ಚೆ ಕೋರಿ ತಿಂದು ಸಾಕಾತದೆ ಎಂಕ್ ಕೆಂಪುದ ಕನ್ನ ಚಾ ಉಂಡು ವನಿತ ನಿಲ್ಲಡು ಪೂರ ಉಂಡವೆ ನೀರು ಬೋದು ಕುಲ್ನಾಂಡು ಶೋಭಕ್ಕ ಪುಚ್ಚಮ್ಮ ಮಾರ್ರಪಿದೆ ಶೋಭ ಕನ್ನ ಚಾ ಉಂಡು ಪರ್ದು ಕವಿ ಇಂಬೇರು ಓದುನಗ ಬೊಲ್ಪ ಆಪುಂಡು ಆವಡು ಈ ಒಂತೆ ಕುಲ್ಲು ಎಂತ ಬಿಗ್ ಬಾಸ್ ಇಜ್ಜಾತ ದಾದಿ ಎಂ ಪಿ ಡಿಡ್ ಮಂತೇರು ಮೆಲ್ಲೆನೆ ಓದಾಡು ಅಂದು ಅರ್ಥ ವರ್ಷ ನಿಕ್ಕು ಕೆಂಪುದ ಉಂಡ ಕುಪ್ಪಿದೊಂದು ನುಂಡಿಯೇ ಇರೆಗ್ ಕೊಕೊ ಕೋಲ ಅವ ಬೊಕದಾದ ಬೋಡನ್ನು ಅನ್ನ ಜೆ ಪಿ ಅಣ್ಣ ಪುಚ್ಚದ ಗಸಿ ಉಂಡು ಇಬೇ ಈ ಜನ ದಾದ ಮಾರ ಅಂದು ಬೆಕ್ಕಿನ ಮರಿ ಬೆಕ್ಕಿನ ಅಮ್ಮಿ ಕೆಂಪುದುಂಡು ಪೆಟ್ರೋಲ್ ಇನ್ನು ಒಂಜೇ ಕುಲ ಉಸರಜ್ಜಲ್ಲಕ ತೋಜುಂಡು ಕದೆಂಟು ಮನ್ಪರೆಲ ಪೋಡಿಗೆ ಆಪುಂಡು ದಾಯಿಗ್ಯಾ ಜೇಕೆ ಇನ್ನ ಊರು ಒಲ್ಪಯ್ಯೆ ಎನ್ನ ಊರು ಸುರತ್ ಕಲಿಯೇ ಈರು ಒಲ್ಪದಾರು ಪೆಟ್ರೋಲ್ ಬುಕ್ ಇರೆಗ್ ಧರ್ಮಗು ಕೊರ್ಪೆ ಸೋಬ ಮೇಡಮ್ ಒಂಜಿ 10 ಲೀಟರ್ ಪೆಟ್ರೋಲ್ ಕಲ್ನೇವೆ ಗಾಡಿಗೆ ಬೋಡು ಊರು ಅಮೇರಿಕಾ ಅಮೇರಿಕಾಗ ಒಂತೆ ಮುಟ್ಟ ಬೊಕ್ಕ ಎಂಕುಲು ಸುರತ್ ಕಲ್ಲಿರ್ದವ್ರು ಉಲೇಸ ದಿಂಡು ಕಂಡರು ಬೋಂಡು ಅಮೇರಿಕಾ ಪೋರಿಯೇ ಅನ್ನ ಕೆಂಪುದ ಬತ್ತುಂಡು ತೂಲೆ ಅಲ್ಪ ಓಲುಂಡು ಮಂಜೇಶ್ವರ ಅಂದ ಇರ್ನ ಮಂಜೇಶ್ವರ ದಾರ ಇರು ಓ ಇರು ಕನ್ನಗ ದಾಯೆಗ್ ಪಂತೀನಿ ಕಡು ಇರು ಕನ್ನಗದಾಯ ಪಂತೀನಿ ಬಂಡ పోతినా ఈరు కానకు దాయకు పోತೀನಿ అక్కడు ఏరు పోತೀನಿ కానకు ఆరా ಒಲ್ಪ ಬತ್ತುಂಡು ಕೆಂಪುದ ನಿಮ್ಮಲು
ಇರ್ನ ಮರ್ಮಾಯೇ ಒನಸಿಗೆ ಬಾ ಅಮಾವಾಸ್ಯೆಗೆ ಪುನ್ನಮೆಗೆ ಬರ್ಪಿನ ಅಂದು ಆ ಅಂಚೆನೆ ಕೆಂಪುದ ಕನ್ನಗು ಕಾನಗು ಈ ಒಲಿತ ಇನ್ನ ಮ್ಯಾತೆ ಅಲೇ ಕೊರಿಯರ್ ಆತ ಏಪಿಗ್ ಆರು ಪೋತೇರಿ ಯಾನ್ ಪೋತುಜಿ ಕಾನಡು ಬಾರುಂಡು ಉಪ್ಪಡು ಅಶೋಕ ಎಂಜಿ ದಾನೆ ಜಪ್ಪುನೆ ಬೋದು ಚೂರು ಉಂತಲೇ ಮುಲ್ ಬೇಲೆ ಬರ್ಚೇರಿಗ್ ಡಿಸೈಡ್ ಆವೊಂದು ನೆಟ್ಟೆ ಏರು ದಾದ ಮನ್ಪೆರ ಬಂಡದು ನೀ ಅನ್ನ ಪೂಜಾರಿ ಯಾನ್ ಬಾರ್ದೀಪೆದೆ ಈರ್ ಖಾಲಿ ಮಾಲ್ಕಂತ ಕೊರ್ರೆ ಮಾತ್ರ ಶೋಭಾ ವೈಟರ್ ಕಿಶೋರ್ ಬಾಜನ್ ದೆಕ್ಕ್ಯಾರ ಕವಿತಾ ಇದಾದ ಇದು ಒಂಡ್ರೆ ಅವ ಬುಕ್ ಬತ್ತೊಂದು ಏತು ಬತ್ತಿನೊಂದು ಸರಿ ಬಾಯ್ ಗುಡ್ ನೈಟ್ ಹಾವು ಜಪ್ಪಲೇಬೋದು ನಿದ್ರೆ ಬರ್ಪುಂಡು ಈತು ಬೇಗ ಜಪ್ಪುನ ಮಾರ ನಿಕುಲು ಆ ನಮ್ಮನೆ ದಕುಲ್ಗೆ ಯಾನ್ ಕ್ಯಾಶರ್ ಬರ್ಚಿ ಬರ್ಚಿ ಕ್ಯಾಸರ್ ಯಾನೆ ಕಾಸು ಮುಟ್ಟರೆಜ್ಜಿ ಯಾನ್ ಬರ್ಪಿನಿ ಜಪ್ಪುರಾತೆ ಅಂದ ಒಯ್ತು ತಕ್ಕು ಜಬಿದಾಯಿ ಕಾಸು ಬರ್ದು ಬರಲಿ ದಾಲ ಬೇಜಾರಿಜ್ಜಿ ಅಶೋಕನ್ನ ಉಪ್ಪಳ್ಳಿ ಏಪ್ಪ ಲಾಸ್ಟ್ ಡಿಸ್ಕೌಂಟ್ ಮೇಲ ಪುಳಿ ಮುಂಚಿ ಬತ್ತುಂಡು ಅನ್ನ ತುಲೆ ಓಡು ಭಾರಿ ತೇವೋಡು ಪುಳಿ ಮುಂಚಿಗೆ ದಾದ ಬೋಡು ನೀರು ದೋಸೆ ಪುಂಜು ತೂಲಗೆ ವ್ಯಾಜ ಗುಡ್ ಆಯ್ತು ದಾದ ಪುಂಜು ತೂಲಗೆ ಕ್ಯಾಶ್ ಮುಟ್ಟರಿಜ್ಜಿ ಕ್ಯಾಶ್ ಯಾನೆ ಮಾಲ್ಕಂಡ್ರೆ ಅನ್ನ ಪೂಜಾರಿಲ್ಲೇರು ಕಿಶೋರು ಬಾಜನ್ನ ದೆಕ್ಕ್ಯಾರ ಶೋಭಾ ವೈಟ್ರು ವನಿತಾ ಉಳ್ಳಾಡಿ ಮೀನು ಕೈಪೇರೆ ಆಂಡತ ನನ್ನ ದಾದ ಬೋಡು ಇರು ಪುಳಿ ಇರು ಎಡ್ಡೆ ಡಿಸ್ಕೌಂಟು ಇಲ್ಲು ರೇಡ ದಾದ ಒಲ್ಪ ಡಿಸ್ಕೌಂಟ್ ಇಜ್ಜಿ ಯಾರು ಫಾರೆಡ್ ಉಪ್ಪುನು ನಿದ್ರೆ ಇಜ್ಜಂದೆ 2 days ಆಂಡಕ್ಕ ಹುಬ್ಬಳ್ಳಿ ಪೋದು ಇನಿ ಈವ್ನಿಂಗ್ ಬತ್ತೀರ ಅಂದ ಓಕೆ ಇರ್ ನೆಟ್ಟತೆ ಆಂಬುಲೆನ್ಸ್ ಇರತ್ತೆ ಇರ್ನ ಜನಸೇವೆ ಯಾನು ತೂವೇನು ಹಾಗ ತೆಚ್ಚಿ ತೂವರೆ ಬತ್ತರದ ಆಲೇಜಿ ಖಾಲಿ ಬುಕ್ ಬತ್ತೊಂದು ಪೆನ್ನು ಬತ್ತ ಬೋಂಡಾಂಡು ಏರೆಗಂಡ ಬತ್ತಿನಕ್ಲಿ ದಾದೆ ಬೋಡು ಓ ಮಾಲ್ತ ಬದಲು ಗೊತ್ತುಂಡತ ಹೆಂಗೆ ಗೊತ್ತಿಜ್ಜಿ ಅರೆ ಗೊತ್ತು ನನ್ನ ವಿಮಾನಡು ಬರ್ಪುಂಡು ಅರ್ಪಿದೆ ಈ ರಿಮಾಂಡ್ ಬಾರ್ದ ಮಿತ್ತು ಉಂತದು ತೀರ್ಥ ಪಾಡ್ಲೆ ಎಂಕುಲು ಬಟ್ಟಿ ಬತ್ತು ಅವೇ ಸೂಪರ್ವೈಸರ್ ಕ್ಯಾಸರಿ ಬರ್ಚಿ ಸೂಪರ್ವೈಸರ್ ಅಲ್ಪದ ಬರಿಟಂತು 14 ದಾದ 4 kg ಕೋರಿಗೆ ಅಂತ ಸುಖ ಮನ್ಪಲ್ ಶೋಭಾ ವಾ ವಿಮಾನಡು ಓವ್ಲಾವ್ ಇರು 8 ಬತ್ತಂಡಲಾವ್ ಇದು ಮಿಲ್ಟ್ರಿ ದತೆ ಐಟೆ ಬೆಲೆ ಜಟ್ಟಿನ ಬೆಲೆ ಬೊಕ್ಕ ಎಂದ ಬಾಜರ ಪೂರ ಬೊಲ್ಪನಾಗ ಗುಜಿರಿ ಮಾರುವೆ ಈ ಬೊಲ್ಪನ ಗುಜಿರಿ ಮಾಡ ನಿನ್ನನೇ ಅನ್ಕೊಂಡಲ್ ಗುಜಿರಿ ಕೊರ್ದು ಏನು ಬಾಜನ ಕನಪೆ ಕವಿ ಯಾನಿತ್ತ ಬರ್ಪೆ ಕಮೆಂಟ್ಸ್ ಪೂರ ಓದದ್ದು ಆನಾಗ ವಾಟ್ಸಪ್ ಮೆಸೇಜ್ ಪಾಡ್ಲಿ ಓಡೆ ಪೋಪಿನ್ ತೂಪೆ ನಾವ ಶೋಭ ಆವಾಗೆ ಉಂತಲೇ ಬಲಿಪು ಈದಾನೆ ಲೇಟ್ ಅಲೆಗೆ ಪುಚ್ಚೆಗೆ ಗಿರಕಿ ಬತ್ತ ನಾನು ಮಾರ್ರೆ ಪೋಯಿ ನಾಲ್ ಉಂತಲೇ ಬಲಿಪುನೆಗು ಪುನಃ ಡ್ರಾಪ್ಗೆ ಪೋಯಿನಿ ಅಂದ ಇರು ಮುಲ್ಪ ಏಜರ್ದೆ ಪೋಪಿನೇ ಅದು ವೆಲ್ನಾಕರ್ದ ಮುಂದೆ ರಡ್ಡ ಮ್ಯಾನೇಜರ್ ಆಲ್ ಸೂಪರ್ವೈಸರ್ ಮ್ಯಾನೇಜರಾ ಬಿಗ್ ಬಾಸ್ ಉಂಡು ತೂಲೆ ಬೊಕ ಇಜ್ಜಿ ಬಂಡಾಲು ಸರಿ ಬಾಯ್ ಎಲ್ಲ ಲೈವ್ಗೆ ಬರ್ಬೇಕಾ ಗುಡ್ ನೈಟ್ ಓಕೆ ಎಂ ಪಿ ಶೆಟ್ಟಿ ಗುಡ್ ನೈಟ್ ಬಾಯ್ ಟೇಕ್ ಕೇರ್ ತರಬೇನಿ ನಿಕ್ಕಿ ವ್ಯಾಪಾರ ತರಬೇರೆ ಮುಗಿದು ಮೆಂಕಿತ್ತು ತರಬೇರೆ ಐತೆ ಎಂಕುಲುಂಡು ಕ್ಯಾರ್ ಮನ್ಪುಜಿ ಬಿಗ್ ಬಾಸ್ ಇನಿ ಉಂಡು ಆಲ್ರೆಡಿ ಬೇಗ ಪಾಡ್ದು ಪೊಯ್ಯರು ಎಂಕ್ ಮಡಿಕೇರಿ ಒಂಜಿ ಬರದೆಕ್ಕರೆ ಅಂಗಿಗೆ ಲಾಸ್ಟ್
ಹಂಗೆ ದೆಕ್ಕದೆ ಲಾಸ್ಟ್ ಮಂತ್ದಿಗೆ ಬನಲದ ಕರಿ ಪೊಯ್ಜ ಬೊನ್ನೆ ಬಾರ ದೆಕ್ಕವ ಒಲ್ಪರ್ದು ಕಾಲ್ ಬತ್ತಂಡ ಅಲ್ಪರ್ದು ಪೋಡು ಅಂದೆ ಇರ್ ಪಿದೈದ ಅಂಚನ ಒಂಚ ಹಾಸ್ಪಿಟಲ್ ಬಂದಿಜ್ಜಿ ಒಲ್ತದ ಕಾಲ್ ಬತ್ತಲ್ಲಪ್ಪ ಪೋಪುನೆನ ಬಿಗ್ ಬಾಸ್ ಉಂಡು ವನಿತಕ್ಕ ವರ ಉಂತ ವನಿತಕ್ಕ ವರ ಉಂತು ಉಂತುದೆ ತೂಲೆ ಬಿಗ್ ಬಾಸ್ ನ್ಯೂಸು ಭಾರತ ಪುದರ್ APJK APJK ಬಾರ್ ರೆಸ್ಟೋರೆಂಟ್ ತುಲಾ AP ಬಂಡ ಅನ್ನನ್ನೆ JK ಬಂಡ ಗೋಪಾಲಕೃಷ್ಣ ಅಡ್ಡೆಂಡು ಕುದರ್ತಲೆಗೆ ಒಕ್ಕ ಎಲ್ಲ ಸೈನ್ ಪಾರ್ದೆ ಅನ್ನ ಬಾರ ಪೂರ ಇರು ಬರೆ ಪದ ಕುಲ್ವಾರ 2 ಜನ ಎಂಕಿಜ್ಜ ನಿಖಲ್ ಬರ್ಪುರ ಬರ್ಚಿ JK ಅನ್ನ ನಿಖಲ್ ಪಿದೇಳಿ ಅಂತಲಿಲ್ಲ ಬರಡ್ಚಿ ಯಾ ಗೊರ್ಪುಜಿ ಆರು ಬರ್ಪುಜರು 6 ಫಾರೆನ್ ರುಪೀರ್ ಬರ ಸಜ್ಜಿಗೆ ಉಂಡು ಪಾಡು ತಿಲ್ಲೆ ಅವು ಕಿಶೋರ್ಗೂ ಬರಲೆ ಎಕರ್ದಿಂಚಿ ಬನಲ ದೆಕ್ಕೊಂದುಲ್ಲೆ ಹಾತಿ ಜಯನ ಬನಲ ಕರಿಬೋತುಜ್ಜಿಗೆ ಬಿಗ್ ಬಾಸ್ ಕಂಟೆಂಟ್ ಸೈಡ್ ಬತ್ತಿಂಡು ಎಕ್ಕ ಸ್ಟುಡಿಯೋ ಚಾನಲ್ ತುಳಿ ಅವು ಪಕ್ಕಡೆ ಬಾಡ್ನು ಎಂಕ್ ಶಿಪ್ ಬೋರ್ಡು ಬಾರಡು ಪಾರ್ಟ್ನರ್ಶಿಪ್ ದಾಲಿಜ್ಜಿ ಅವ್ರು ಬರ್ತಿ ಬರೀ ಟಿಯರ್ಲಕ್ಕುಲ್ಲಾರಿಜ್ಜಿ ಗೋಪಾಲಕೃಷ್ಣ ಅಂಚ ಅತ್ತಿ ಏನ್ ಸಜ್ಜಿಗೆ ಬೈಯ್ ಎರೆದಿದ್ದಿತ್ತೆ ಅಂಚ ಒಂಜಿ ಜನ ಚಲ್ಲಿಕಾಯಿ ಪೆರೆ ಕುಲ್ದು ಐಕ್ ಉಪ್ಪು ಪಾಡ್ದೀನಿ ಒಂದು ಬೈಪನಿ ಸಜ್ಜಿಗೆ ಕರ್ಮ ತಿಂದಾರ ಬಕ ಬೋರ್ ಮಂಡ್ಯಾಂಡ್ JK ಅನ್ನ ನಾಳೆ ಬೋರ್ ಮಂಡಾಯಿನಿ ಪಾರ್ಟ್ನರ್ಶಿಪ್ ಮಲ್ತಂಡ ಮುಕ್ಕುಂಡಿ ಬರ್ಚಪ್ಪ ಪಾರ್ಟ್ನರ್ಶಿಪ್ ಬರ್ಚಿ ಅನ್ನ ಒಂಜೆ ಓನರ್ ಹೊರ್ತೆ ಯಾವು ಯಾನ್ ಕ್ಯಾಶ್ ಅಡ್ಕುಲ್ಲುನು ಯಾನ್ ಪನ್ನ ಬೆಲೆ ಮಾಡ್ಬೇಡ ಅಂಚಿಂಚಿ ತಂದರಿ ಉಂಡಾ ಬಕ್ಕ ಪಿದಾಡಿ ಹಿರ್ಕುಲು ಒಂದು ಕಾಯಿಪಿಲೆ ತಂದರಿ 2-3 ಕೋರಿ ಕಂತು ಕೊರ್ಪೆ ಮಸ್ತ್ ಟೈಟ್ ಅದು ಉಪ್ಪಿರುತ್ತೆ ಒಟ್ಟಾರೆ ಕಾಲಿ ಒಂಜಿ ಕೋರಿಂದು ಇಲ್ಲಿ ಕೋರ್ಲಿ ಹಾಕ್ಲು ಪರ್ತಿನ ಹಾಕ್ಲಿ ಗೊತ್ತಾಗ ತಿಂದು ಹೋಗ್ಬೇರು ಇಲ್ಲಿ ಪಿದಾಡಿ ಕೋರಿದಂಗಡಿಯಲ್ಲಿ ಕೋರಿ ಪುರ ಈಡ ಅಂದೈತನೆ ಅಚ್ಚು ನಲ್ಪ ಬರೆಯರದತ್ತಲ್ಲ ಏತು ಕೋರಿ ಬೋಂಡು ರಗಾಲಿಜ್ಜಿ ತಂದರಲ್ಲಿ ಎಪ್ಪುಂಡು ತಪ್ಪಲೆಯೇ ಬೈಜ್ಜಿರ ಬೋರ್ಮಂಡೆ ಬೈಜ್ಜಿ ಸಚ್ಚುವ ಆ ಬೈಜ್ಜಿ ಅರ್ಧ ಬೇಂದ್ರೆ ಕೋರಿ ಎಡ್ಡ ಬಾ ಈ ರಂಚನೆ ತಿಂಪುನ ಪರಬುಂಡು ಬತ್ತಿತ್ತು ನಚ್ಚುಗ ಬೈಗೆ APN ಸಚ್ಚು ಕೋಡೆ ಬತ್ತಿತ್ತೆ ಮಸ್ತ್ ಬಿಡ್ತು ಆರು ಅಜ್ಜಿ ಬತ್ತಿತ್ತೆ ಇತ್ತೆ ಬರ್ಪೆ ಬಚ್ಚಿರ ಬಜ್ಜೆ ತಿಂದು ಬರ್ಪೆ ಅಂತ ಹೋತು ಸೋಬಾಗ ನೆರಡೆ ತಂದಿದಾಯಿ ಪುಂಡಿ ಬೈ ತೊಂದುರುದಾಯಿ ಪುಂಡಿ ಬೇಬೇರನ ಪುಂಡಿಲಾವ್ ಬರತೆಕ್ಕ ಕ್ಲೀನಿಂಗ್ ಬರ್ಪೇರು ಕೋರಿದ ಅಂಗಡಿದು ಯಾಮರ್ಪಜಿ ಆ ಉರ್ಚುಲು ಗೋರಿ ಬಿಗ್ ಬಾಸ್ ಬ್ಯಾನ್ ಇಜ್ಜಿಯ ಯಾನ್ ಬನ್ನಾಗ ಬಲಿಪುಂಡು ಬರಬು ಪೋಡಿದು ನಿಕ್ಕ ಮಸ್ತ್ ಪೋಡಿಂಡು ಅಜ್ಜಿ ಎಕಡಿకి ತೂಡು ಅಲೆಗೆ ನೆರುಪುನು ಮಾಸ ಉಂಡು ಇರೆಗೆ ಹೋಯ್ತ ಮಾಸ ಬೋಡು ಬಲ್ನೆ ಕಿಶೋರ್ ಅರೆಗೆ 1 kg ಮಾಸ ಕಂತು ಬಿಗ್ ಬಾಸ್ ಆ ಒಂದುಂಡು ಪುಂಡು ಶೋಭಾ ಪಕ್ಕಡೆ ಬನ್ಪುನಿಯ ನ್ಯೂಸ್ ತಕೊಲು ಅಂಚೇನಿ ಒಟ್ರಾಸಿ ಬನ್ಪುನು ದಾದ ಬನ್ಪೇರು ನ್ಯೂಸ್ ತಕೊಲು ಬಿಗ್ ಬಾಸ್ ಉಂಡು ಒಯ್ತ ಮಾಸ ಉಂಡು ಇರಿಗೆ ಒಯ್ತ ಬೋಡು ನಾಯ್ದನಾ ಹುಚ್ಚದನಾ
ಎರ್ಮೆದನ ಇನ್ನ ಮಂಡ್ಯವು ಕೋಡದ ಸೂಟ್ ಆದಿನಿ ಇಜ್ಜಿಯ ಓ ಮೈ ಗಾಡ್ ಕೋಡೆ ಒಂಜೇನು ಗುರಿದಿತ್ತದು ಕೋಂತಿನ ಅಂದ ಯಾರು ಅನ್ನನ್ನೇ ಕೇಂದಿತ್ತೆರದ ನ್ಯೂಸ್ಡು ಬೈದಿಂಡಿಗೆ ದಾದ ಗರ್ಮನ ಏರೇ ಗೊತ್ತು ಒಂಟದ ಅಲ್ಲ ಜೇಕಿ ಗೋರಿಗಂತೀರು ದಾದೆ ಒಂಟದ ಅಂಕಲೆ ಬರ್ಚಿ ಒಂಟದ ಮೂರು ಒಂಟೆ ಇಜ್ಜಿ ಗೌರ್ಮೆಂಟ್ ಕಾಸು ಕಟ್ಟುದು ಜೇರಿ ಐಕ್ ಮಲ್ಲೆ ಜೇಂಗುಲ್ ಕಟ್ಟಗ ಎಡ್ಡೆ ನಾಯಿ ಮಾತ್ರ ಬೇ ಕಿಶೋರು ಮರಲ ನಿಕ್ಕು ಒಂಟೆದ ಮಾಸ ಎಡ್ಡೆ ಆಪು ಈರು ತಿನ್ನೆ ಈರು ಒಂಟೆಲ ಕಾಪಾರ್ ಬಕ ಬನ್ನಾಗ ಅಂತಲೆ ಕಿಕ್ಕಿಲು ಬರು ಉದ್ದಾದು ಕೈಕಾರ್ ಬರು ಉದ್ದಾಪು ಬಗೀರೇನು ಕಡಲ್ದ ಬರಿಕೆ ಗೊನಪಿನಿ ಹೆಂಗತ್ತು ಅರೆಗು ಏಪಿಗೆ ಎಬೇ ಆ ಜನ ಆರಂಚೇನೆ ಮಾಸೊಂಡ ಕೋರಿಂಡಕ್ಕೇನೋ ಬರ್ಪುನು ಮೂಲೆಂಕಲ ಮಂಡ ತಿಂಡ್ರೆ ಅಲ್ಲ ಆಗ ಮೇನ ಏರ್ನ ಆಯನಂಜಿ ಪುದರಿತ್ತಿ ಆಯನ ಪುದರಿಂಚಿನ ಗೊತ್ತಿಲ್ಲ ಗೋಪಾಲ ಗೋವಿಂದನು ದಾದರ ಉಂಡಿ ಆಯನ ಪುದರ್ ಆಯನ ಕೈಯವ ಪಿಂಕ್ ಕಲರ್ದ ತಲೆ ಕೈದಿದ್ದು పోతేరు ಅನ್ನೋಗು ಇಂಚ ಮಂಡಿಗೆ ನನ್ನ ಈಯೇ ನಾನು ನೆಕ್ಸ್ಟ್ ಕೈ ತೋರಿಸ್ಪವಳು ಐಕ ಆ ಜನನೇ ಕೈ ತೋರಿಸ್ಪ ಬರ್ತೀನಿ ಐಕ್ ಮಟನ್ ಮಸಾಲ ಪಾದು ಮಂತ್ಲಿಗೆ ಈ ತಿಂತಾನ ಈ ತಿಂತಾನ ಕಿಶೋರ್ ತಿಂತಾನ ಅಂಚಂಡ ಡಬ್ಬೆಸೊಂಡು ಯೋಗೀಶ ಅಂದಂದು ಯೋಗೀಶ ಬರೋದಿತ್ತೆ ಕೈ ಬತ್ತೊಂದು ಬೊಕ್ಕ ಬೊಕ್ಕವಾದ ಸಮಾಚಾರ ಭಾರತಿ ಬೇಡ ಎನ್ನ ಸಮಾಚಾರದ ಆಲಿಜ್ಜಿ ತೂಂದಿಲ್ಲದ ಎನ್ನನೆಂದು ಈ ಸಮಾಚಾರ ಇನಿತುಲೆ ಅನ್ ಪಿರೋಡ್ ಬ್ಯಾಕ್ ಗ್ರೌಂಡ್ ಪಾರ್ದು ಕುಲ್ದೀನಿ ಕಲರ್ಫುಲ್ಲು ಕಲರ್ ತೋಜು ಆ ಬೊಕ್ಕ ಎಗ್ಲಿ ಮರಲ ತಿನ್ನರೆ ಆಯ್ ಪನ್ಪುನು ಮಸಾಲ ಮತ್ತು ಮಟನ್ ಮಸಾಲ ಪೌಡ್ಗೆ ಏರ್ಲ ತಿನ್ನುವರಿಗೆ ಆಯ್ ತಿಂತೆ ಅಂಚಂಡ ಇಂಕು ಬಂದ್ರೆ ಯಾನ್ ಇಜ್ಜಿಯ ಯಾನ್ ಮೀನು ಮಾಸ ಬಿಡ್ತೆ ಯಾನ್ ವೆಜ್ ವನಿತಾ ಮೇಡಮ್ ಸಮಾಚಾರ ನ್ಯೂಸ್ ಇಡು ತಜ್ಜಪ್ಪ ಅಂದು ಉಲ್ಲೇರು ಪಾಪಯೇ ಪೂರ ಪಿದೈ ಬತ್ತೇರು ರಕ್ಷಿತ ತುಳಿ ಅಂದ ಈರೊಂಜಿ ರೆಸಿಪಿ ಮಲ್ಪಲೆ ಬೇ ತಿನಿಯೇ ಹಿಂಗೆ ಬರ್ಚಿ ಕೆಪ್ಪೆ ದಿಪ್ಪೆ ಆಯ್ತು ಸುದ್ದಿ ಹೇಳ್ತಿಲ್ಲ ಯಾನ್ ಪ್ಯೂರ್ ನಾನ್ ವೆಜ್ ಎಗ್ ನಾನ್ ವೆಜ್ ಇಜ್ಜಿ ಹೆಂಗೆ ಯಾನ್ ದಾಲ್ ಅಜ್ಜಿ ಈಶ್ವರ ಎಂಡ ಪಂಡ ಜಾಗ್ರತೆ ಮುಪ್ಪು ಸುಂದರ್ತು ಮಾಡುವ ಬರ್ತದೆ ಅಂತಲ್ಲ ಪೂರ ಇರ್ನ ಮಾರ್ರೆ ಯಾನ್ ದಾಲ್ ಅಜ್ಜಿ ಆಯ್ ದಾದ ಪನ್ಪುನಿ ಕಿಶೋರ್ ನರಕದಾಯಿ ನಮ್ಮದಾದೆ ವಿಶೇಷತೆ ದಾಲೆಜ್ಜಿ ಆರು ಬೆನ್ಪುನ್ ತಿನ್ಪುನು ಈ ಪೋ ಮಾರೆ ಅವರ ಪಕ್ಕಡಿದ್ದ ನ್ಯಾನ್ ಗಿಡಪ್ಲೆ ಕಿಶೋರನ್ ಬರ್ಚಿ ಪೋ ಇನ್ನೊಬ್ಬ ಬರ್ಚಿ ಈ ಸೂಪರ್ ತಂದು ಪಾರಪುಳು ಒಂದು ಇಲ್ಲಾಡು ಊರಿಗೆ ಬತ್ತಂಡ ವಿಶೇಷ ಅಂದಂದು ಆರು ಊರು ಬತ್ತಂಡ ಮಾತ್ರ ವಿಶೇಷ ಈಜಿನ ಇಜ್ಜಿ ಆರು ಬತ್ತಿ ಬಗ್ಗೆ ಎಂಗ್ಲೇ ಪಾರ್ಟಿ ಉಂಡು ಮೂರು ಒಲಸು ರತ್ಕಲ್ ಬರ್ಡದೆ ಅಂದ್ ಸದನಂದರು ಮಾತೇರಿಗ್ಲ ಎಂಕ್ ಅಚ್ಚುಗು ಬೊಕ್ಕ ಏರಿಗಪ್ಪ ಶೋಭಾಗು ಈಕೇನು ಯಾಂಕೇಂಜಿ ಪರ್ಪುಲ್ಲ చెప్పుల్ల గారు నిక్కి ఎంకులు బొంబాయికి ಬರ್ಪ ಅತ್ತೆ ಅನ್ನ ಎಂకులు ಫಸ್ಟ್ ಮೂಲ ಪಾರ್ಟಿ ಮನ್ಪುಗ ಪಾರ್ಟಿ ಮಂತದು ಮನದಾನಿ ಪರ್ದು ಮಾತ ಲಕ್ಕಂಡ ಮನದಾನಿ ಬೊಂಬಾಯಿ ಪೋಯಿ ಸೀದಾ ವನಿತನ ಪೋಲ ಹೋಟೆಲ್ ಇತ್ತನ ಅವಳು ಪಾರ್ಟಿ ಅನ್ಪು ಇಜಿನ ವನಿತನ ಇಲ್ಲ ಲಾವು
ಮಾತೆರ್ಲ ಬಲೆ ಮಾತೆರ್ಲ ಬೈ ಅಂದೆ ಮೊಲೆಗೆ ಒನಿ ತೆಗ್ದದಂಪು 4 ಬರ್ಪಲ್ಲ ಯಾನ್ ಬಂತೆ ಫಸ್ಟೇ ವಾಟ್ರ್ ಕೊರ್ತೆ ಏಪಿಡ ಎಂಕ್ ಚಾಕ್ಲೇಟ್ ಕಾಯ್ಲೋಡು ಕನ್ಪೆ ಬಂತೇರು ಆ ಜನಕ್ಕೆ దగ్గునని ದಂಗವ್ರನೆ ಬೊಕ ದಾಲೆಜ್ಜಿ ನಿಕ್ಕೆಂಚ ಗೊತ್ತು ದಂಗವನ್ ಬಂದು ಈ ಪರಂದಿನ ಆಯನ ನಾಯಿ ಯಾನ್ ಸುರು ಬರ್ಪಿನಿ ಬೊಂಬೈಗ್ ಬೊಕ್ಕ ಊರುಗು ಅಂಚಲುಂಡ ವನಿತಾ ಈ ಸುರು ಬರ್ಪಿನಿ ಬೊಂಬೈಗೆ ಪೂರ ಗೂರು ಈ ಸೀಂಡು ಕೊನವ ಆ ನೆಂಗೆ ಕೊಂಚ 2 ಚಾಕ್ಲೇಟ್ ಕೊಡ್ದು ಕಡುಪುಡು ನನ್ನ ಕೈದು ಎನ್ನ ಬೇತೆಂದಿಲೇವೆ ಇದು ದಾದೇನು ಅರೆಗವ್ವೆ ದಂಗವನ ಬೋಡಿಗೆ ದಂಗವನೆಲ್ಲ ತಿನ್ಪುನಿ ಇಜ್ಜಪ್ಪ ಇಜ್ಜಪ್ಪಗೆ ಈ ಪುಲ್ಲರ ನಾಟಕ ಮನ್ಪೊಡ್ಚಿ ಎಂಡ ಈ ರೆಂಗಿ ಚಾಕ್ಲೇಟ್ ಬೇತೆಂದಿಲೆ ಒನೆ ತರ ಪನೊಡ್ಚಿ ಅಲ್ಲ ಈ ಬೇತೆ ಕನ್ನೆ ಒನಿಂದ ನಿಕ್ಕ ದಾದ ಬೋಡು ಇತ್ತೇನೆ ಪನ್ ಬಕ್ಕ ಗಡಿ ಗಡಿ ಬಂಡ್ರಜ್ಜಿ ಆರ್ ಲೀಸ್ಟ್ ಮಂತ್ ಆತನವ್ರು ಪನಿಯ ವನಿತ ದಾದ ಬೋಡು ನಿಕ್ ಚಾಕ್ಲೇಟ್ ಬೋಡ ಸೆಂಟ್ ಬೋಡ ಎಂಕ್ ಸೆಂಟ್ಲ ಚಾಕ್ಲೇಟ್ಲ ಕಲ್ನೇವೆ ಫಾರಿನ್ ಬುಲ್ದಾಪಿನ ಕ್ರೀಮ್ ಉಂಡಾ ಬೇಜಾರಂಡು ತೂದು ಪಾಪ ಆವೇ ಭಾರತಿ ಮೇಡಮ್ ಯಾ ಬರ್ಪುಜಿ ಇದು ಬರ್ಪುನನೇ ಪನ್ಪುನಿ ಯಾನ್ ಚಾ ಬರ್ಪುನಿ ಯಾನ್ ಅವು ಬರ್ಪುಜಿ ಲಿಪ್ಸ್ಟಿಕ್ ಬೋಡಿಗೆ ಅಲೆಗು ಅವಳು ತಿಕ್ಕು ಜನಿಕ್ 10 ರೂಪಾಯಿ ಕೊರಂಡ ಬೊಂಬೈಡು ಅಲ್ತ ಬೋಡದಿಕ್ ಲಿಪ್ಟಿಕ್ ಎಂಡ ಉಂಡು ಬುಲ್ದಾಪುನ ಕ್ರೀಮು ಓವಿಯಾ ಕಿಶೋರು ಅಂದಿ ಕ್ರೀಮು ಕಲಲ್ಲಿ ಬುಲ್ದಾಪಿನ ಪಾಯ್ಸ ಕಲ್ಲೆ ಪಾಯ್ಸ ಅವು ಎಡ್ಡೆಗೆ ಮಾರ್ರೆ ಪಾಯ್ಸ ಕ್ರೀಮ್ ಬುಲ್ದಾಪಿನಲ್ಲ ಉಂಡು ಕಪ್ಪಾಪಿನಲ್ಲ ಅವು ಬರ್ಚೆಂಗ್ಲೆ ಬುಲ್ದಾಪಿನ ಯಾವ ಕೋರಿದ ಕೋರಿದ ಕುಡುಗು ಪೋಂಡಾಂಡ್ಗೆ ಕೋರಿದ ಕೂಡ ಗೂಡು ಮಾರಯ್ಯ ಎಂಗ್ಲೇ ಕೋರ್ಲೆ ಅವು ಕ್ರೀಮು ಶೋಭಾ ಮ್ಯಾಮ್ ಇಜ್ಜಿ ಒಂಥರ ಪೀಬಲ್ದ ಹಾಕೊಂಡು ಹೊಂಟದ ಹೀರೆ ಪಾಡ್ಲೆ ಜೇಕೆ ವೈಟ್ ಹಾಪಿನಯ್ಯೆ ಅಲ್ಲಿ ಅಜ್ಜಿ ಬತ್ತೇರಿ ಯಾನ್ ಬತ್ತೆ ಮಗ ಎಡ್ಡೆ ಕ್ರೀಮ್ ಉಂಡು ಅವು ಬೊರ್ಚಿ ಎಂಕಿ ಕಿಶೋರ್ ಈ ಬೊರ್ಚಿ ಕನಪುನ ಎಂಕಾರ ಅನ್ನು ಕನ್ಪೇರ್ ಜೆ.ಕೆ. ಪೂಜಾರಿ ಕನಪೆ ಹತ್ತು ಪಿ.ಎ.ಪಿ. ಕನಪೇರ್ ಜೆ.ಕೆ. ಅಂಡ ಬತ್ತಿನ ದಾಯ್ ಬತ್ತಿನ್ಗೆ ಅಜ್ಜಿ ರೇಗ್ ದಾದೆ ಬೋಡು ಬೊಲ್ದಾಪಿನ ಕ್ರೀಮ್ ಬೋಡಾ ಗೋ ಗೋಂಕುದ ಪಾಡುದು ಜಪ್ಪಿ ಅಜ್ಜಿ ಒಂಟೆದನ ಹತ್ತು ನಾಯ್ದ ನೀರಾಯನ ಪಾತ್ರೆಗೆ ಏನು ಹಚ್ಚಿ ಜೇಕೆ ಏಪಿ ಇರೆಂಗ್ ಬನ್ನಗ ಪಾಯ್ಸ ಕ್ರೀಮ್ ಕಲ್ನೆ ಮಲ್ಲ ಡಬ್ಬೆ ಕಲ್ನೇವಿ ಆಯ್ಕೆ ಪಿ ನಾಯ್ದ ಈ ಪಾನ ಚಾರ್ ಕನ್ಪೇರಿಂಗ್ ಫಸ್ಟೇ ಬಂತೀರಿ ಕನ್ಪೇ ಅದು ಕೋಡೆದ ಪೊಡಿ ಪೇಸ್ ವಾಸ್ ಮಲ್ಪುಲೆ ಕಡ್ಲದ ಬರ್ಚಿ ಎಂಕ ಆಪುಜಿ ಬೊಕ್ಕೆ ಬಿಡು 15 ಬೊಕ್ಕ ಒಂತೆ ದಿನ ಬರ್ಪುಜಿ ಊರುಗು ಬರ್ಪೆನತೆ ಅಂಚ ಬೀಜರ್ ಮನ್ಪೋಚಿ ಕುಂದಪುರನಾ ಎಂಕ್ ಕ್ರೀಮ್ ವೈಟ್ ಆಪಿನ ಅಲ ಬತ್ತೆ ತಪಲೆ ಜನಸಾಗರ ಲೈಕ್ ಕೋರು ನಟ್ಟು ನಿಂದಿ ಬನಂಜಿ ಮುಂಕು ಸಿದ್ಧಾರ್ಥ ಮಾಡುವ ಸಚಿನ್ ಬುಕ್ಕ ಸೆಂಟ್ ಎಂಕ್ ಸೆಂಟ್ ಚಾಕ್ಲೇಟ್ ಕ್ರೀಮು ಹತ್ತು ಕಂತ ನಾನು ಕಾತು ಕುಲ್ಲೆ ಕನ್ಪೇರು 6 ಕನ್ಪೆ ಬಂತೇರಿ ಇವು 6 ಸುರತ್ ಕಲರ್ ಪೇರು
ಓ ತಪಲೆ ಶೋಭಾ ಜಾಗ್ರತೆ ಮಗ. ಓಂ ನಾಳೆ ನಾಳೆ ಬರ್ತವೆ ಅವೇ ಪುದರ್ ಪಲ್ಲೆ ಕ್ರೀಮ್ದ ಶೋಭಾ ಮ್ಯಾಮ್ ಅವೇ ಕನಕ ಬಂಡದ ಅದೇ ಕೊನ್ಕ ಬಂಡದ ಅದೇ ಅಮ್ಮಯ್ಯರೇ ಗೊತ್ತು. ಕವಿತಾ ದೊಡ್ಡ ಒಲೆಯರು ಕವಿತಾ ಬತ್ತಾಲು ಬತ್ತುಂಡ ಪರಬು ಪರಬುಲ ಬೈದು ತಪಲೆಲ್ಲ ಬೈದುಂಡು ಅನ್ನ ಅನ್ನ ಮಸ್ತ್ ಕ್ರೀಮ್ ಕನಲೆ ಒನಸ್ ಆಂಡ್ಗೆನ ಇರು ಒನಸ್ದ ಬಿಡ್ಲೆ ಒನಸ್ದ ಬಿಡ್ಚಿತೆ ಕ್ರೀಮ್ ದ ಬಾತಿರ್ಲಿ ಪಿದರಿಕು ಕ್ರೀಮ್ ಅನ್ನ ಕಾಸ್ಟ್ಲಿ ಇದು ಪಿದರಿಕು ಕ್ರೀಮ್ ಶೋಭಾ ಕಂತು ಕೊರ್ಲೆ ಸಪ್ರೇಟ್ ಆಲೆ ಪಾಡ್ಬ ಆಲ್ ಪಿದರಿಕ ಪಾಡ್ದೆ ಆನವನ ಬುಲ್ದಾತಿನಿ ಕ್ರೀಮ್ ಕಂತು ದಾದ ಯಾನ್ ಸೇಲ್ ಮಲ್ಪುನ ಈ ಸೇಲ್ ಮಲ್ಪರ್ಚಿ ಎಂಕ್ಲೆ ಕೊರ್ಲೆ ಎಂಕಲ್ ಪಾಡ್ವ ಒಟ್ಟಾರೆ ಎತ್ತೆ ಎಂಕಲ್ ಬುಲ್ದು ಬುಲ್ದಾವಡು ಮಿಂಚೋಡು ಅಲ್ಲಿ ಉಲ್ಲೆನ ಅಂದು ತಪ್ಪಲ ಬೈದುಂಡು ಅಜ್ಜಿಲ ಬೈದುಂಡು ಕವಿತಾ ದೊಡ್ಡ ಒನಸಾಂಡ ಅಲ್ಲದೆ ಒನಸಾಂಡಗೆ ನಿನ್ನ ಮುಲ್ದುಲ ಅಚ್ಚುಗ ಬೈಗೆ ಅವಲ್ತುಲ ಜೇದಿ ಐಷನ್ ಪೇಂಟ್ ಬೆಸ್ಟ್ ಅವ ನಿನ್ನೆಲ್ಲದ ಗೋಡೆಗೆ ಹಾಕು ಹೋಮ್ ಮೇಡ್ ಕ್ರೀಮ್ ಅವ ಮೊನ್ನೆ ಶೋಭನೆ ಪಾಡ್ನು ಓಕೆ ಶೋಭಾ ಮೇನ್ ಅಲ್ಲ ಬತ್ತೀನಿ ಪ್ರೋ ರೈಡರ್ ನೀರು ಇತ್ತೀಜರ 5 ದಿನ ಉಳಿತಾರೆ ಇರು ಲೈಕ್ ಕೊರ್ಲೆ ಇಂಕ್ ದಾಯೆ ತೋಜಿ ಮೆಸೇಜ್ ಈ ಪಿರಪೋದು ಪಿರಬಲ ಲೈಕ್ ಕೊರಿಯ ಥ್ಯಾಂಕ್ ಯು ಬೈ ಪರಬು ಮೂಲು ಒಲ್ತು ಹೋಮ್ ಮೇಡ್ ಕ್ರೀಮು ಇಜ್ಜಿ ಎಂಕ್ ಗೊತ್ತಿಜ್ಜಿ ಕ್ರೀಮ್ ಕನ್ಪರ ಇಜ್ಜ ಎಂಕ್ ಬರ್ಚಿ ಯಾನ್ ದಿಕ್ಕೆಲ್ದ ಬೊನ್ನೆ ಪಾಡೊಳಗೆ ಅಲ್ಲ ಅನ್ನು ಅನ್ನ ಪಿದರಿಕೆ ಉಂಡಾ ಪಿದರಿಕೆ ಉಂಡು ಅನ್ನನ್ನೆ ಅನ್ನೇ ಕೀಳ್ಮೇರು ಅಕ್ಕ ಕ್ರೀಮ್ ಆರ್ ಕ್ರೀಮ್ ಯಾನ್ ಮರ ಕಟ್ಟಿಸಿದ ಅದೇ ಹತ್ತಿರ ಆ ಜರಟ ಕೇಳಿನಿ ಫ್ರೂಟ ಆರು ಮರ ಕಟ್ಟಿಸ್ತೇರಿಗೆ ಅದಕ್ಕೆ ಮರ ಕಟ್ಟದಿತ್ತೀನಿ ಇಲ್ಲದ ಕೋರಿದ ಗೂಡುಂಡು ಕ್ರೀಮ್ ಅತ್ತಿಯ ರೈಡರ್ ಅವಸರದು ಅದ್ರದ್ದು ಮರ ಕಟ್ಟದಿತ್ತೇರಿಗೆ ಮರಲಾರೇಗ ಅಕ್ಕ ಯಾರು ಮೆಸೇಜ್ ತುಯತಾ ಓಯ್ಯಾ ಅಂದು ಕವಿ ಓ ನಿನ್ನ ಮೆಸೇಜ್ ತೂಯೇ ಅವರಿದ್ದ ಅನ್ನೊನ್ನ ಪಿದರಿಕೋ ಉಂಡ ಆಲೆ ನೀಯೇ ಪಿದರಿಬೇಕೇನಿ 15 ಬೊಕ್ಕ ಬರ್ಪುಜೆ ಓಕೆ ಅವರಿದ್ದ ತೂಯೇ ನವ ಮಲ್ಲೇಜಿ ಊರು ಬರ್ಪತ ಎಂಜಾಯ್ ಮನ್ಪು ಪಾನ್ಸ್ ಪೌಡರ್ ಫೈರ್ ಅಂಡ್ ಲವ್ಲಿ ಯಾನ್ ಪಾಡುನೆ ಇಜ್ಜಿ ಬೊಕ್ಕ ಎಂಚಿದೆ ಅಂಬುಲಿ ಪುನ ಈರ್ದಾದೆ ಬಂಡಿನಿ ಮುರಂಡಿದ ಬೊಕ್ಕ ಮರ ಕಟ್ಟದ ಮುಗಿತ್ತೆ ಬಂಡಾರ ಮಾರೇರು ವಾನ ಮುಂದಾರೀರು ಪಂಪೆಲ್ಲ ಅಜ್ಜ ಏರಾಂಡಲ ದ್ರಜ್ಡೆಯಾನು ದೇಶ ಹೊರ ಪ್ರದೇಶ ಭೋಪಾಲ್ಗೆ ಪೋ ಒಂದು ಸಾಂಡಿ ಇಜ್ಜಿ ಎನ್ನ ಸಾತಿ ಜೀರ್ ಲೈಕ್ ಕುರಿಯರ ಬನ್ನೆ ಕೋಡೇರಿಂಗೇಂಡಿ ಫ್ರೋ ರೈಡರ್ ಬೈಜೇರು ಬಂಡದು ನಿಕ್ಲಿಗೆ ದಾದ ಕನ್ಪಿನಿ ಈ ಹೊರ ಪ್ರದೇಶ ಪೋದಾಲ ಕನೊಚೆಂಕ್ ನಿನ್ನ ಪಿದರಿಕೆ ಈಯೆ ಪಾಡು ತಿರುಪತಿ ಪೋಪಾತ ಪ್ರಸಾದ ಪತ್ತಲ್ಲ ನಿನ್ನ ಹೊರ ಪ್ರದೇಶ ರುಚಿ ಕೋರಿದ ಪೀ ಪಂದು ಡೈರೆಕ್ಟ್ ಪನ್ನ ಮಗ ಶೋಭಾ ಎಂಕ್ ಶೋಭಾ ದಾದ ಶೋಭಾ ನಿಕ್ ದಾಲ ಆಲ ಪಿದರಿಕ ಕೊನಪಲ್ಗೆ ಈರು ಪಾರ್ಲರ್ಗೆ ಪೋಲೆ ಅವಳು ಮಸ್ತ್ ಬೊಲ್ದು ಮನ್ಪೇರು ಯಾನ್ ಪಾರ್ಲರ್ ಪೋಪೆ ನಾನಿದ ಒಂಜಿದಿಂತ ಖರ್ಚಿ ಕೊರ್ಪನ ಪಾರ್ಲರ್ ಡಾಪಿನ ಕಿಶೋರ್ ಕೊರುಡವ ಈ ಕೊರ್ಪನ ಯಾನ್ ಪೋಪೆ ಕವಿ ಕನಪೆ ಆಲೆಗೆ ದಾದ ಕನಪಯ
ಅನ್ನನ್ನ ಪೋಯಿನ ಮಾರ್ರೆ ಆ ಜನ ಕ್ರೀಮ್ನ ಆಡ್ರ ಬೈ ನೀ ಮನಿ ಪೋಚು ಅಂತೆಲ್ಲ ಬನ್ನ ಕನ್ಪೇರ ಪಾರ್ಲರ್ಗೆ ಮಾತ ನಮ್ಮ ಪೋಪುಜ ಕ್ರೀಮ್ ಕ್ರೀಮ್ ಬೊರ್ಚಿರ್ನ ಪಕ್ಕದಾದ ಬೋಡ್ನಿಕ್ ದಾದೆ ಅವಳೆ ಹಾಂ ದಾನೆ ಅವಳೆ ಹೊಲ್ತು ಆಪರ ಇಜ್ಜತ ಇಜ್ಜಿ ಕೊರ್ಪನಾ ಆಂಧ್ರದ್ದು ಬನ್ನಾಗ ನೇಂದ್ರದಪ್ಪ ಇರ ಸುರತ್ ಕಲ್ಲಿ ಏತ್ಲ ಉಂಡ ಅಜ್ಜಿ ನೇಂದ್ರದಪ್ಪ ಅಂದ ಆಂಧ್ರಗ ಪೋಡೊಂದು ಇಜ್ಜಿ ಸೋಬಕ್ಕ ಪೋಪುನ ಅಗತ್ಯ ಇಜ್ಜಿ ಅಲ್ಲಿ ಪೋಪಲ್ಲ ಅಲ್ಲಿ ಪೋಂಡ ಕನಪಲ್ಲ ಕ್ರೀಮ್ ಕನಚಿ ಬೊಕ ಡ್ರೆಸ್ ಮಾತ ಬತ್ತಮಲ್ಲ ಶೋಭ ಚಪ್ಪಲ್ ಡ್ರೆಸ್ ಈ ಕನ ನಮ್ಮ ಮಾರ್ಗ ಮುಲ್ಪ ಅರೆಗ್ ಪಾರ್ಲರ್ ಪೋಂಡುಜ್ಜಿ ಅಂದ್ ಯಾಲ್ನ ಪಾರ್ಲರ್ ಪೋಪು ಜವ ನಮ್ಮ ಇಲ್ಲಡೆ ಪೂರ ಎಂಕ್ರೆ ಎಂಕ್ ವೈಟ್ ಅವನ್ನ ಪೌಡ್ರ್ ಇತ್ತನಾಂಡು ಕಣ್ಣು ಕುಂಜಿ ಮೈ ಇತ್ತನಾಂಡು ಪಕ್ಕ ಲಿಪ್ ಬಾಮ್ ಇತ್ತನಾಂಡು ಇಂಕ ಆತೆ ಬೆದ್ದ ಆಲಜ್ಜಿ ಕೇನ ಯಾನ್ ಕ್ರೀಮ್ಸ್ ಅಂತ ಪಾಡುಜಿ ಮೋನಿಗೆ ಯಾನ್ ಕ್ರೀಮೇ ಪಾಡುಜಿ ಪಾರ್ಲರ್ ಪೋಂಡ ಇದು ಕೊರ್ಪುನಿ ಅಲ್ಪ ಕಾಸು ಅಂದು ಯಾನ್ ಪೋಂಡ ಕೊರ್ಪುನಿ ಕಾಸು ಬಾರ್ ಕ್ಯಾನ್ಸಲ್ ಆದ ನಾನ ಚಪ್ಪಲ್ ಮಾರಿಯರೆನಾ ಇಜ್ಜಿ ಇಜ್ಜಿ ಅವು ಶೋಭ ಬೇತೇನೆ ಒಂಜಿ ಬಿಸ್ನೆಸ್ ಯಾವಜ್ಜಿ ಬರಿಟ್ ಬೇತ ಬಿಸ್ನೆಸ್ ಎಲ್ಲ ಬೋಡು ಊರು ಬಂದಾಗ ನೆನಪು ಮನ್ಪುಲೆ ಯಾನ್ ನೆನಪು ಮನ್ಪೆ ವೈಟ್ ಒಂದು ಸೇಮ್ ಅಂದ ವೈಟ್ ಒಂದು ಪಾಡು ನಾನು ಬೇತ ಪೋಟು ಪಾಡುಜಿ ಪರಬು ಅವು ಸಜ್ಜಿ ಪಡಿಜ್ಜ ಅಂದು ಈ ಬನ್ಯತ ಆಂಧ್ರ ಪೋನಾಗ ಕಾರಿಗೆ ನೇಂದ್ರ ಬಾಲೆಗ ರೋಡ್ಗೆ ವನಿತಾ ಮ್ಯಾಮ್ ವನಿತಾ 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 ಮೂಜಿ ಸರಿ ಎತ್ತ ಬತ್ತಿಜಾರು ಇಂಕ ಮಸ್ತ್ ಬೇಜಾರ ಉಂಡು ಓರ ಖುಷೀಟಿತ್ತ ದಾಯ್ಗ್ಯಾ ಅಂಚ ಅಂಚದಾದ ಅಂಡು ಕಿಶೋರ ಮದಿಮೆ ಕಿಶೋರ್ ಕಿಶೋರ್ಗೆ ಮದಿಮೆ ಅದು ಅರ್ಬು ಬುರ್ತಿ ಜಮು ಆತ ಮಗ ಮರ್ಲಿ ಮದಿಮೆ ಆತನ ಓಲಾರ ಮಾರ್ರೆ ಉಳ್ಳೇರು ಉಳ್ಳೇರು ಈ ಅಜ್ಜಿಗೆ ಒಂತ ಅದಕ್ಕೆ ಪ್ರಸಂಗ ಜೋರುಂಡತೆ ಸುರೇಶ್ ಬಂಗಾರ ಬತ್ತಿರತ್ತೆ ತುಲೆ ಇತ್ತೆದ ಪೊನ್ನುಲು ಮಾತಾ ಮೋನೆ ಮಾತು ಬುಲ್ದು ಆಪಿನನಿ ಎಂಚೆಯ್ಯಕ್ಕ ನೀ ಕ್ರೀಮ್ ಪಾಟ್ರಿ ಬಲ್ ನೀರ್ನ ಪೊನ್ನು ಕಪ್ಪ ಚಪ್ಪಲ್ ಮಾರ್ರೆ ಪಿದರಿಯರತ್ತ ಅಂಚ ಮಾರುಜಿ ಆ ಮಾರುಜಿ ಎಂಕ್ ಬರ್ಚಿ ಚಪ್ಪಲ್ದು ಸೌಸನೆ ಬರ್ಚಿ ದಾದೆ ಪರಬು ಅಜ್ಜಿ ಎಬೋ ನೆರ್ಪುನಿ ಏರ್ಲೆಜ್ಜೇರು ಈರು ಒಂಚಿ ಕನ್ನಡ ಅಷ್ಟು ಈರು ಊರು ಬತ್ತಂಡ ಉಂಡತೆ ಏಪಿ ಒಂಚೂರು ಕನ್ನಡ ಅಷ್ಟು ಡಾಕ್ಟರ್ ನಾಡೆ ಪೋಲೇವಿ ಸುರತ್ ಕಳ್ಳುಲ್ಲೇರು ಕನ್ನಡಕ ಪಡ್ಪಲ್ಲಿ ಆರು ಈ ಬರ್ಪಿನಿ ಈತ ಜನಸಂಖ್ಯೆ ಉಂಡು ಏರ್ಲೆಜ್ಜೇರು ಯಾನ್ ಬಿಗ್ ಬಾಸ್ ತೂಪಿನಿ ಅಂದ ತುಲ ತುಲ ಬುಲ್ದಾಪುನಿ ಅತ್ತು ಅವು ಪುಟ್ಟನಗನೇ ಬುಲ್ದು ಎಂಗು ಪೂರ ಕಪ್ಪಿತ್ತೀನಿ ಇತ್ತೆ ಬುಲ್ದಾಯಿನಿ ದೇ ಓಲೇರಾರು ಬಂಗೇರ ಸುರೇಶ್ ಬಂಗೇರ ಲೈಕ್ ಕೊಡ್ಜೇರು ಲೈಕ್ ಕೊಡ್ತಿಜೇರು ಲೈಕ್ ಕೊಡ್ಲಿ ಸುರುಟು ಬೊಕ್ಕ ಬುಲ್ದಾಪಿನ ಕ್ರೀಮ್ ಪನ್ಪೆ ಓಲಾರು ಬೇಗ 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 ಬರ್ತದೆ ಕ್ರೀಮು ಎಂಕ್ಲೆಗ್ ಆರು ಕನ್ಪೇರು ಏಪಿ ಏರ್ಲೆ ಎಜ್ಜೇರು ಬರಂದುಲ್ಲೇರತ್ತೆ ಲಾಸ್ಟ್ ತುಲ್ಲೆ ಬಾವುಟದ ಕಜಿಪ್ಪು ಬೀನ್ಸ್ ಉಪ್ಪು ಟೊಮೆಟೊ ಸಾರು ತೆತ್ತಿ ಅವೇ ಪುನಿ ಬಡು ಬಲೆ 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 ಪಾತಿರ್ಲಿ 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 ಒಳ್ಳೇರು ಮಾತಾ ನಾನೇನ ಮೆಸೇಜ್ ಸ್ಕಿಪ್ ಆತೀನಿ ಓ ದೇವರೇ ಓ ದೇವರೇ ಏನು ಬಿಗ್ ಬಾಸ್ ತೂಪಿನಿ ಬುಲ್ದಾಪಿನಿ ಅಂದ ಮಗ ಹಾಗೆ
ಏಯ್ತು ಸ್ಕಿಪ್ ಆತನ ಕನ್ನಡಕ ಪಾಡುಜಿ ಒನಸ್ ಐ ಕೇರ್ ಪೋಲೆ ವಾಸನ ನಮ್ಮ ಸಿಂಪಲ್ ಇತ್ತದ ಪೊನ್ನುಲು ಮೇಕಪ್ ಮಲ್ಪಿನಿ ಕಮ್ಮಿ ಅದೇ ಅಜ್ಜಿಗೆ ಚೂರು ಕಮ್ಮಿ ಆಡ್ಗೆ ಅವು ಅಲ್ಪ ಶೋಭಾ ಮೇಡಮ್ ಅಜ್ಜಿಗೊಂತೆ ಕವಿ ಅಜ್ಜಿ ಇಜ್ಜಿ ಇಜ್ಜ ಉಂಡು ಅಜ್ಜಿಗೆ ಚೂರು ಅರ್ಬುಂಡು ಲೈಕ್ ಕೊರಿ ಅಕ್ಕ ಥ್ಯಾಂಕ್ ಯು ಮಾಲುಂಡ ಉಂಡು ಮಾಲುಂಡು ಪೂರಂಡು ಅಜ್ಜಿಗೆ ಅರ್ಬಿಜ್ಜಿ ಎಡ್ಡೆ ಅಜ್ಜಿ ಅಂಚಾದು ಈತ್ ದಿನರ್ದು ಲೈವ್ ಡುಲ್ಲೇರು ಕರೆಕ್ಟ್ ಇನ್ನ ಮರ್ಮಯ ಬೈಜೆ ಇನ್ನ ಇದೇನ ಮಗಕ್ಕೆ ತಂದೂರಿ ಕಂತು ಕೊರ್ಲಿ ಕೇಂಡ ಇರೇಗು ಐಗ್ ಬೀನ್ಸ್ ಉಪ್ಪು ಕರಿಯತ್ತ ಐಕಾಯ್ ಅದಾಯ್ಗ ನೆರುಪು ನೀರಿಗೆ ಮಗಿ ಆಯ್ಗ ಬೀನ್ಸ್ ಉಪ್ಪು ಕರಿ ಕಜಿ ಪಿಜ್ಜಿಗೆ ಬೀನ್ಸ್ ಬರಿ ಈರೆ ತಿಲ್ಲೆ ತೆತ್ತಿಂಡು ಏರೆಗೆ ಆರ್ಬೋಟ್ ರಾಸಿ ಪಾತಿರೊಚ್ಚಿ ನೀನಲಕ ಬಾಬಾಗಿ ಬಾಪನೊಂದು ಪಾತಿರುಚಿ ಗೊತ್ತಾಡ ಅಜ್ಜಿ ಕೂಲ್ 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 ಅಜ್ಜಿ ಮಾಲುಜಿ ಮಾಲ್ಡ ಪನ್ಪ್ಯಾನ್ ಮಾಲ್ಡ ಪಾಪೆ ಪನ್ಪೆ ಮಾಲುಡು ಇನ್ನ ತಲೆಬೇನೆ ಮಾತ ಕಮ್ಮಿ ಆತುಂಡ ತೀರ್ತೆ ಅಂದಿ ಸುಯಸು ಒಂತೆ ಮಸ್ತ್ ಕಮ್ಮಿ ಉಂಡು ತಲೆಬೇನೆ ನನಗೊತ್ತಿಜ್ಜಿ ತೂಲೆಗೆ ಅಜ್ಜಿ ಕೆಂಪುದೊಂಡ ಕೆಂಪುದೆಜ್ಜಿ ಬೊಲ್ದುದೊಂಡು ಅಜ್ಜಿ ಅದೇ ಅಜ್ಜಿ ತಮಾಷೆ ಪಾತೇರ್ನು ಒರೀಲ ತೋದುಚೀರ್ ಅವೇ ಪನ್ನೀರ್ ಕನ್ನಡಕ ಮನ್ಪಲೆ ಮಾತ ತೋಜುವೇರು ಬರ್ಪಿನಿ ಒರಿಲ್ಲ ತೋಜು ಒರಿಲ್ಲ ತೋಕ ಈ ನಮ್ಮನೆ ಜನ ಉಳ್ಳೇರು ಜನಸಂಖ್ಯೆ ಆತಂಡು ಅಡಗೇರ್ಲ ತೋಜು ನೆಜ್ಜಿಗೆ ವಾಸನ ಐಕ್ಯಾರು ಬೋಲಿ ಕಣ್ಣು ಡ್ರೆಸ್ಟ್ ಮನ್ಪೇರು ಎಂಕಲ ಪೋದೆ ಮೊಬೈಲ್ ತೂತುದುಂಡತೆ ಕಣ್ಣು ಪೂರ ಬೆಚ್ಚ ದಾದು ಕೆಂಪುದ ಪಿಂಕ್ದ ಬೊಲ್ದುದ ನೀಲಿದ ದಾದಿ ಕೆಂಪುದ ಪಂಡ ಆರು ಪರ್ಪೆರದೆ ಕನ್ನ ಚಾಕ ಪನ್ಪುನ ಕೆಂಪುದ ಅಂದು ಬಕ್ಕ ಬಾಕಿದ ಕೆಂಪು ಪನ್ಪುನ ಆರು ಮಾಲುಂಡ ಅಂದ್ ಕೇನುನಿ ಐಕೆ ಪನ್ಪಿನ ಮಾಲುಜ್ಜಿ ಮಾಲ್ಡ ಪನ್ಪೇನಂದು ಮಾಲ್ಡ ಪನ್ಪೇವೆ ನನ್ನ ಇಜ್ಜಿ ಲೈವ್ಗೆ ದಾಯಗಜ್ಜಿ ಭಾರತ ದೊಡ್ಡ ದಾನೆಗೆ ಅಜ್ಜಿಯರು ದಾನೆ ನನ್ನ ದಾಯಿಗಜ್ಜಿ ನನ್ನ ಯಾನಿಜ್ಜಿ ಬನ್ನೀರು ಈರು ಬೈಜಿಂಡ ಲೈವ್ ಎಡ್ಡೆ ಪುಜ್ಜಿ ಈ ರೀತಿನ ಮಾತ್ರ ಲೈವ್ ಒಂಜಿ ಅರ್ಥ ಅಜ್ಜಿ ಈ ರೀತಿನ ಒಂಜಿ ಲೈವ್ಗೆ ಅರ್ಥ ಉಂಡು ಅಜ್ಜಿ ಅಂಚ ಪಂಡ್ರೆ ಬಲ್ಲಿ ಅಜ್ಜಿ ಈ ರೀತಿನ ಒಂಜಿ ಲೈವ್ಗೆ ಅರ್ಥ ಉಂಡವೇ ಅಂಚ ಪನರ್ಚಿ ಅರೆಗೆ ಅಜ್ಜೇರಿ ಇಜ್ಜೇರಿ ಬಂದತ್ತು ಆರೆ ಓಡೆಗೆ ಪೋಯರುಂಡ ಅಂದ ಓಡೆಗ ಅಜ್ಜಿ ದಾಯಿಗೆ ಬರ್ಪು ಜರೀರು ಬೇಜಾರಂಡ ಇರೇಗ ಈರು ಬೇಜಾರು ಮನ್ಪುನ ಅರಮನೆ ಹತ್ತತೆ ಈರು ಒಂಜಿಗೆ ಒಂಜಿ ಟಾಂಗ್ ಕೊರೊಂದು ಉಪ್ಪರತೆ ಈರು ಬತ್ತಿಜಿನ ಲೈವ್ಗೆ ಅರ್ಥ ಇಜ್ಜಿ ಈರು ಬರೋಡೆ ಯಾನ್ ಪನ್ನೆಕ ಸಾರಿ ಅಜ್ಜಿ ಪನ್ನು ಪರಪು ಪನ್ನು ಆಯ್ ಪನ್ನೆಕ ಸಾರಿಕೆ ಏನೊಂದುಲ್ಲಿ ಐಕ ಅತ್ತ ಅಂದು ಪರಪು ದಾನೆ ಬಲ್ಪುನಿ ಸಚುಂದಾಲ ಪಂಡನ ಸಚ್ಚುದಾಲ ಪಂಡನ ಅಜ್ಜಿಗೆ ಅಜ್ಜಿ ಎಂಕುಲು ಪುಲ್ಲಿನಗುಲತೆ ಅಂದು ಇನ್ನ ದಾದನ ಯೂಟ್ಯೂಬು ಬತ್ತುಂಡು ದಾದಿ ದಾದ ಬತ್ತುನು
ದಾದ ಮೆಸೇಜ್ ಬರ್ತೀನಿ ಸಚಿನ್ ಕಿಶೋರ್ ಇಂಕ್ಲ ಅಜ್ಜಿಗ್ಲ ಸಂಬಂಧನೇ ಇಜ್ಜಿ ಅಂದ ಅಜ್ಜಿ ಬೇತೇನೆ ಕರೆಕ್ಟ್ ಇನ್ನ ದಾದನ ಯೂಟ್ಯೂಬ್ ಮೆಸೇಜ್ ಬರ್ತಂಡು ದಾದ ಬರ್ತಂಡು ಇಂಕ್ಲ ಅಜ್ಜಿಗ್ಲ ಅಲ್ಲ ನಿಕ್ ಬರ್ತೇರು ಸಚ್ ಜನ ಬರ್ತೇರು ಹಾಯ್ ಸ್ವೀಟಿಗೆ ಭೀಮರಿಯ ಬೀರ್ಲವಗೆ ಅಲ್ಲ ತುಲ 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 ಸಚ್ ತುಲ ಕಿಶೋರ್ ತುಲ ಏರೇ ಬಣ್ಣಿನಿ ಅದಕ್ಕೆ ಓಕೆ ಮಲ್ದಿಜ್ಜಿ ಉತ್ತರ ಕರ್ನಾಟಕ ನಿಂಗಣ್ಣ ಟಿ ಎಂ ಹಾಯಕ್ಕ ಹೇಗಿದ್ದೀರಾ ಚೆನ್ನಾಗಿದ್ದೀರಾ ಊಟ ಆಯ್ತಾ ನಂದು ಊಟ ಆಯ್ತು ನಿಮ್ದಾಯ್ತಾ ನಾನಿನ್ನು ಮಾಡ್ಬೇಕಷ್ಟೇ ಒಂದು ಲೈಕ್ ಕೊಡಿ ಆಯ್ತಾ ಆಯಂತುಲೆ ಏರಂಡಲ್ಲ ತೂಪರ ಅಬ್ಸರ್ವ್ ಮಂತಾರ ನಿಕುಲು ಅವು ಏರು ಮಾರ್ರೆ ಗೊತ್ತಿಜ್ಜಿ ಏರಿಗೊಂದು ಗೊತ್ತಿಜ್ಜಿ ಪೊನ್ನ ನನ್ನ ಸುರುಟಿಗೆ ನಾವ ಎಂಕೆ ಬನ್ನಿ ಆಯ್ ಎಂಚಿನಲ್ಲ ಬಣ್ಣ ಆಯ್ ಸ್ವೀಟಿ ಬಂಡಿ ಒಂಜಿ ಲೈಕ್ ಕೊಡ್ದು ಪಾಡ್ ಬನ್ನವ ಸಚ್ಚ ಆಯ್ಕೆ ಇಂಗ್ಲೀಷ್ ನೆರ್ಲ ಆಯ್ಕೆ ಒಂಚೂರು ನೆರ್ಲ ಮರೆ ಕಿಶೋರ್ ಒಂಚೂರು ನೆರ್ಲ ಅಜ್ಜಿ ತೂಲೆಗೆ ಏರ ಬತ್ತೇರು ನಮ್ಮ ಕಡೆಯಿಂದ ಒಂದು ಲೈಕು ಅಕ್ಕ ಥ್ಯಾಂಕ್ ಯು ಆಯ್ತಾ ನಿಮ್ದು ಯಾವತ್ತು ಲೈಕ್ ಇರುತ್ತೆ ನನಗೆ ಎಂಕ್ ಇಂಗ್ಲೀಷ್ ಬರ್ಪುಜಿ ಎಂಕ್ ಕೈಯರ್ದುಂಬ್ಲ ಬರ್ಪುಜಿಯ ಯಾನ್ ಕನ್ನಡ ಮೀಡಿಯಂ ಆಯೇ ಕುಡ್ಲದಾಯನಿ ಅಮ್ಮ ಗೊತ್ತಿಜ್ಜಿ ಎಂಕ್ ಏರ್ ಬಂದು ತೂಲೆಗೆ ಕುಡ್ಲದಾಯನಾ ತೂಲೆಗೆ ಭೀಮರಾಯ ಬಿಲ್ವಾರ್ ಐಗ್ ಮಾರ್ಲು ಬ್ರದರ್ ಏರ್ ಏಪಿಯಾ ಏಪಿ ಬ್ರದರ್ ಕಿದರೆ ಸಚಿನ್ ಒಂಜಿ ಲೈಕ್ ಕೊರ್ತು ಜೈ ಇಂಕ್ ಕಾಡ್ಲ ಲೈಕ್ ಕೊರಂದೆ ಪೋತ ತೈ ನಾಲೈ ಮಗುರುಜ ಕೇಳ್ನೆಗೆ ಈಗ ಲಾಸ್ಟ್ ಮೆಸೇಜ್ ಬೈಜ್ಜಿ ಆತೇಟೆ ಉಳ್ಳೇ ಕೆಲ ಬರ್ಪಯ ಅಂಚಿತ್ತಿನ ಮಾತ ನಾ ಇಲ್ಲಿ ಬರ ಇಗ್ಲೇ ಮಾತ ಗೆನ್ ಬರ ಬಲ್ಲಿ ನಮ್ಮ ತುಪಿನ್ ಜಾಸ್ತಿ ಮೆಸೇಜ್ ಅಲ್ಲ ಬತ್ತ ನಾ ಇಡಿ ಐ ಲಾಸ್ಟ್ಗೆ ಬರ್ಪುಜಿ ಎಂಕ ಅಜ್ಜಿದೆ ಪೋಯಿ ನಿಂದ ಅವಳು ಆಯೇ ಕಾಪುನಿ ಏರ್ನದಾದ ಬರ್ಪುಂಡು ಬಂದು ಅಂದು ಯಾನ್ చెప్పును నాన్న ఆవు చెప్పులు పాప బార అజ బర్పిని చెప్పును బర్పిరే చెప్పును నాయలు బండ నాయి కొరిపిన నాయి ఉండదే అవే ಕೆಲವು ನಾಯಿಲು ಬರ್ಪ ಪಂಡ ಎನ್ನ ಲೈವ್ಗೆ ಇತ್ತೆ ಇನಿ ಒಂಜಿದಾದ ನಂಚಿನ ಬತ್ತಿನ ಅಂದು ಇಜ್ಜಿನುಂಡತ ಇಂಕ ರಾತ್ರಿಡು ಇಂಚ ಲೈವ್ ಮಂತ ರಡ್ಡು ಮೂಜಿ ಕಮೆಂಟ್ ಬುರ್ಚಂದಿನ ಬರ್ಪುಂಡೆ ಬಾ ಬುರ್ಚಂದಿನ ಭಯಂಕರ ಪೆದಂ ఏపీ చేచిలే అన్న చాపరదు చేచిలే మస్తుగు నాయిలు ఓకే బ్రో వనసండి మస్తుగు నాయిల మస్తుగు వంಡ ఏ పద చా ಅಮ್ಮ ರೇಗಿ ಚಾಗೆ ಆರಂಚೇನಿ ರಾತ್ರಿ ಚಾ ಬರ್ಪುನಿ ಜೆಪ್ಪುನು ಟೈಮ್ ಆತಿಜ್ಜು ಬೊಕ್ಕ ಇತ್ತದ ಬನ್ನಿ ತೀರಿ ಅನ್ ಜೆಪ್ಪುನು ಒಂದು ಲೈಕ್ ಕೊರ್ದು ಜೆಪ್ಪುಲೆ ಇದು ಲೈಕ್ ಕೊಟ್ಟು ಜರಿ ಹಿಂಗೆ ಗೊತ್ತುಂಡು ಮಸ್ತ್ ನಾಯಿಲು ಪನ್ಪೇರು ಪಂದು ಅಚ್ಚನಾ ಆಯ್ತು ಉಳ್ಳಯ್ಯ ಕೆಲ ಬರ್ಪಯ ಮೂಜಿ ನಾಲ್ಕು ಜನ ಸಾ ಬೊಚ್ಚಂದಿನ ಕಮೆಂಟ್ ಪಾಡೋ ಕಾಪರ್ಪುಂಡು ಬಕ್ಕ ಹೈಡ್ ಮಂತ್ ಕೆಲವು ಡಿಲೀಟ್ ನಾನು ಹೈಡ್ ಮಂದೆ ತುಲ್ಲ ಬೊಚ್ಚಂದಿನ ಕಮೆಂಟ್ ನರಕ 7 ತಾಚ ಹೆಣ್ಮ ಗಂಟೆಗೆ ವನಸು ಲೈಕ್ ಏತು ಕೊರ್ಪಿನಿ ಹೊರ ಕೊರ್ತಿ ಹಾವ ಆರು ಒಂಜಿ ಕ್ವಾರ್ಟರ್ ಪರ್ದು ಬತ್ತೇರು ತೋಜು ಅಂದರಿಗೆ ಆಯ್ ಜವ್ ಪ್ರೋ ಆಯ್ ಬ್ರೋ ಸೇಡ್ ಆಯ್ ಪ್ರೋ ಆಯ್ ಗೋಪಾಲನ್ನ ಹಾಯ್ ಜೇಕೆ ಗೋಪಾಲತ್ ಜೇಕೆ ಅನ್ನು ಬ್ರೋ ಹಾಯ್
ಬ್ರೋ ಹಾಯ್ಗೆ ಅಲ್ಲೇ ಮೆಂಬರ್ ಬರ್ತೀನಿ ಮೆಂಬರ್ ಹಾಯ್ ಎಂಚಲ್ಲರು ಮೆಂಬರ್ ಸೌಖ್ಯನೇ ಮಸ್ತ್ ಬಿಸಿ ಇತ್ತಾರ ಅನ್ನತೆ ಅಮಲಾಪುಂಡು ಹಿರೇಗತ್ತೈತೆ ಎಂಕೆ ಅಮಲಾಪುನ ಹಾಯ್ ಸಿಸ್ ಥ್ಯಾಂಕ್ ಯು ಲೈವ್ ಬರ್ತೀನಿಕ್ ಥ್ಯಾಂಕ್ ಯು ಲೈಕ್ ಕೊರಿಯರ್ ಗೊತ್ತಾಡ್ ಲೈಕ್ ಕೊರಿ ಗೊತ್ತಾಂಡಿಯೇ ಕೊರ್ನಾ ಪ್ರೋ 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 ಆಯ್ ಅದು ಪ್ರೋ ಆಯಿ ಮೆಂಬರ್ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಮೆಂಬರ್ ಒನಸಾಂಡೀರ್ನಾ ಸೂಪರ್ ಸಪೋರ್ಟು ಒನಸಾಂಡೀರ್ನಾ ಪೂಜಾರ್ಲೆ ಓ ಮಾಲ್ಯೆ ಕಮ್ಮಿದ ಮಾಲ ಜಾಸ್ತಿದ ಮಾಲ ಈರು ಲೈವ್ ಮಲ್ತುಂಡ ಇತ್ತಿಜಾಡು ಏಂಚಿನ ಇತ್ತಿಜಾಡು ಈರು ಲೈವ್ ಮಲ್ತುಂಡು ಇತ್ತು ಜಾಡು ಲೈವ್ ಅಂತಂದಿಲ್ಲಿದ್ದೆ ಯಾನು ಇನ್ನ ಓ ಬ್ರ್ಯಾಂಡ್ ಪೂರ ಪೋಯರು ವನ್ನಸಾಂಡ್ ಅವೇರು ಕಲ್ಕುನಿ ಓ ಮೊಬೈಲ್ ಮಾರೇನ ಅವೀರ್ಗ ಮೊಬೈಲ್ ಇನಿ ನೈಟ್ ಕೆಲಸನೇ ಹಾಯ್ ಲಾ ಕೂರ ಬಲ್ ದಾದಿ ಹಾಯ್ಲ ಕೊರ್ರ ಬಲ್ಲಿಗೆ ಕೊರಲಿ ಕಮ್ಮಿದ ಬರ್ಪುಜ ಬೊಕೋ ಅಂದೆ ಎಂಕ ಎನ್ನವನು ಸಾತಿಜಿ ನನ್ನ ಓಡಿಯೇ ಮೆಂಬರ್ ನಾಡ ಮನ್ಪುಂಡಿ ಚೋಚುನು ಅನ್ನ ಪೂಜಾರ್ಲ ಚೋಚುನ್ಗೆ ಒನ್ನಸು ಮನ್ಪುಜೇರಿಗೆ ಯಾರು ನನ್ನ ಪ್ರೋ ಅನ್ನ ನಮಸ್ಕಾರ ಅಲ್ಲಿ ಮೆಂಬರ್ಲೊಲ್ಲೇರಿ ಇಂಕೆಲ್ಲ ಮೆಂಬರ್ ಅವು ಸಚ್ಚು ನೋಕಲು ಫಸ್ಟ್ ಮೆಂಬರ್ ಬರ್ತೀರು ಚಾಯ್ಸ್ ಬರ್ಪುನ ಈ ನಾಯಿ ನಿಕ್ ಗೊತ್ತಿಜತ್ತ ಗಂಗಾಸರದ ಪುದರ್ ಚಾಯ್ಸ್ ಇಂಚ ಗೊತ್ತಾಪಿನ್ ನಿಕ್ ದಾದ ಸ್ಪೆಷಲ್ ಎಂಕ್ಲೆಗು ಒಂದು ಬೀನ್ಸ್ ಉಪ್ಪು ಕರಿ ಟೊಮೆಟೊ ಸಾರು ತೆತ್ತಿಂಡು ನಮಸ್ಕಾರ ಜೇಕೆನ್ನ ವನಸ್ತಾ ಟೈಮ್ ಆತಿಜಿ ಅರೆಗೆ ಲೇಟ್ ಆಪಿನಿ ನೂದು ಲೈಕ್ ಕೊರ್ಲೆ ಏರು ಪ್ರೋನ ಆರು ಕೊರ್ಪುನಿ ಎಂಚಿನಿ ಗಂಗಸರನ ಅಂದು ಆರು ಮೂರ ನೆಂಚಿನಿ ಕೊರ್ತಿನತ್ತೆ ಬೊಕ್ಕ ಪೋತುನು ಎನ್ನ ಲೈಕ್ ಪುರ ಪುದರ್ದಾನೆ ಗೊತ್ತಿಪ್ಪಂದೆ ಅವೇ ಗಂಗಸರ ಪರ್ಪನಕ್ಲೆ ಮಾತ್ರ ಏರಿಗೆ ಗಂಗಸರ ಪರ್ದು ಗೊತ್ತುಪ್ಪುಜಿ ಅಲ್ಲೇ ಕಿಶೋರ್ ಗುಂಡತೆ ಆಯ್ ಗಂಗಸರದ ಆಳು ಗೊತ್ತುಜಿಗೆ ಅಂಡ ಪುದರ್ ಮಾತ್ರ ಗೊತ್ತುಂದಿಗೆ ಗಂಗಸರ ಕೈಟ್ ಪತ್ತಂದೆ ಏರೆಗಣ್ಣ ಪುದರ್ ಗೊತ್ತುಪ್ಪುನ ಇಜ್ಜತೆ ಹೆಂಗೆ ಗೊತ್ತಿಜ್ಜಿ ಮಾತ್ರ ಅಲ್ಲ ಆಯ್ ಪನ್ಪುನ ಹೆಂಗೆ ಗೊತ್ತೇ ಇಜ್ಜಿಂದು ಏತು ಸುಳ್ಳು ಪನ್ಪುನ ಗೊತ್ತುಂಡೆ ಆಯ್ದ ಏರು ಕಿಶೋರು ವರ ಕುಲ್ಲಿ ಆಯ್ ಪಪ್ಪಿ ಮೆಂಬರ್ ಇದೇ ಗೊತ್ತುಂಡ ಪುದರ್ ಹೈಟ್ ಅನ್ನು ಇರುತ್ತೆ ಅನ್ನ ಪೂಜಾರಿ ಅದೇ ದಾಲ ಗೊತ್ತಿಜ್ಜಿ ಅನ್ನು ಏಕೆ ಪೂಜಾರಿ ಎ ಪಿ ಪೂಜಾರಿ ಇದೇ ಗೊತ್ತುಂಡ ಇದೀಗ ಬಿಯರ್ದ ಪುದರ್ ಎಂಚ ಗೊತ್ತು ಬಿಯರ್ ಅಂಡಿಲ್ಲಡ್ ಕನ ಅಂತೇರು ಗೋಪಾಲಕೃಷ್ಣ 505 ಸ್ಟಾಕ್ ಉಂಡು ಅರಡ ಅವೆಂಚ ಸ್ಟಾಕ್ ಉಪ್ಪುನ ಅರಡ ಇರು ಇರು ತಿಳುತುಂಡ ಊರ್ಲು ಗೊತ್ತು ದೊಂತಿ ದಾದೆಯೇ ಅವು ಜೊತೆ ಎಂಕು ಗೊತ್ತುಂಡಿಯೇ ಯಾನ್ ಬಾರ್ಡ್ ಮ್ಯಾನೇಜರ್ ಅಂದು ಇದ್ದೆ 10 ವರ್ಷ ಅಂದೆ ಇರು ಮ್ಯಾನೇಜರಾ ಅರೆ ಗೊತ್ತುಂಡುಗೆ ಅರೆ ಮ್ಯಾನೇಜರ್ಗೆ ಹೆಂಗೆ ಬಿ ಆರ್ದ ಗೊತ್ತು ಚಾಯಿಗ್ಲ ಬಿ ಆರ್ದ ಒಂಜಿ ಆರ್ ಬಿಯಾ ಬೊಕ್ಕ ಟುಬರ್ಗು ಆತೆ ಗೊತ್ತು ಬೊಕ್ಕ ಗೊತ್ತು ಜೆಂಕ್ ಬಾರ್ ಲೈಸೆನ್ಸ್ ಬುಚ್ಚಿ ಬಂದಿತ್ತೆ ಕಂಪನಿಗೆ ಬತ್ತುಂಡು ಅಂದ ಬುಡಿಯಾರ ಇರು
ಓ ಪಸಾತ ಅದು ಅತ್ತ ಹಿಂಗೆ ಗೊತ್ತಿಚ್ಚಿ ಮಾರಯ್ಯ ಈಗ ದಾದ ಪನ್ಪುನಿಯಾ ಅವೆಂಚಿನ ಕುಡುಂಜಿ ಕೆಂಪುದ ಬರ್ಬಿಡದ ಹೌದಾದ ಎಂಚಿ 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 ಬೈಜಿ ನನ್ನ ಬರುಡು ಆರುಬಿ ಹೌದಾದ ಮಾರ ಪಲ್ನಯ ಕೆಂಪುದ ಆರ್ಡಿಗೆ ಹೋಟೆಲ್ ಇತ್ತುಂಡು ಇತ್ತಿಂದ ಲೈಫ್ ಇಜ್ಜಿಂದು ಬಂದು ಬಾರ್ ಲೈಸೆನ್ಸ್ ಬೂರ್ತುಂಡ ಆರ್ಸಿಯ ಮಂಡೆ ನಿನ್ನ ಆಯೇ ಆಯ್ಕೇನು ಪುಂಡ ಆಧಾರ್ ಕಾರ್ಡ್ ಯಾದೇವ ಅತ್ತಿ ಅವು ಒಂಜಿ ದಾದನ ಉಂಡು ಮಾರ್ರೆ ಆರ್ ಬಿ ಆತ ಸ್ಟ್ರಾಂಗ್ ಆತ ಯು ಬಿ ಸರ್ ಕರೆಕ್ಟ್ ಮೆಂಬರ್ ಕರೆಕ್ಟ್ ಬಂಡಾರು ಯು ಬಿ ಅವು ಯು ಬಿ ಆರ್ ಬಿ ಆಯ್ತು ಸಾರಿ ಗುಡ್ ನೈಟ್ಗೆ ಬೋಲ್ಪೋಯಾರ್ ಅಂದು ಯು ಬಿ ಇತ್ತೆ ಗೊತ್ತಾನ ಕಿಶೋರು ಯು ಬಿ ಓ ಆರ್ ಬಿ ಓ ಬಂದು ಗೊತ್ತಿಜಾತ ಬತ್ತೆ ಅವು ಯಾನ್ ಬರ್ಬುಜಿ ಗೊತ್ತಿಜ್ಜತೆ ಅಂದಂದು ಬಾರು ಸರುಲ್ಲೈ ನಾಟಕ ಮಾಡ್ಬಿಟ್ಟು ಒಂಜೆ ನಂಬರ್ ಅಂದ ದಂಗವ್ರು ಮಾತ್ರ ಬರ್ಪು ನತ್ತು ಕೈಟ್ ಬರ್ಪುಜೆ ಬಾಯಿ ದಿಂಚು ಬಾಟಿ ಬರೋದೇ ದಂಗವ್ನು ಅಂದ ಐತದಕ್ಲು ಪರಂದ ಕುಲ್ಲುನು ಹೊರ ಕುಲ್ಲು ಯಾನಂಬುಜಿ ಕಿಶೋರ್ ಯಾನಂಬುಜಿ ನೀನು ಅರೋಲೇರು ಪ್ರೋ ಇರುದಾದೆ ಮಾರ್ರೆ ಪುದರ್ ಚೇಂಜ್ ಮಲ್ಪರ್ ಆರ್ ಬಿ ಐದಾದೆ ಬ್ಯಾಂಕ್ ಅಜ್ಜಿ ಪೋಂಡು ಬರ್ಪುಜಿ ಮಾಡುದು ಇಜ್ಜಿ ಅಜ್ಜಿ ಬರ್ಪೇರಾರು ಅತ್ತಿ ಎಂಕ್ದಾನೆ ಗೊತ್ತು ಯಾನೈಕೆ ಆರ್ ಬಿ ಬನ್ನಿ ಆರ್ ಬಿ ಉಂಡ ಇಜ್ಜದೆ ಯಾನು ಬರ್ಪುಜಿ ಅಂದಂದಿರು ಬರ್ಪುಜಾರ್ ಅವು ಹೆಸರತ್ ಕಲ್ ಬಾರ್ದ ಪೂರ ಬಾರ್ದಲ್ಲ ಪುದರ್ ಅರೆ ಗೊತ್ತುಂಡು ಆರು ಬರ್ಪುಜರು ಮಾತ್ರ ಬಾರ್ದ ಪುದರ್ ಒಂಜಿ ಗೊತ್ತುಂಡು ಪಾಪ ಯು ಬಿಂಡು ಆರ್ ಬಿಜ್ಜ ಅಜ್ಜರಿಗೆ ತೆಮ್ಮಗೆ ಓ ಅಂಚ ಅಜ್ಜರ ತೆಮ್ಮ ಕಾರ್ ಪೋಯ್ನಾ ಆಂಡ ದಾದ ಹಾಪಿನಿ ಯಾನು ಪರ್ಂಡ ಒಂಜಿ ಮುಕ್ಕಿಲಿ ಬಿಯರು ಅಂತೆ ಅಂದ ಪರ್ರೆ ಗೊತ್ತ ಬೈಕರೆ ಒಂಜಿ ಮುಕ್ಕಿಲಿ ಬರುವಾಗ ಸಿಟಿ ಇತ್ತೆ ಬುಡಿ ಆಯ್ತಾ ಬಾಯ್ ಓಲ ಗೊತ್ತಿಜಿ ಬಂಡ ಸೋ ಮೇಡಮ್ ಬೊಕ್ಕ ಎಂಜೊಲ್ಲರ್ಗೆ ಪರ್ಪಿನಾಗಲೇ ತೂಂಡ ಆಪುಜಿ ಕಲೆ ಪರ್ಪಿನಾಗಲೇ ತೂಂಡ ಆಪುಜಿ ಯಾನ್ ಪರ್ಂಡ ಒಂಜಿ ಬೊಟ್ಟ ಮಾತ್ರ ಆರು ಕಾಲು ಒಂಜಿ ಡ್ರಾಪ್ಸೆ ನಾಲಾಯ ಮುಟ್ಟವನು ಮಾತ್ರ ಆಯ್ ಒಂಜಿ ಮುಕ್ಕಿಲಿ ಅಂಡ ಬರ್ಪಿ ಆರು ಆತ ಬರ್ಪುಜೇರು ಯಾನ್ ಫೈನ್ ಇಲ್ಲಿರ್ದು ಬುಕ್ಕ ಒಂತೆ ಬಿ ಪಿ ದದೆಯಾ ಎಲ್ಲಿರ್ದು ಬುಕ್ ಒಂದೆ ಬಿ ಪಿ ಸ್ಟಾರ್ಟ್ ಆಪನ್ಗೆ ಅಲ್ಲಿ ದಾಯಿಗೆ ಶೋಭಾ ಪೋಲಿಯೋ ಡ್ರಾಪ್ಸ್ ಬಿ ಪಿ ದಾದೆ ಏರಿಗೆ ಬಿ ಪಿ ಶೋಭಾಗ ಎಲ್ಲದು ಬಕ್ಕ ಬಿ ಪಿ ಜಾಸ್ತಿ ಆಪನ್ಗೆ ಅಲ್ಲಿ ತರಕಾರಿ ತಿನ್ನೋದು ದೈಕ್ ಜೋಕುಲ್ಲ ಕಿರಿಕಿರಿಕಿ ಟೀಚರ್ ಆತ ಎಲ್ಲ ಶಾಲೆ ಶುರು ಐಕ್ ಬನ್ನಿ ಅಲ್ಲಿ ಬಿ ಪಿ ಸ್ಟಾರ್ಟ್ ಆಗ್ಬಿಡು ಒಂದು ಬ್ಯಾಗ್ ಪೇಪರೇ
ಏವೇ ಆತೇನ ಶೋಭ ಮೇಡಮ್ ಆ ಟೀಚರ್ ಅತಯ್ಯ ಐಕ್ ಪಂಡ ದಾಲ ಆಪುಜಿ ಪರೋ ಪರೋಡು ಆಂಡ ಲಿಮಿಟ್ ಬೋರ್ಡು ಅದೇ ಅಂದಿಗೆ ತರೆಕ್ ಮೈ ಬರಬಲ್ಲಿ ಅನ ಹತ್ತು ಆ ಸ್ಕೂಲ್ ಟೀಚರ್ ಐದನೇ ಕ್ಲಾಸ್ ಸ್ಕೂಲ್ ಟೀಚರ್ ಇಂಗ್ಲೀಷ್ ಮೀಡಿಯಂ ಎಂಕ್ಲಲ್ಲಿ ಮಿಡು ಉಪ್ಪುಜಿ ಇಕ ಅಲ್ಪ ತರಿಕ್ ಮೈಪೋಯ್ರ ಜಾಸ್ತಿ ಅಂಡ ಜಾಸ್ತಿ ಅಂಡ ತರಿಕ್ ಮೈಪು ನಿಮ್ಮಲ್ಲಿ ಸಮೀಕ್ಷೆ ಆಗದಿದ್ದರೆ ಆಧಾರ್ ಕಾರ್ಡ್ ಕಡ್ಡಾಯವಾಗಿ ನೋಂದಣಿ ಮಾಡಲು ತನ್ನಿ. ಎಲ್ಲಿಗೆ ಬರಬೇಕು? BP ಪಂಡ ಡ್ರಿಂಕ್ಸ್ ದ ಪುದರ್ ಅತ್ತಿ BP ಬಂದು ಡ್ರಿಂಕ್ಸ್ ಬರ ಅತ್ತಿ ಅಲ್ಲಿ BP ಬಂದಿನಿ ತರಕ್ಕೆ ಏರುಂಡತೆ ನೆತ್ತಿಗವು ಮುಲ್ಪ ಬಾಯಿಗೆ ಮೈಪುನಿ ಅಂದ ಮೂಲು ಜಾಸ್ತಿ ಅನ್ನ ತರಕೆ ಮೈಪೇರು ಜಾಸ್ತಿ ಹಾಪುಂಡ ಮಂಡಿಗೆ ಮೈತಂದ್ರೆ ಐಟೆ BP ಗೆಲವೇರು ಅಂಚಪುರ ಕತ್ತೆ ಅಂಚಪುರ ಕತೆ ದಾದ ಮಲ್ಪುನಿ ಶೋಭಾ ಟೀಚರ್ ಅಂದಿಯೇ ಇಂಗ್ಲೀಷ್ ಬಿಡು ಟೀಚರ್ ಮಿಯರ್ ಆಪ್ ಉಂಡೇಟ್ ಜಾಸ್ತಿ ಅಂಡ ಮಿಯರ್ ಆಪ್ ಎಂಗೆ ಗೊತ್ತಿಜ್ಜೆ ಎಂಗ್ಲೇ ಗೊತ್ತುಂಡು ಎಂಗಲ ಅಲ್ಪ ಒಂಜೇ ಬಾರ್ ಕೈತಲ್ ಪಂಡ ದೀಪಕ್ ಬಾರ್ ಒಲ್ಪಯ ದೀಪಕ್ ಬಾರ್ ನಿಕಲ್ ಅಲ್ಪ ಒಲ್ಪ ನೆತ್ತಿಲ ಪದವು ಪೆರ್ಮುದೇನಾ ಬಾಯ್ ಎಂಕ್ ಎಲ್ಲ ಸಮೀಕ್ಷೆ ಉಂಡು ಅಲ್ಲಿಗೆ ಸಮೀಕ್ಷೆ ಉಂಡುಗೆ ನೆತ್ತಿಲ ಪದವು ಹೆಂಗೆ ಗೊತ್ತಿಜ್ಜಿಯ ನೀನು ನೆತ್ತಿಲ ಪದ ಎಲ್ಲ ಗೊತ್ತಿಜ್ಜಿ ಒಯ್ತಲ್ಲ ಪದವು ಹೆಂಗೆ ಗೊತ್ತಿಜ್ಜಿ ಕುಡ್ಲ ಮಾತ್ರ ಗೊತ್ತಿತ್ತು ಕುಡ್ಲ ಅನ್ಸರತ್ ಕಲ್ ಓಕೆ ಬಾಯ್ ಮಂಜನಾಡಿ ಉಲೈ ಗೊತ್ತಿಜ್ಜಿ ಮಂಗಳೂರಿಗೆ ಏನು ಪನ್ಪೆ ಗೊತ್ತಿಜ್ಜಿ ಕುಡ್ಲ ಸ್ಟೇಟ್ ಬ್ಯಾಂಕ್ ಲೇಡಿ ಗೋಷನ್ ಲಾಲ್ಬಾಗ್ ಬಲ್ಲಲ್ಬಾಗ್ ಓಕೆ ಆತಿ ಅಂಚೆ ಗೊತ್ತಿಜ್ಜಿ ಬಾಯಿಗೆ ಬಾಯಿಗೆ ಪುರ್ಸತ್ ಪೂರ ಪಾತಿ ಗೊತ್ತು ದಾದೆ ಬಾಯಿಗೆ ಇದೆ ಯಾವ ಇಜ್ಜಿ ಅಂಚಿ ಎಂಕಂಚಿ ಬತ್ತು ಗೊತ್ತಿಜ್ಜಿ ಸ್ಟೇಟ್ ಬ್ಯಾಂಕ್ ಮುಟ್ಟ ಮಾತ್ರ ದಾಲ ಪೋಯರಿತ್ತನ ಬಕ್ಕ ಅವಲುಂಚಿಂದ ಸರ್ಕಲ್ ಅಡೆ ಮುಟ್ಟ ಮಾತ್ರ ಓಡಿ ಸ್ಟೇಟ್ ಬ್ಯಾಂಕ್ ಬಂಡ ನಮ್ಮ ರೇಷನ್ ಕಾರ್ಡ್ ಹಾಪುಂಡತ ಅಡೆ ಮುಟ್ಟ ಬರ್ಪೆ ಅಂಚಿ ಬರ್ಪಚ್ಚಿ ವಿಮಾನ ತೋಜುದ ವಿಮಾನ ಯಾರ ಲೈಟ್ ಹಾಪುಣದ ವಿಮಾನ ತಗೊಟ್ಟು ಬೈದ ಕುಂಪಲ ಏನ ಅತ್ತಿಗೆನೆ ಊರು ಅವ ಬೈದ ನಿಮ್ಮಲ್ಲಿ ದನ ಕರು ನಾಯಿ ಉಂಟಾ ಚಿನ್ನ ಉಂಟಾ ಬಾರು ಉಂಟಾ ಸ್ವಂತ ಮನೆ ಇಲ್ಲ ನಮ್ಮ ಮನೆ ಬಾಡಿಗೆ ಬಾರಿಲ್ಲ ಅಂಗಡಿ ಇಲ್ಲ ಚಿನ್ನ ಇಲ್ಲ ಎಲ್ಲ ಸಂತೆದಿರೋದು ತಲಪಡಿ ತೊಕೊಟ್ಟು ಬೈದೆ ಅಂಚುಪುರ ಬೈಜಿ ಮಂಜಲ್ ಬೈಲು ಬೈಜಿ ಬೋಲ್ದು ಬೈಲು ಬೈಜಿ ನುಂಗಿಲ್ ಮೀನು ಕನೆಯರೆ ಅವು ಸ್ಟೇಟ್
ಸುರತ್ ಕಲ್ಡುಂಡು ಮುರಣಿ ತೂತೇರೇನು ಕುಂಪರಡು ಮೂಜಿಕಾಡು ಇರ ಮಂಡೆ ಯಾನಂಚಿ ಬೈದಿನೆಜ್ಜಿ ಅಷ್ಟೇಮಿ ದಾನಿ ಏವೇ ಬೈಚಿಯನು ಯಾನಂಚಿ ಬರ್ಪುಜಿ ಇಲ್ಲಿ ಬಿಡ್ದು ಹೋಗ್ಪುಜಿ ಏಜೆ ಒಂಜಿ ಪೋತೆ ಅಮ್ಮಲ್ಲ ತಂದು ಕೋಡೆಗೆಲ್ಲ ಪೋತಿಜಾನು ಏರೆಂದುದು ಏರೇನು ಪಾತಿರುವನ ಮಾರ್ಲನಿಕ್ ಶೋಭಾ ಮ್ಯಾಮ್ ಮನಸ್ಸು ಆಂಡುಗೆನ ಎನ್ನ ಚಿಕ್ಕಮ್ಮನ ಇಲ್ಲು ಅಲ್ಪನೆ ಸ್ವಲ್ಪ ಚೈತ್ರಾಂಜಲಿ ನಗರ ನಗರ ಕುಂಪಲಡ ಸುದೇಶ್ ಕೋಟೆ ಬತ್ತೇರು ಹಾಯ್ ಅಮ್ಮನ ಮೆಗ್ದಿ ಅಂದ ಗೊತ್ತಿಜ್ಜಿ ಎಂಕ್ಲೋ ಓಲ್ ಗೊತ್ತುಂಡ ಚೈತ್ರದ ಕುಂಪಲ್ ಇತ್ತೇರು ಫಸ್ಟ್ ಹಾಕಲು ಇತ್ತೆ ಇಜ್ಜೇರು ಕುಂಪಲ್ ಇತ್ತೆ ಅಲ್ಪನೆ ಕುಂಪಲ್ ಇಂಚಿ ಉಪ್ಪುನು ನರೇಶ್ ನೀರೇಶ್ ಒಳ್ಳೆರಾತ ಗುರ್ತೊಂಡ ಅವ ಅಕ್ಕಲನೆ ನರೇಶ್ ನೀರೇಶ್ 2 ಜನ ಅಮ್ಮರಾಯ್ತು 1 ಜನ ತೀರ್ಪಯ್ಯರ ಮನಸ್ಸಾತಿಜಿ ನನ್ನ ಅವಡು ದಾಲ ಉಂಡ ದಾಲಜ್ಜಿ ಬೈಪಾಸ್ ಸೂಪರ್ ಲೈವ್ ಅಕ್ಕ ಥ್ಯಾಂಕ್ ಯು ಗೋಪಾಲ್ ಜೆ.ಕೆ ನೀ ಸುದೇಶ್ ಕೋಟಿ ಬತ್ತಾರತ್ತ ಒಂಜಿ ಲೈಕ್ ಕೊರಿಯಾರ ಸೀದಾ ಪೋಯ್ನೆಯಾ ಇದು ಸೂಪರ್ ಗೋಪಾಲ್ ಜೆ.ಕೆ ಥ್ಯಾಂಕ್ ಯು 6 ಜನ ಪೋಯ್ನಿ ಯಾರು ಓ ಮೈ ಗಾಡ್ ಪಾಟ್ಯಾ ಸೂಪರ್ ಥ್ಯಾಂಕ್ ಯು ದಯ ಕಿಶೋರ್ ಓ ಮೈ ಗಾಡ್ ತಿನೇರೆ ದಾಲ ಉಂಡ ಇಜ್ಜಿ ಅಕ್ಕಲ್ನ ರಿಲೇಷನ್ ಏರು ಅಂದು ಎನ್ನ ಬಾವೆ ಎನ್ನ ಸ್ವಂತ ಅನ್ನನ ಬೊಡಿದಿನ ಮೆಗ್ಗೆನಕು ದಾನಿ ಲೇಟ್ ಈರು ಎಂಕುಲು ಯಾನು ಎನ್ಮ ಗಂಟೆ ಬೈದೆ ಗುರ್ತುಂಡ ಇಲ್ಲಿಗ ಕಿಶೋರ್ನಿಗೆ ಗುರ್ತುಂಡ ಉಮಾವತಿ ಅಕ್ಕ ಗೊತ್ತುಂಡ ಅತ್ತು ಗುರ್ತುಂಡ ಅಕಲ ರಜಂತ ಗುರ್ತುಂಡ ಮಹೇಶ್ ಆರೆನ್ನ ಬಾವೆ ಮಹೇಶ್ ಚಂದು ಅಗಲ್ ಮತ್ತ ಬಾವಿ ಅಕ್ಲೆಗ್ ಅಕ್ಕನ ಅಕ್ಲೇರು ಒಂಜಿ ಗೀತಾ ಅಕಲ ರಿಲೇಷನ್ ಸ್ವಂತ ಅನ್ನೆನ ಬೊಡಿದಿ ಯಾರು ಎನ್ನ ಅತ್ತಿಗೆ ಶೋಭಾ ಅರೆನ್ನ ಅನ್ನೆನ ಬೊಡಿದಿ ಸ್ವಂತ ಅನ್ನೆನ ಬೊಡಿದಿ ಇಂಕ ಸ್ವಂತ ಅತ್ತಿಗೆ ಇತ್ತೆ ಅವಳು ಉಳ್ಳೇರತ್ತ ಅಕಲು ಮಿತ್ತರು ನರೇಶ ಮದಿಮ್ಯಾಂಡು ಓರಿ ಡೆಕೋರೇಷನ್ ಅಂದ ನೆಟ್ಟು ಉಪ್ಪುನು ದೇವಸ್ಥಾನ ನೆಟ್ಟು ಉಪ್ಪರು ಅವೇ ಮದಿಮೆದ ಪುರ ಅಂದು ಅಕಲು ಅಮ್ಮಾರು ಆನೆ ನೀರಿಡು ಅಂತೀನಿ ಅಂದು ಆರೆ ಆರೆ ಮದುವೆ ಆತಿಜ್ಜಿ ಊರಿಗೆ ಮದುವೆ ಮಾಡಿತ್ತೆ ಮದುವೆ ಬರ್ತಿತ್ತಾನ ಮದುವೆಗೆ ಯಾನ ಉಳಿತ್ತೆ ಆರು ಸೈತಿನ ಮಾರ ಸುಮಾರು ವರ್ಷ ಸೈತದೆ ಇದು ಬೋಲ್ಮಗ ಬೈಜೆ ಬೋಲ್ಮಗ ಗೊತ್ತಿಜ್ಜೆ ಇಂಕ್ ಅಕ್ಲೆ ಗೊತ್ತಿ ಮೆಗ್ದಿಲ್ಲ ಧನು ಬಂಡ ಲಾಸ್ಟ್ ದಲ್ಲ ಧನಲಕ್ಷ್ಮಿ ಏಕ್ಲೆ ಗುರ್ತುಂಡ ಫ್ರೆಂಡಾ ನೆಟ್ಟೊಂಜಿ ದೀಕ್ಷಾ ಪನಂತಿರೋದು ಅವೇನ ಅತ್ತಿಗೆನ ಪಲಿ ಅಯ್ಯನ ಚಿಕ್ಕಮ್ಮನ ದೊಡ್ಡಮ್ಮನ ದಾದನ ದೀಕ್ಷಾ ಆರೆನ್ನ ಅತ್ತಿಗೆನ ಪಲಿ ಮಲ್ಲ ಆರು ಗೀತಾ ಅತ್ತಿಗೆ ಯಾರು ಎನ್ನ ನೆಟ್ಟುಲೇರು ಒಂಜಿ ರೀಲ್ಸ್ ಲೇರು
ತೋರದಾರು ಅಂದ ಆರೊಂದಿಗೆ ಇಷ್ಟಪಡಲಿ ದಾದಗೆ ಅದು ಮುದಾಗ ಕಾಣ್ಬಿಡಿ ಹೆಂಗೆ ಗೊತ್ತಿದ್ದು ಕಾಣ್ಬಿಡಿ ಅಡಕೆಯಲ್ಲೇ ಬೋಲ್ಮಾದು ಸಂಬಂಧ ಉಳ್ಳೇರ ಅಂದು ಬೋಲ್ಮ ಒಲ್ಪ ಒಂಚಾಂಡು ಹೆಂಗೆ ಗೊತ್ತಿಜ್ಜಿ ಕೃಷ್ಣಪೌಡ ಮಾತು ಉಳ್ಳೇರ ಅಂಚು ಮತ್ತು ಉಪ್ಪೇರಕಲು ಅರೆಗೆ ಮೂಜಿ ಆನು ಒಂಜಿ ಪುಣ್ಣು ಗೊತ್ತು ಜಾ ಕುಂಪಳ ಪುರ ಬರಂದಿತ್ತೆ ಅತ್ತೆ ಕನಕಲಿಲ್ಲ ಫಸ್ಟ್ ಆಗ್ಲಿ ಓಡಿಲ್ದ ಓಡುದಿಲ್ಲಿತ್ತು ಫ್ರಿಜ್ ಅವು ತಿರ್ತಿರು ಲಾಸ್ಟ್ ಜಯಪ್ರಕಾಶ್ ರೋಹಿತ್ ನಿನ್ನ ಬೊಕ್ಕ ನಯನ ಉಪ್ಪಿರವಲು ಆಂಡ ಹೆಂಗೆ ಕಾತು ಗುರ್ತಿಜ್ಜಿ ಆಕಲ ಇಲ್ಲಿ ಒಂಜಿ ಫಸ್ಟ್ ಇತ್ತಿನದೆ ಓಡುದಿಲ್ಲ ಅದಾಗ ಇತ್ತ ಹೆಂಗೆ ಬರಂದಿತ್ತ ಅಡೆಗ ಅದು ಸ್ಲ್ಯಾಬ್ ದಿಲ್ಲ ಮಂತೆ ಸ್ಲ್ಯಾಬ್ ದಿಲ್ಲ ಬೇಕಾದ್ರೆ ಪಲಾಯ ಗಣೇಶ ಬಣ್ಣದಲ್ಲಿ ಇರುತ್ತೆ ಅರೆಗ್ಲ ಚಂದ ಬಾವಾಗ್ಲ ಮದುವೆ ಮಾಡ್ರೆ 2 ಜನಕ್ಕೆ ಅದಾಗಲೇ ನಾವು ಇತ್ತೆ ಬತ್ತಿತ್ತೆ ಆಗಲೇ ಮದ್ಮ್ಯಾಗ ಇಲ್ಲಿ ಮಾರಿರ ಅಲ್ತಕ ಕೂಡ ಕುಂಪಾಲ ಎಂಚಿದೆ ಇತ್ತ ಕೂಡ ಕುಂಪಾಲ ಉಳ್ಳೇರಕಲ್ಲ ಅವಳು ಬೈಪಾಸ್ ತಲ್ಪನೆ ಆರು ಮದುವೆ ಆಯ್ತಿನಾರು ಫಾರಿನ್ ಉಳ್ಳೇರಿತ್ತೆ ಮಲ್ಲ ಅಮಾರ್ದೆ 2 ಜನ ಒರಿಸೈತಿರತ್ತೆ ಅರ್ನ ಮೆಕ್ಕಿ ಫಾರಿನ್ ಉಳ್ಳೇರು ಮದುವೆ ಬಾಳೆಹಣ್ಣು ಒಂಚಿ ಅವತ್ತು ಗೊತ್ತಿಜ್ಜಿ ಕೊಲ್ಯ ಅಂದು ಕಣ್ಣೀರ್ ತೋಟ ಇಟ್ಟಿಪ್ಪು ಅಂದು ಕೊಲ್ಯ ಅದು ಕುಂಪಲ ಕೊಲ್ಯ ಆಯ್ತು ಅಂದು ಕೊಲ್ಯ ಎಂಗ್ಲಾಲ್ ಜಾತ್ರೆ ರಿಷಡ ಬರೋದಿತ್ತಲ್ಲ ಆ ಬೀಡಿದ ಮತ್ತು ಅಂಗಡಿ ಉಂಡತ್ತೆ ಉಳ್ಳಾರ ನರ್ತಂಬರಂತ ಸೈಡ್ ಇದೇ ಗುರ್ತುಂಡತ್ತೆ ಅಂಚ ಇದು ಮಸ್ತ್ ಕ್ಲೋಸ್ ಆಯ್ಯಳಕ್ಕ ದಾಯಿಗೆ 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 ಕ್ಲೋಸ್ ಆಯ್ತು ಇಜಿನ ಕ್ಲೋಸ್ ಅತ್ತ ಅರ್ನ ಮದ್ಮೆ ಬೇಯ್ದಾರ ಭಾವನ ತೂಯರು ಪೋಂಡ ದೂರಡ ಸಂಬಂಧನೇ ಏರಿಗ ಆರಗ ಅತ್ತಿಗೆ ನಗ್ಲಿಗ ಅರ್ ನರೇಶ್ ಫಾರಿನ್ ಇರೋದು ಅರ್ನ ಮದ್ಮೆ ಬೈದಾರ ಮುಲ್ಪೇರ್ಲ ಉಲ್ಲೇರ ಉಲ್ಲೆ ಉಲ್ಲೆ ಎಂಕ್ರುಲ್ಲ ಮದ್ಮೆದ ಪುಲ್ಲ ಮಟ್ಟ ಆಲ್ತದ ಗೊತ್ತುಂಡ ಯಾನು ಪಿಂಕಿ ಬೊಕ ಎನ್ನ ಮೆಗ್ದಿತ್ತಲ್ಲ ಅಂಬಿಕೆ ಬಣ್ಣದ ಹಾಲು ಎನ್ನ ಮಗೆ ಎಂಕುಲು ಕಾಣೆ 6 ಗಂಟೆ ಮುಟ್ಟ ಆಲ್ತದ ಗೊತ್ತುಂಡ 6 ಗಂಟೆ ಮುಟ್ಟ ರಾತ್ರಿ ಬತ್ತಿನ 6 ಗಂಟೆ ಮುಟ್ಟ ಅಲ್ದ ಒರೀರ ತೋಜಿ ಈತ್ ಜನ ಯಾನ್ ಇಂಚ ಪಾತೆರೊಂದುಲ್ಲ ಏಪಿ ಇಜ್ಜಿ ಬರೊಂದುಲ್ಲ ರತಿ ದಾದಿ ಇರ್ನ ಕತೆ ಈ ನಮ್ಮನ ಜನ ಉಂಡು ಮಾರೆ ಅರಿಜ್ಜಿ ಬನ್ಪೇರು ಡೆಕೋರೇಷನ್ ಮಲ್ಪ ಏನತಿ ಲೈಟಿಂಗ್ ಯಾರು ನರೇಶ್ ಲೈಟಿಂಗ್ ಅರ್ನ ಮದ್ಮೆ ಫಸ್ಟ್ ಆತುಂಡು ಅರ್ನ ಮೆಗ್ಗೆನ ಅಮರ್ದೇಟ್ ಒರಿ ಸಹಿತ ಇರತ್ತೆ ಅರ್ನೆಟ್ ಒರಿ ಇತ್ತ ಇರತ್ತೆ ಮೆಗ್ಗೆ ಪಲಯರ್ನ ಕನ್ನಡಕ್ಕೆ ದಿವಂದಿದ್ದ ಸೈತೀನಿ
ಬೊಕ್ಕ ಒಂಜಿ ಪಲ ಯಾರು ನರೇಶ್ ಬಾಯ್ ಬಂದದ್ದು, ನರೇಶ್ ನೀರೇಶ್ ಬಂದಿತ್ತು ನಕುಲು ಐಟು ಒರೇ ಮದ್ಮೆದ ಬಗ್ಗೆ ಆನಿತ್ತೆ ಎಂಗುಳು ರಾತ್ರಿ ನಲ್ಪರ ಸ್ಟಾರ್ಟ್ ಆತಿ ನಕುಲು ಒನಸಾದು ಐಟು ಒಂಜಿ ಎಂಕ್ ಪ್ರೈಸ್ ತಿಕ್ಕಿದ್ದು ನಾನು ಕಾಜು ಮಸ್ತ್ ಬಾರ್ದಿತ್ತೆ, ಚಾಕ್ಲೇಟ್ದ ಗಿಫ್ಟ್ ತೆಗೆದು ಐಟು ಆ್ಯಂಕರ್ ಇತ್ತೇರ ಅದೇ ಅವಳ ಇಂಕಲೆಗೆ ಅಕಲ ಫ್ಯಾಮಿಲಿ ಬರುವೇರು. ಹಾಂ ಕಂಡಕ್ಟರ್ ತೆತ್ತಾಯಿನ ಏರ್ ಕಂಡಕ್ಟ್ರ್ ಅಂದಂದ ಸಾಲದ ಜೋಕುಲ ಟ್ರಿಪ್ಪುಡು ಪೋಂದಿತ್ತೇರು ಅತ್ತು ಏರು ಬೈಕ್ಡು ಆಕ್ಸಿಡೆಂಟ್ ಆಯ್ನು ಇಜ್ಜಿ ಬೈಕ್ ಆಕ್ಸಿಡೆಂಟ್ ಆಯ್ನ ಅತ್ತು ನೀರ್ಗೆ ಬುರ್ನಿಯರು ನೀರು ಏರು ಬೈಕ್ಡು ಆಕ್ಸಿಡೆಂಟ್ ನರೇಶ್ ಮೆಗ್ಗಿ ಪಲ್ಯತಿ ನರೇಶ್ ನಿರೇಶ್ ನರೇಶ್ ಮಹೇಶ್ ಮೆಗ್ಗಿ ಬೆಲೆ ಆರು ಪಲ್ಯ ಬುರುವೆ ಮಹೇಶ್ ಬಾವೆ ಪಲ್ಯ ಬೋಲ್ದುದಾರು ಕಂಡಕ್ಟರ್ ಆರುಲ್ಲೇರು ಅಗಲ ಮೆಗ್ಗಿ ರಡ್ಡು ಜನ ನರೇಶ್ ನಿರೇಶ್ ಆರು ನಿರೇಶ್ ಬಾವೆ ತೀರ್ಪೋಯಿನಿ ನರೇಶ್ ಬಾವೆ ಉಳ್ಳೇರು ಅದೇ ಮದಿ ಬಾಲೆಂಡು ಅಕುಲು ಕುಂಪಾಲುಡು ಇಪ್ಪುನಿತ್ತೆ ಬೈಕ್ಡು ಹತ್ತಿಯ ಆರೆ ನೀರುಡು ಉಂದಾಯಿನಿ ಮೂಜಿ ದಿನದ ಬೊಕ್ಕ ತಿಕ್ಕಿನಾರು ಅವಳೆ ಉಲ್ಪನ ತಿಕ್ಕಿನಾರು. ಸುಮಾರು ವರ್ಷ ಉಂಡು ತೀರ್ಬೋದು. ಅವೇ ಮಹೇಶ್ ನರೇಶ್ ನಿರೇಶ್ ಚಂದು ಗಣೇಶ್ ಬೊಕ್ಕೊಂಜಿಲ್ಲೆ ರಾಜೇಶ್ ಅಕುಲು ಮೂಜಿ ಪೊನ್ನೋಳು ಅವೇ ಗೊತ್ತಾಂಡು ಬಟ್ ಇತ್ತೆ ಅಂದು ಮೂರನೇ ಒಂಜಿ ದೆತ್ತಾಯರು ನಮ್ಮ ಬಿಲ್ಲವ ಸಂಘ ಮಂದಿರ ಅಂದೆ ಗೊತ್ತಿಜ್ಜಿ ಇಂಕ್ ಓಲು ಅವಲೇನಾ ಆರು ಪಂಡ ಭಯಂಕರ ಅಂದ ಗೊತ್ತಿಜ್ಜಿ ಇಂಕ ಅಂಚ ಅಲ್ತ ಮುಲ್ತ ಏರ್ಲ ಮುಲ್ತೆ ಪೂರ ಮೂಲೆ ಇಪ್ಪುನ ಅಕುಲು ಆರು ಮಾತ್ರ ಕುಂಪಾಲುಡು ಇಪ್ಪುನು ಬೊಕ್ಕ ಮುಕುಲು ಮಾತ್ರ ಮೂಲೆ ಇಪ್ಪುನು. ಇಂಬೇರು ಪಜಿರ್ ಕನಜನ ಅಮ್ಮ ಹಿಂಗೆ ಗೊತ್ತಿಜ್ಜಿ ಅಂಜದ ಊರ್ದ ಗೊತ್ತಿಜ್ಜಿ ಕುಂಪಲ ಮತ್ತಿನ ಮಾತ್ರ ಒಂಜಿ ಗೊತ್ತಿಪ್ಪು ಬೊಕ್ಕ ಗೊತ್ತಿಜ್ಜಿ. ಓಕೆ ಮಾತ ಪೋಯಿರಿ.
ಮಾತ ಪೋಯಿರಿ ಅಮ್ಮ ದೇವ. ಓಕೆ ಮಾತ ಪೋಯಿರಿ. ಬಾಯ್, ಗುಡ್ ನೈಟ್, ಟೇಕ್ ಕೇರ್. ಮಾತಿರಿಲ್ಲ, ಶುಭರಾತ್ರಿ. ಪಂಡದು ಯಾನು ಈ ಲೈವ್ ಎಂಡ್ ಮಂತೊಂದಿಲ್ಲ. ಬಾಯ್, ಥ್ಯಾಂಕ್ ಯು ಲೈವ್ ಬರ್ತಿನಕ್ಕೆ.